ಹಾಯ್. ಸುಜಾತ ಸಿಸ್ಪತ್ತಿರ್ ಹಾಯಿ. ಇಂಚೊಲ್ಲರು ವನಸಾಂಡೆ ಜೆ ಪೂಜಾರಿ ಹಾಯಿ. ಅಕ್ಷತಾ ರವಿ ಪ್ರಕಾಶ್ ಹಾಯ್ ಸೀಸ್ ವನಸಾಂಡೆ. ಎನ್ನ ವನಸಾಂಡ್ ವನಸಾದಿತ್ಯ ಬತ್ತದ ಕುಲ್ತೇನು ಜೆ ಪೂಜಾರಿ ಹಾಯ್ ಪನೊಂದುಲ್ಲೇರು ಹಾಯಿ. ಪೀಸ್ ಆಫ್ ಮೈಂಡ್ ಹಾಯ್ ಅಕ್ಕ ಎಂಚೊಲ್ಲರು ವನಸಾಂಡೆ ಎನ್ನ ವನಸಾಂಡೆ ಇರ್ನ ವನಸಾಂಡೆ ದಾದ ಸ್ಪೆಷಲ್ ಇನಿ ವನಸ್ಗ್ ಸುಜಾತ ಗೊತ್ತಾಂಡೆ ಇಂಗ್ ಗೊತ್ತಾಪುಂಡು ಇರ್ನ ಪುದರ್ ತೂನಗನೆ. ಸುರೇಶ್ ಪೂಜಾರಿ ಹಾಯ್ ಪನೊಂದುಲ್ಲೇರು ಹಾಯಿ. ಒಂದು ನಿಮಿಷ. ಪೀಸ್ ಆಫ್ ಮೈಂಡ್ ದಾದ ಸ್ಪೆಷಲ್ ಅಕ್ಕಕ್ಕೇನೊಂದಿಲ್ಲೇರು ಸ್ಪೆಷಲ್ ನುರ್ಗೆಲ ಬದನೆಲ. ಅಕ್ಷತಾ ರವಿ ಪ್ರಕಾಶ್ ದಾದೆ ಸ್ಪೆಷಲ್ ನುರ್ಗೆಲ ಬದನೆಲ ನಿಕ್ಲೇಪುರ ದಾದೆ ಸ್ಪೆಷಲ್ ಏನಿ. ಬರ್ಸನೆ ಮಿಂಡೆ ಆಶಾ ಪೂಜಾರ್ ಹಾಯಿ ಎಂಚೊಲ್ಲರು. ಸುರೇಶ್ ಪೂಜಾರಿ ಹಾಯಿ. ಏನ ಕಮೆಂಟ್ ಮಿಸ್ ಆಂಡ ಪಲ್ಲವೆ ಗೊತ್ತಾಪುಜಿ ಮಿನಿಟ್ ಮಿಸ್ ಆಯಿನ. 7 ಜನ ಉಳ್ಳಾರು. ಅಕ್ಷತಾ ರವಿ ಪ್ರಕಾಶ್ ಜಿಯಾನ್ ಸ್ಕೂಲು ಪೋತೆ ಇತ್ತೆ ಸ್ಕೂಲು ಬುಡ್ದು ಬತ್ತದು ಲೈವ್ ಮಲ್ತೊಂದುಲ್ಲ. ವನಿತಾ ಸಾಲೆ ಹಾಯ್ ಹಲೋ ಎಂಚೊಲ್ಲರು ಕೇನೊಂದುಲ್ಲೇರು ವನಿತಾ ಸಿಸ್ ಬತ್ತೇರು ಯಾನ್ ಸೌಖ್ಯಲ್ಲ ಸಿಸ್ ನಿಖಲ್ಪುರ ಎಂಚೊಲ್ಲರು. ವನಸಾಂಡೆ ದಾದ ಸ್ಪೆಷಲ್ ಅಕ್ಷತಾ ರವಿ ಪ್ರಕಾಶ್ ಬರ್ಸ ಉಂಡಕ್ಕೆ ಏನೊಂದಿಲ್ಲೇರು ಬರ್ಸ ಇಜ್ಜಿ ಸಿಸ್ ಕೋಡೆ ಅಂದು ಕೋಡೆ ಒಂತೆ ಎತ್ತಣು ಮುರಾಣಿ ಮಸ್ತ್ ಇತ್ತಣು ಮಾತ್ರ. ಅನಾಮಿಕಾ ಓಲು ಉಪ್ಪುನು ಯಾನಿಪ್ಪುನು ಮುಂಬೈಡ್. ಲೈಕ್ ಕೊರನ್ನಕ್ಕೆ ಲೈಕ್ ಕೊರ್ಲವೆ. ವನಿತಾ ಸಾ ದಾದ ಸ್ಪೆಷಲ್ ಎಂಕ್ ನುರ್ಗೆಲ ಬದನೆಲೆ ಕಶ್ಪು ಇಂಗ್ ಮಸ್ತ್ ಇಷ್ಟ ನುರ್ಗೆ ಬದನೆ. ಪೂರ ಮಸ್ತ್ ಜನ ಬತ್ತೇರು 32 ಜನ ಸೀದ ಪೋಯೇರು. ಅಕ್ಷತಾ ರವಿ ಪ್ರಕಾಶ್ ಡೈಲಿ ವ್ಲಾಗ್ ಪಾಡ್ಲೆ ಸೀಸ್ ಅಂದ ಸೀಸ್ ದಾದೆ ಗೊತ್ತುಂಡೆ ನನ್ನ ವ್ಲಾಗ್ ಪಾಡಲ್ಲ ಅಪ್ಪುಜಿ ಜಿಯಾನಿಗೆ ಈ ತಿಂಗಳು 30 ತಾರೀಕಿಗೆ ಎಕ್ಸಾಮ್ ಅಂಚ ಕೋಡೆ ಟೈಮ್ ಟೇಬಲ್ ಕೊರಿಯೇರು ಬೊಕ್ಕ ಏನ ಪೂರ ಕಲ್ಪ ಅವಡೊಂದು ಕೊರ್ಪೇರ ಅವು ಕೊಡ್ತೇರು ಅಂಚ ಅದು ನನ್ನ ಗೊತ್ತುಜ್ಜಿ ವಾರ ಒಂಜಿ ರಡ್ಡು ವೀಡಿಯೋದ ಲೆಕ್ಕ ಪಾಡುವೆ ಅಂದ ಆಯ್ನೊಂಜಿ ಎಕ್ಸಾಮ್ ಆ ನೆಟ್ಟ ಗಂಟು ಮುಟ್ಟ ಪಾನಿ ಉಂಡು ಇಜ್ಜಿ ನೆಟ್ಟ ಗಂಟು ಮುಟ್ಟಲ್ಲ ಇಜ್ಜಿ ಪಾನಿ. ಲೈಕ್ ಮಲ್ಪ್ಲೇವೆ ಲೈಕ್ ಮಲ್ದಿಜಾರು ಒತ್ತೇರ ಮಲ್ದೇರು ಲೈಕ್. ಸುಜಾತ ಎನ್ನ ಮಗೆ ಇಂಜಿನಿಯರ್ ಬೇಲೆ ತಿಕ್ಕಂಡು ವಿಶ್ ಮಲ್ಪ್ಲೆ ಕಂಗ್ರ್ಯಾಚುಲೇಷನ್ ಅಲ್ಲ ಯಾರು ನಮ್ಮ ಮಗಕ್ಕೆ ಇಂಜಿನಿಯರಿಂಗ್ ಕೆಲಸ ತಿಕ್ಕಣಿಗೆ ಮಾತೆಲ್ಲ ವಿಶ್ ಮಲ್ಪ್ಲೆ ದೇವೇರಾರಿಗೆ ನನ್ನ ಮಲ್ಲ ಮಲ್ಲ ಏನ
ಐಟ್ ಏನಪುರ ಉಂಡು ನಿಂಗೆ ಸತ್ಯ ಗೊತ್ತಿಜ್ಜಿ ನನಾತೆ ಎಡ್ಡೆ ಆವಡ್ ಪನ್ಪೆ ನಾತೆ ಪನ್ಪೆ ವನಿತಾ ಸಾಲ್ಯ ನನ ಒಂತೆ ಬ್ಯುಸಿ ಅತ್ತೆ ಸಿಸ್ ಹಾ ನನ ಒಂತೆ ಬ್ಯುಸಿ ಆಪೆ ಆಯ್ನ ಪಿರಾಡ್ ಒಂತೆ ಪೋಡಾಪುಂಡತೆ ಅಂಚ ಕಂಗ್ರಾಚುಲೇಷನ್ ಅಲೆ ಸುಜಾತ ಸಿಸ್ಟರ್ ನಮಗೆ ಇಂಜಿನಿಯರ್ ಅರೆ ಬೇಲೆ ತಿಕ್ಕನಿಗೆ ಮಾತೆ ಎಲ್ಲ ಆಶೀರ್ವಾದ ಮಲ್ಪಲೆ ಕಂಗ್ರಾಚುಲೇಷನ್ ಪಲ್ಲೆ ಪಾರ್ಟಿ ಕೊರೋಡು ಸುಜಾತ ಸಿಸ್ ಲೈಕ್ ಮಲ್ಪನ್ನಕ್ಕೆ ಪ್ಲೀಸ್ ಲೈಕ್ ಮಲ್ಪಲೆ ಪರ್ಬದ ಪೂರ ಶಾಪಿಂಗ್ ಆಂಡೆ ನನ್ನ ಪರ್ಬ ಬರ್ತಂಡತೆ ಪರ್ಬದ ಪೂರ ಶಾಪಿಂಗ್ ಆಂಡೆ ದಸರಾದ ಶಾಪಿಂಗ್ ಆಂಡ ಹಳ್ಳಿ ಐದ ಪೇಟೆಗೆ ಬಂದ ಹಾಯ್ ಸಿಸ್ಟರ್ ಲೈಕ್ ಡನ್ ಥ್ಯಾಂಕ್ ಯು ಬ್ರೋ ಥ್ಯಾಂಕ್ ಯು ಅಮ್ಮೀಜಿ ಕಂಗ್ರಾಚುಲೇಷನ್ ಪನೊಂದಿಲ್ಲೇರು ಥ್ಯಾಂಕ್ ಯು ಹೊಸತೇರ್ಲ ಬತ್ತಿತ್ತಾರನ ಪ್ಲೀಸ್ ಪಲ್ಲೆವೆ ನಿಖಿಲ್ನ ಊರ್ ಪೂರ ಪಲ್ಲೆ ಇಂಕ್ ಸುಜಾತ್ ಎನ್ನ ಮಗೆ ಇಂಜಿನಿಯರ್ ಬೇಲೆ ದಿಕ್ಕಂಡು ವಿಶ್ ಮಲ್ತೆ ಸಿಸಿಯಾನ ಹಳ್ಳಿ ಹೈದ ಪೇಟೆಗೆ ಬಂದ ಊಟ ಮಾಡಿದ ತಂಗಿ ಅವ್ವ ಹಾ ಬ್ರೋ ಊಟ ಆಯ್ತು ಊಟ ಆಗಿ ಈಗ ಲೈವ್ ಮಾಡ್ತಿರೋದು ನಿಮ್ದು ಊಟ ಆಯ್ತಾ ಎಂತ ಪದಾರ್ಥ ಸುನೀಲ್ ಹಾಯ್ ಸೀಸ್ ಪನೊಂದಿಲ್ಲ ಹಾಯ್ ಎಂಚೊಲ್ಲರು ಲೈಕ್ ಮಲ್ಪನ್ನಕ್ಕೆ ಪ್ಲೀಸ್ ಲೈಕ್ ಮಲ್ಪಲೇವೆ ವನಿತಾ ಸಾಲ್ ನನ್ನ ಒಂತೆ ಜೋಕುಲೆನ ಪಿರಾಡು ಪೋಡೆ ಅಂದಿಯ ಒಂತೆ ಪೋಡ ಹಾಪುಂಡು ಇಜಿನ ಒಂತೆ ಬಂಗ ಹಾಪುಂಡು ಆಯಗ್ಲ ಅಚ್ಚ ಟ್ಯೂಷನ್ ಕಡಪುರ್ವೆ ಆಂಡ ನಮ್ಮ ಕಲ್ಪ ಎಲ್ಲ ಕಾಪು ಜತೆ ಎತ್ ಪಂಡರ ಸುಜಾತೆ ಯಾನ್ ಲೈಕ್ ಮಲ್ತೇನೆ ಹೆಂಗೆ ಗೊತ್ತಾಪುಜಿ ಸಿಸ್ ಲೈಕ್ ಏತ್ ಬತ್ತಂಡು ಗೊತ್ತಾಪುಂಡು ನಿಕ್ ಲೈ ರಡ್ಡು ಸತಿ ಒತ್ತೇರಳ ಸ್ಕ್ರೀನ್ ಅಪ್ಪ ನಿಕ್ಲೆ ಗೊತ್ತಾಪುಂಡು ಅಲ್ಪ ತೋಜುಂಡತೆ ಲೈಕ್ ಮಲ್ತಂಡಲ ಇಜ್ಜಿಂಡಲ ವನಿತಾ ಸಿಸ್ಸಿಗೆ ಇನ ಕಶ್ಪೇನೆ ಸುಜಾತ ಸಿಸ್ಸಿಗೆ ಇನ ಕಶ್ಪು ಸುನಿಲ್ ಬ್ರೋ ಬತ್ತಿರ ಅರೆಗೆ ಇನ ಕಶ್ಪು ಪೊಸತಿಯರ್ಲಿ ಇತ್ತಾರಂಡ ಊರು ಪೂರ ಪಲ್ಲೆವೆ ನಿಕಲ್ನ ದಿನೇಶ್ ಕುಂಪಳ ಹಾಯ್ ಮೇಡಮ್ ಹಾಯ್ ಎಂಚೊಲ್ಲರು ತುಳುತಾರ ಕನ್ನಡದರ ಗೊತ್ತಿಜ್ಜಿ ವನಸಾಂಡೆ ದಿನೇಶ್ ಕುಪ್ಪಳ ಹಾಯ್ ಐ ಆಮ್ ಗಗನ್ ಓಕೆ ಎನ್ ವಜಕೈ ಹಾಯ್ ಫ್ರಮ್ ಟ್ರಕ್ಕಿ ಓಕೆ ದಿನೇಶ್ ಕುಂಪಳ ಎಸ್ ಈರೆನಾ ಎನ್ನ ಲಾಂಡ್ ಇನ್ನು ವನಸಾದ್ ಇತ್ತ ಕುಲ್ದನು ಸುಜಾತ ಥ್ಯಾಂಕ್ ಯು ಪನೋದಿಲ್ಲ ದಿನೇಶ್ ವನಸಾಂಡ್ ಬ್ರೋ ಎನ್ನ ಇತ್ತ ವನಸಾದ್ ಲೈವ್ ಮಲ್ಪರ ಕುಲ್ದನು ಮಸ್ತ್ ಟೈಮ್ ಆಡತೆ ಮಲ್ಪಂದೆ ಇದಕ್ಕೋಸ್ಕರ ವಿಚ್ ಲ್ಯಾಂಗ್ವೇಜ್ ಯು ಸ್ಪೀಕ್ ಮೇಡಮ್ ತುಳು ವನಿತಾ ಸಲ ಇರೇನ ಸಿಸ್ಟರ್ ಎಂಚೌಲರ್ ಯಾನ್ ಸೌಖ್ಯಲ್ಲ ಸಿಸ್ ಯಾನ್ ಟ್ರೈ ಮಲ್ಪೆ ಮಸ್ತ್ ಪಂಡ ವೀಡಿಯೋ ಮಲ್ಪೋಡು ಅಂಡ ತಿಕ್ಕುಜಿ ಏನ ವೀಡಿಯೋಲ ಅವು ಅಡಿಗೆ ಮಲ್ಪೋಡು ಅಡಿಗೆ ಅಲ್ಪನೆ ವಟ ಅಂತ ಪಾತೆರಡು ಹಾಪುಂಡು ಓರೋರು ಏನಾಪುಂಡು ಪಂಡ ಅಜಿಯಾನ ಟ್ಯೂಷನ್ ಬಿಡ್ಪೈತೆ ಒಂತ ಲೇಟ್ ಆಂಡ ಆಯ್ನ ಬೊಕ್ಕ ಲೇತ ಆರ್ಪನ ಗಡಿ ಬಿಡಿ ಟಿಪ್ಪೆ ಅಂಚದು ಅಲ್ಪ ವೀಡಿಯೋ ಮಲ್ತೊಂಕುಂಡುಂಟ ಅವು ಅಡಿಗೆದ ಕೆಲಸ ಒರಿ ಉಂಡು ಇನ್ನೇಶ್ ಯು ಆರ್ ಫ್ರಮ್ ಯಾನ್ ಮುಂಬೈ ಡಿಪ್ಪುನು ಏನ ಕಣ್ಣನಾಗಲ ಪನ್ಪೆ ವಿಡಿಯೋ ಬಲೆ ಒಟ್ಟಿಗೆ ಪಾತೆರ್ಗ ಅಂದ್ ಒಂದು ಎಡ್ಡೆ ಆಪುಂಡತೆ ಒಟ್ಟಿಗೆ ಇತ್ತಂಡ ಆರ್ ಬರ್ಪುಜೇರು ಅಕ್ಷತ ರವಿಪ್ರಕ್ಷ ಊತ ವಿಡಿಯೋ ಪಾಡ್ಲೆ ಒಂದು ಯಾನ್ ಮುಂಬೈ ಇಪ್ಪುನತೆ ಊರಿಗೂ ಗೊತ್ತುಜಿ ನಾನು ಏಪ ಪಾರ ಹಾಕೊಂಡು ಒಂದು ಊರ್ದ ಪಾಂಡ ಇಂಕ ಎಡ್ಡೆ ಬರ್ಪುಂಡು ವ್ಯೂಸ್ ಪೂರ ದಿನೇಶ್ ಸೌಂಡ್ ಸೀನ್ಸ್ ಲೈಕ್ ಕಿನಿಗೋಳಿ ಓಕೆ
ಜೆ ಜೆ ಪೂಜಾರಿ ಹಾಯ್ ಪನೊಂದಿಲ್ಲೇರು. ದಿನೇಶ್ ಕುಂಪಳ ಕಿನ್ನಿಗೋಳ್ದ ಇಲ್ಲ ಇಲ್ಲ ಇರೆ ಎನ್ನ ಕಿನ್ನಿಗೋಳಿ ಅತ್ತೆ ಯಾನ್ ಮೂಡ್ ಬಿದ್ರೆದಾಲ್ ಬೆದ್ರದಾಲ್ ಬೆದ್ರ ಎನ್ನ ಅಮ್ಮನಿಲ್ಲ ಬೆದ್ರ ಯಾನ್ ಎನ್ನ ಕಣನನಿಲ್ಲ ಮುಂಬೈ. ಅಕ್ಬರ್ ಬ್ರೋ ಬತ್ತೇರು, ವಿದ್ಯಾ ಶೆಟ್ಟಿ ಬತ್ತೇರು. ಒಂದು ನಿಮಿಷ ವಿದ್ಯಾ ಶೆಟ್ಟಿ ಹಾಯ್ ಎಂಚೋಲ್ಲರ್ ಅಶ್ವಿನಿ ಯಾನ್ ಸೌಖ್ಯ ಇಲ್ಲ ಸೀರ್ ಎಂಚೋಲ್ಲರ್. ಅಕ್ಬರ್ ಬ್ರೋ ಬತ್ತೇರು ಹಾಯ್ ಸಿಸ್ಟರ್ ನಮಸ್ತೆ ಎಂಚೋಲ್ಲರ್ ಯಾನ್ ಸೌಖ್ಯ ಇಲ್ಲ ಆಂಡೆ ಅಕ್ಬರ್ ಬ್ರೋ ಇರ್ನ ಮನಸಾಂಡೆ. ದಿನೇಶ್ ಕಂಪಾಲ್ ಹೋ ಓಕೆ ಪನೊಂದಿಲ್ಲೇರು. ಕಿನ್ನಿಗೋಳಿ ಅಕ್ಲೆ ಪುರ ಬೆದ್ರ ಗೊತ್ತಿಪ್ಪುಂಡತೆ ಹೆಚ್ಚಿನ ಅಕ್ಲೆಗ್ ವನಸಾಂಡೆ ಹಾ ಎನ್ನ ವನಸಾದ್ ಇತ್ತ ಬತ್ತನು ಯಾನ್ ಎನ್ನ ಇನಿ ಲೈವ್ ಬರ್ಕ ಪಂದ್ ಐಕ್ ಇನಿ ಬೇಗನೆ ಪೋಸ್ಟ್ ಪಾಡ್ದು ಬಿಡ್ನಿ. ಇಜಿನ ಜನ ಏರ್ಲಿಪ್ಪುಜೆರತೆ ಎಟ್ಲೀಸ್ಟ್ ಪೋಸ್ಟ್ ಪಾಂಡು ಅಂತ ಜನ ಅಂಡಲ ಆಪೇರಿಂದು. ಚೌತಿ ಮಾತ ಗೌಜಿ ಹಾ ಚೌತಿ ಮಾತ ಗೌಜಿಯೇ ಈ ಸತಿ ಓಡೆಲ್ಲ ಪೋತುಜ ಇಜಿನಿಂಕುಲು ಮುಂಬೈಡ್ ಗೊತ್ತಿಪ್ಪತ್ತೆ ಮಸ್ತ್ ಗೌಜಿ ಇಪ್ಪುಂಡು. ಅಲ್ಪ ಅಲ್ಪ ಪುರ ಗಣಪತಿ ಬೇತೆ ಬೇತೆ ನಮೂನಿದ ದೀಪೇರು ಅಂಡ್ ಈ ಸತಿ ಪೋತುಜ ಇಲ್ಲಡೆ ಒಂಜಿ ಬರಿತ ಎಂಕ್ಲೆನ ಏನ ಎಂಕ್ಲೆನ ಅಲ್ಪದ ಒಂಜಿ ಗಣಪತಿ ತೂತ. ವಿದ್ಯಾ ಶೆಟ್ಟಿ ಯಾಲ್ಲ ಸೌಖ್ಯ ಪನೊಂದಿಲ್ಲ ಲೈಕ್ ಕೊರನ್ನಕ್ಕೆ ಪ್ಲೀಸ್ ಲೈಕ್ ಕೊರ್ಲೆ ಹೊಸ ತೇರ್ಲಿ ಇತ್ತಾರ ನನಕ್ಕಿಲ್ಲ ಊರ್ ಪಲ್ಲೆವೆ ಎಂಕೊಂಜಿ ಖುಷಿ ಆಪುಂಡು ಏನಲ್ಲ ಊರ್ ಪೂರಕ್ಕೆ ಏನೊಂದಿತ್ತೆಂಡ ಖುಷಿ ಆಪುಂಡು. ಸುಮಚಂದ್ರ ಅವತ್ತೇರು ಹಾಯ್ ವನಸಾಂಡೆಕ್ಕೆ ಏನೊಂದಿಲ್ಲೇರು ಹಾ ಎನ್ನ ವನಸಾಂಡ್ ಬ್ರೋ ಈರ್ನಾಂಡೆ ವನಸ್. ದಿನೇಶ್ ಯಾನ್ನ ಫಾದರ್ ದಿನೇಶ್ ಯಾನ್ ಗಗನ್ ಓಕೆ ಸಾರಿ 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 ಏಕೋ ಮದತ್ ಪೋಪು ಗಗನ್ ಯಾನ್ ಈರ್ನ ಪಪ್ಪನ ಪುದರ್ ಪನೊಂದಿಲ್ಲೇತೆ ಓಕೆ ಸಾರಿ. ಈ ಸ್ಟೂಡೆಂಟೇ ವಿದ್ಯಾ ಶೆಟ್ಟಿ ಬಾಲೆ ಸ್ಕೂಲ್ ಹಾ ಇತ್ತೆ ಬುಡ್ದು ಬತ್ತೇನೆ ಅಕ್ಲೆಗ್ ಒಂಜಿ ಮುಕ್ಕಾಲ್ದ ಸ್ಕೂಲು ಒಂಜಿ 45 ಹಿಡ್ದು 5 ಗಂಟೆ ಮುಟ್ಟ ನನ್ನ ಎಕ್ಸಾಮ್ ಶುರು ಆಂಡತೆ. ದಿನೇಶ್ ಎಂಕ ಆರ್ನ ಪುದರ್ ಗಗನ್ ಪನೊಂದಿಲ್ಲೇರು ಈನ ಪನೊಂದಿಲ್ಲೇರು ನಾನು ನೆನಪ್ದಿಟ್ಟೆ. ಮ್ಯಾಂಗ್ಳೂರ್ ಕುಂಪಾಳ ಅಂದೆ ಕುಂಪಾಳ. ಅಕ್ಬರ್ ಎನ್ನ ವನ ಸಾತ್ಜಿ ನಾನ ಆವೋಡು ಮೀನು ಕಶ್ ವಾ ಈ ನೀರ್ನ ಇಲ್ಲಡಿಗೆ ಬತ್ತಂಡಾವ ಅಂದ್ ಅಕ್ಬರ್ ಬ್ರೋನ ಇಲ್ಲಗೆ. ವನಿತಾ ಸಾಲಿಯನ್ ಸಿಸ್ಪನದ ನವರಾತ್ರಿ ಗಮ್ಮತ್ತುಂಡು ಮುಲ್ಪ ಅಂದತೆ ಬೊಕ್ಕ ಸಬ್ಸ್ಕ್ರೈಬ್ ಏರ್ಲ ಮಲ್ತಿಜನ್ ಪ್ಲೀಸ್ ಮಲ್ಪ್ಲೇವೆ ಕನೆ ಇಂಕ್ಲ ತದ ಪಂಡ ಗಗನ್ ಐ ಆಮ್ ನೇವಿ ಆಫೀಸರ್ ಓಕೆ ಏನು ಸ್ಟೂಡೆಂಟ್ ನಿನ್ನವೇ ಇಂಕು ಖುಷಿ ಆಗೊಂದುಂಡು ತುಲೆ ಎನ್ನ ಲೈವ್ ಪೂರ ಏರೇರು ಪೂರ ಬರ್ಪಾರತೆ ಮಸ್ತ್ ಥ್ಯಾಂಕ್ ಯು. ಪವನ್ ರೆಡ್ಡಿ ವನಸಾಂಡ್ ಹಾ ವನಸಾದಿತ್ಯ ಬರ್ತದೇನು ಲೈವ್ ಮಲ್ಪರ ಕುಲ್ದುನು ಪಾತೇರ್ಲೆ ಪಾತೇರೊಂದು ಇತ್ತ ನಿಂಕ್ಲ ಪಾತೇರ್ ರಾಪುನು ಇಜನೆ ಅಲ್ಲ ಮನ್ಪನ್ನೆ ಕುಲ್ಲೋನ ಡಾಪುನು. ಬರ್ ಓಕೆ ಬಲೆ ಸಿಸ್ ಫ್ಲೈಟ್ ಬುಕ್ಕಿಂಗ್ ಮಾಡಿ ಓಕೆ ತುಲೆ ಈತ ಪನ್ಪನ ಕ್ಲಿಯರ್ ಉಲ್ಲೇರು ಅಂದತ್ತೆ ಥ್ಯಾಂಕ್ ಯು. ಪವನ್ ರೆಡ್ಡಿ ಅರೇನ ಪನೊಂದುಲ್ಲೇರು ಗೊತ್ತಾ ಒಂದು ಇಜ್ಜೆಂಕ್ ಸುಮ್ಮ ಹಲೋ ಪನೊಂದಿಲ್ಲ ಹಲೋ ಎಂಚೊಲ್ಲರು ವನಸಾಂಡೆ ದಾದ ಸ್ಪೆಷಲ್ ಐತಾರಂಡ ಸ್ಪೆಷಲ್ ಕೆ ನೋಡತೆ ಬಾಕಿದ నేను ಸ್ಪೆಷಲ್ ಕೆ ನಿರುವೇರು ದಾದ ಇರೆಗ್ ದಿನೋಲ ಸ್ಪೆಷಲ್ ಇಪ್ಪೋಡ ಅಂದ್. ಸುಜಾತ ವಿಶ್ ಮಲ್ತನಿಗೆ ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಸುಜಾತ ಸಿಸ್ಲ ಪಾರ್ಟಿ ಕೊರೋಡು ಮಗಕ್ಕೆ ಬೇಲೆ ತಿಕ್ಕಂಡತೆ ಪದ್ದೋರ್ ಮಜಾನ ಉಲ್ಲಾರು. ಸುನೀಲ್ ಮೂಲ್ಯ ಬತ್ತೇರು ಬ್ರೋ ಹಾಯ್ ಬ್ರೋ ಎಂಚೊಲ್ಲಾರು ಎಂಕ್ ಏಪಲ್ ಲೈವ್ ಬನ್ನಾಗ ಬರ್ಪೇರೆ ತಕ್ಕಲ್ನ ಹೆಚ್ಚಿನಾಗ್ಲೇ ನಂಗೆ ಪುದರ್ ನೆನಪಿಪ್ಪುಂಡು ಎಂಚೊಲ್ಲಾರು ಯಾನ್ ಸೌಖ್ಯ ಇಲ್ಲ ಈರೆಂಚೊಲ್ಲಾರು ಅಕ್ಬರ್ ಬ್ರೋ ಇರೇನ ವನಸಾಂಡೆ ದಾದ ಸ್ಪೆಷಲ್ ಎಂಕ್ ನುರ್ಗೆಲ ಬದನಲೆ. ಸುನೀಲ್ ಮೂಲ್ಯ ಬ್ರೋ ಪನೋದು ಯಾನ್ ಸೌಖ್ಯ ಓಕೆ ಹೊಸದ ಕ್ಲಿಯರ್ಲಿ ತನ್ನಿಕ್ಲೆ ನಿಕ್ಲೇನ ಊರ್ ಪಲ್ಲವೆ ಬೊಕ್ಕ ಏನ ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ ಸಪೋರ್ಟ್ ಪಂಡ ಗೊತ್ತಾಗ್ನತ್ತೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ವನಿತಾ ಸಾಲಿಯನ ಅಮ್ಮನಕಲ್ ಎಂಚ ಒಲ್ಲೇರಿಗೆ ಅಮ್ಮನಕಲ್ ಸೌಖ್ಯ ಒಲ್ಲೇರಿಯೇ
ಜಗದೀಶ್ ಪೂಜಾರಿ ಹಾಯ್ ಅಕ್ಕ ಪನದಿರ ಹಾಯ್ ಎಂಚೊಲ್ಲರ್ ವನಸಾಂಡೆ ದಾರಿ ಸ್ಪೆಷಲ್. ನಿತಿನ್ ಕುಮಾರ್ ಹಲೋ ನಮಸ್ಕಾರ ಎಂಚ ಉಲ್ಲರ್ ಮಾರ್ರೆ ಯಾನ್ ಸೌಖ್ಯ ಇಲ್ಲೇ ಇರೆಂಚೊಲ್ಲರ್ ವನಸಾಂಡೆ. ಸವಿತಾ ಆಳ್ವ ಹಾಯ್ ವನಸಾಂಡ್ ಏರ್ನಲ್ಲ ಮೆಸೇಜ್ ಕಮೆಂಟ್ ಮಿಸ್ ಆಂಡ ಇಂಕ కొంచెం పనులేవే దారి ಗೊತ್ತುಂಡು ಇಂಗೆ ಗೊತ್ತಾ ಒಂದು ಇಪ್ಪುಜಿ ಅವು ಇತ್ತ ಯೂಟ್ಯೂಬ್ ಒಂಚು ಪ್ರಾಬ್ಲಮ್ ಶುರು ಆತಂಡು ಕೆಲವುದ ಕಮೆಂಟ್ ಉಂಡ ತಿಂಕ್ಲೆಗ್ ತೋಜ್ಜಿ ಅಂಚ ಅದು ಏರ್ನಲ್ಲ ಕಮೆಂಟ್ ಎಲ್ಲ ಮಿಸ್ ಆಂಡ್ ಪಂದ್ ಬೇಜಾರು ಮಲ್ಪೊಡ್ಚಿ ನಾನು ಓದಿದ್ಜಿ ನೆಗ್ಲೆಕ್ಟ್ ಮಲ್ತೆ ಅಂದು ನಿಕುಲು ಎಂಕ್ ಕುಡೋರ ಪಾಡ್ಲಿ ಅವೊಂಜಿತ್ತ ಪೊಸತಿ ಏನ ನಡತ್ತೊಂದುಂಡು ಅಂಚದು. ಸವಿತಾ ಆಳ್ವ ಹಾಯ್ ವನಸಾಂಡ್ ಹಾ ಎನ್ನ ವನಸಾಂಡ್ ನುರ್ಗೆ ಬದನೆ ಕಷ್ಟೆಂಕ. ಗಗನ್ ಫಸ್ಟ್ ಟೈಮ್ ಯಾನು ತುಳು ಯೂಟ್ಯೂಬರ್ ತುಯಿನಿ ಅಂದೆ ಏತು ಜನ ಉಲ್ಲೇರಿಯ ಯೂಟ್ಯೂಬರ್ ಅಪ್ಪ ನೀರು ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಅಂದೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೇವೆ ಏರ್ ಪೂರ ಹೊಸದು ತಕ್ಲುಲ್ಲಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ತುಳು ತಪ್ಪಣ್ಣ ಸಪೋರ್ಟ್ ಮಲ್ಪ್ಲೆ. ದಿನೇಶ್ ಕಂಬಳ ಪಂಡಲ್ಲ ಇವು ಅಂದೆ ಇಜ್ಜಿ ಲೈವ್ ಬರ್ಪೇರಿ ಹೆಚ್ಚಿನ ಅಕ್ಕಲು ಏನೇ ಗೊತ್ತುಂಡೆ ಬಯ್ಯಾನ ಪೂರ ಲೈವ್ ಬರ್ಪೇರಿ ನಾನು ಬಯ್ಯಾನ ಬರ್ಪುಜಿ ಮಲ್ತಂಡ ಲೈವ್ ಯಾನು ಒಂಜಿ ಮಧ್ಯಾಹ್ನನೇ ಹೆಚ್ಚಾದ ದಯಪಂಡ ಜಿಯಾನ ಸ್ಕೂಲು ಕಡಪುರಿ ಬಕ್ಕ ಹೆಚ್ಚ ಪಂಡ ಹೆಚ್ಚ ಲೈವ್ ಬರ್ಪುಜಿ ನಾ ಲೆಕ್ಕ ಅದೆಪ್ಪುನ್ ಲೈವ್ಲ. ಸುನಿಲ್ ಮೂಲ್ಯ ಡ್ರೆಸ್ ಸೂಪರ್ ಮ್ಯಾಚಿಂಗ್ ಫೇಸ್ ಥ್ಯಾಂಕ್ ಯು ಬ್ರೋ ಥ್ಯಾಂಕ್ ಯು. ಸುಮಾ ನಮಸ್ಕಾರ ನಮಸ್ಕಾರ. ಗಗನ್ ಯಾನ್ ತೂತುಜಿ ಸಬ್ಸ್ಕ್ರೈಬ್ ಮಲ್ತೇವೆ ಓಕೆ ಥ್ಯಾಂಕ್ ಯು ನಾತೆರೆಗ್ಲ ಪಲ್ನವೆ ಏನ ಚಾನಲ್ಗೆ ಸಪೋರ್ಟ್ ಮಲ್ಪಾರ. ಅಚ್ಚು ಹಾಯ್ ಸೀಸ್ ಪನೋದಿಲ್ಲೇರ ಹಾಯ್ ಎಂಚೊಲ್ಲರ್ ಅಕ್ಬರ್ ನನ್ನ 4 ದಿನ ಉಂಡು ಇಂಡಿಯಾಗೆ ಬರ ಅಂದತೆ ಇರ್ರಿ ಇಂಡಿಯಾ ಬರ್ರ ಅಪ್ಪ ನಿಂಗ್ಲೆ ಚಾಕ್ಲೇಟ್ ಪೂರ ಪತ್ತೊಂಬರೋಡಿರು ಬನ್ನಾಗ. ರಾಜೀವ್ ಗೌಡ ಐ ಯಾನು ಇಂಚ ಪೂರ ಪಾಡ್ವೇರತ್ತೆ ಕಮೆಂಟ್ ತುಲೆ ಅಕ್ಲೆಗೆ ಒರ ಯಾನ್ ಮನ್ಪುಜಿ ನೆಕ್ಸ್ಟ್ ಟೈಮ್ ಇಂಚ ಬತ್ತಂಡೆ ಅನ್ಬೊಕ್ಕ ಅಕ್ಲಿನಗ ದೆತ್ತು ಬಿಡ್ಪೆ ನೆಟ್ ಹಿಡ್ದು ಪಂಡ ಇಂಕ ಆಪ್ಷನ್ ಉಂಡು ಅಲ್ಲಿ ಪೊಡ್ ದೆಪ್ಪೋಲಿ ಇಂಕ್ ಐಕೆ ಹೆಚ್ಚಿನ ಲೈವ್ ಬರ್ರ ಪೋಡಿಯುನು ಬೊಕ ಬೊಕ ಇಂಚಿತ್ನಾಕ್ಲೆ ಪೋಡಿಂಡ ದಾಲ ಮಲ್ಪರ ಬುಜತೆ. ಅಚ್ಚು ಯಾನ್ ಸೂಪರ್ ದಿನೇಶ್ ಸಪೋರ್ಟ್ ಮಲ್ಪ್ಲೆ ಗೈಸ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಈರ್ ಮಸ್ತ್ ಪೊರ್ಲುಲ್ಲರಿ ಥ್ಯಾಂಕ್ ಯು. ನಿತಿನ್ ಯಾನ್ ಅಂತೂ ಮಲ್ಪೆ ಸಪೋರ್ಟ್ ಥ್ಯಾಂಕ್ ಯು ಬ್ರೋ. ಸುಜಾತೆ ಯಾನ್ ಲೈಕ್ ಕೊರಿಯ ಥ್ಯಾಂಕ್ ಯು ಸೀಸ್ ಥ್ಯಾಂಕ್ ಯು. ವಿನೋದ ಪೂಜಾರಿ ಹಾಯ್ ಸೀಸ್ ಪನೋದೆಲ್ಲ ಹಾಯ್ ಎಂಚೊಲ್ಲರ್ ವನಸಾಂಡೆ ಒಂದು ವಂದನ ಅಂದು ಗೊತ್ತುಜ್ಜೆಂಕ್ ಹೆಚ್ಚಿನ ಅಂಶ. ದಿನೇಶ್ ಆರ್ನಪದರಿನ ಗಗನ್ ಬಾಯ್ ಅಕ್ಕ ಯಾನ್ ಚೂರು ಬೇಲೆ ಉಂಡು ಓಕೆ ಓಕೆ ಬಾಯ್. ವಿಡಿಯೋ ಪೂರ ತೂಲವೆ ಎಂಚಾಪುನ್ ಪಂದ್ ಕಮೆಂಟ್ ಮಲ್ತ ಪಲ್ಲೆಂಕ್. ಪೂರ್ಣಿಮಾ ಇರೇಗ ದಾನೆ ವ್ಯೂಸ್ ಕಮ್ಮಿ ಅಕ್ಕ ಎಂಗೆ ಗೊತ್ತುಜ್ಜಿಯ ದಾನೆ ವ್ಯೂಸ್ ఉంది ಯಾನ್ ಒರ್ತಿ ವಟ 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 ಪನೊಂದಿಪ್ಪೇತ ಇಕ್ಕ ಪಿದೇ ಪೂರ ಏನಾಪುಂಡು ಪಿದೇ ಪೂರ ಪೋಪತ್ತೆ ಅಪ್ಪಾಗ ಎಡ್ಡ ವ್ಯೂಸ್ ಪೋಪುಂಡು ಯಾನ್ ಊರು ಪೂರ ಇತ್ತೆಂಡ ಒಂದು ಇಲ್ಲದ ಉಲಾಯಿಡತ್ತೆ ಗೊತ್ತುಜ್ಜೆಂಕೆ ಇನ್ನಂದು ಬೊಕ ಐಕ್ ಲಕ್ಲ ಬೋಡಿಯೆ ಒಂದು ಯೂಟ್ಯೂಬ್ ಶುರು ಮಲ್ತಿ ಬೊಕ್ಕ ಎಂಕ್ ಗೊತ್ತಾಯನಿ ಒಂದು ಪೂರ ಲಕ್ ಬೋಡು ಮೈನಾ ತೀತ್ ಬರೋಡು ಒಂದು ನಿಕುಲ್ ಮಲ್ಲೆ ಎನ್ನ ವೀಡಿಯೋ ಎಡ್ಡೆ ಆಪುಂಡ ಇಜ್ಜ ಅಂದೆ ಅಪ್ಪ ಎಂಕ ಗೊತ್ತಾಪುಂಡು ಯಾನ್ ಮಲ್ತನ ಒಲ್ ತಪ್ಪೊಂದು ಎನ್ನ ವೀಡಿಯೋ ಪೂರ ಎಡ್ಡೆ ಆಪುಂಡ ಇಜ್ಜೆ ಅತ್ತ ಯಾನ್ ಪಾತೆರ್ನ ಪೂರ ಎಡ್ಡೆ ಆಪುಂಡ ಇಜ್ಜ ಅಂದೆ. ವನಿತಾ ಸಾಲಿಯನ್ ಕೆಲವೇರು ಮರ್ಲೆ ಅಂದ್ಯೆ ಕೆಲ ಮರ್ಲ ನಕ್ಲೆ ಅಕ್ಲೆಗೆ ಪನೋಲಿ ದಾದ ಬಂಡೆ ಎಂಕ್ ಎಡ್ಡೆ ಆಪುಜಿ ನೆರ್ರ ಪೂರ ಅಂಡ ದಾದ ಅಲ್ಪ ನಕ್ಲೆ ಅರ್ಥ ಅವಡತೆ ಈತ್ ಮಲ್ಲ ನಕ್ಕೆ ಕಿಲ್ ಕರಿಮನಿ ಪಾಡೋನ್ವಾ ಐತೆ ರೇಟ್ ಅಕ್ಲೆಗೆ ಉಂಡತೆ ಒಂಚ ತಂಗಡಿ ಪಲ್ಲಿ ಎಣ್ಣು ಉಂಡಕ್ಲೆ ದಾಲ ಪ್ರಾಬ್ಲಮ್ ದಾದ ಅಂದ್ ಗೊತ್ತಾಪುಜಿ ಇಂಕ್ ಅಂಚೆ ಇತ್ತು ನಿಂಗೆ ಮಸ್ತ್ ಕೋಪ ಬರ್ಪುಂಡು ದಾದ ಪನ್ಪುನಂದು ಗೊತ್ತಾಪುಜಿ. ಸುನಿಲ್ ಮೂಲ್ಯ ಈರು ಮಾರ್ನೇಮಿಗೆ ಊರಿಗೂ ಬರ್ಪುಜಾರ ಇಜ್ಜಿಯೇ ಮಾರ್ನೇಮಿಗೆ ಬರ್ಪುಜಿ ಯಾನು ಎಕ್ಸಾಮ್ ಎನ್ನ ಮಗನ. ರಾಜೀವ ಗೌಡ ಹಾಯ್ ಹಾಯ್. ವಿನೋದ ಯಾನ್ ಒಂದು ಸಿಸು ವನ ಸೀರ್ನಾಂಡೆ ದಾದ ಸ್ಪೆಷಲ್ ಹೆಂಗೆ ಸ್ಪೆಷಲ್ ಅಂದಿಯೇ ನುರ್ಗೆಲ್ಲ ಬದನೆಲ್ಲ ಕಶ್ಪು ಓಕೆ ಸಿಸ್ಟರ್ ವೈಟಿಂಗ್ ಮಲ್ಪ್ಲೆ ಚಾಕ್ಲೇಟ್ ಕನಪೆ ಓಕೆ ಎಂಕ್ ಕಾತುಕುಲ್ಬೇಕು ಬರ್ ಬ್ರೋ ಚಾಕ್ಲೇಟ್ ಕನಪೆ ವಂಡೇರಿ ಇಂಕ್ ಪಾಪಾರ್ ಕನವೇರು ದಯಪಂಡ ನಿನ್ನ ಡೈಲಿ ಎತ್ತು ಪೊರ್ತಾಂಡಲ್ಲ ವೀಡಿಯೋ ತೋದಿ ಸಪೋರ್ಟ್ ಮಲ್ಪೇರು ಒಂಜಿ ಕಮೆಂಟ್ ಅಂಡಲ್ಲ ಪಾಡುವೇರು. ದಿನೇಶ್ ಒಂದು ಏನಪ್ಪ ಗಗನತೆ
ಓಕೆ ಸಪೋರ್ಟ್ ದಿಸ್ ಅಕ್ಕ. ಥ್ಯಾಂಕ್ ಯು ಇಂಚಪುರ ಮಲ್ತಂಡ ಎಡ್ಡೆ ಆಪ್ನತಿ ಇತ್ತೆ ಒಂಜಿ ಊರ್ದ ಪೊಣ್ಣು ಅತನ ನಮ್ಮನ ತುಳುತ ಪೊಣ್ಣು ತುಳುತಂದೆತ್ತೆ ಏರ್ಲೆ ಎಪ್ಪಡು ಪೊಣ್ಣು ಲೆಕ್ಕ ನಿಕ್ಕು ಸಪೋರ್ಟ್ ಕೊರ್ಲೆ ಅಪ್ಪ ಅಕ್ಲೆಗ್ಲ ಖುಷಿ ಆಪುಂಡು. ಅಪ್ಪ ಅಕ್ಲೆಗ್ಲ ಒಂಜಿ ಅಂಜಿಕೆ ಆಪುಜಿ ಒಂಜಿ ಲೈವ್ ಡ ಪಾತೆರ್ ರಾವಾಡು ಅಥವಾ ಒಂಜಿ ವಿಡಿಯೋ ಮಲ್ಪರ ಪೂರಣ್ಣತೆ ಅಂಜಿಕೆ ಆಪುಜಿ. ಅಕ್ಲೆಗ್ಲ ಒಂಜಿ ಕಾನ್ಫಿಡೆನ್ಸ್ ಬರ್ಪುಂಡು ಪಂಡ ಇಂಕ್ಲೆಗಿತ್ತೆ ಈತ್ ಜನ ಸಪೋರ್ಟ್ ಮಲ್ಪೇರಿ ಇಂಕುಲ್ನ ಮಲ್ಪೋಲಿ ಪಂದ್ ನಿಕ್ಕುಲೆ ಅಕ್ಲೆ ಪೋಡಿಗೆ ಕುಲ್ಲ ಇರ್ನುಂಡತೆ ಅಕ್ಲು ಪಕ್ಕ ಪೋಡಿದೆ ಪೋಪೇರಿ ಎಂಕನ್ ನಾನು ಪನ್ಪುಜಿ ಇರಿ ಏರೆಗ್ಲೆ ಒಂಜಿ ಯೂಟ್ಯೂಬ್ ಮಲ್ಪೇರತೆ ಅಕ್ಲೆ ಬ್ಯಾಡ್ ಕಮೆಂಟ್ ಮಲ್ಪರ ಪೋಡ್ಚಿ ಆಂಡ ಎಡ್ಡೆನೆ ಮಲ್ಪುಲೈತೆ ಅಕ್ಲೆಗ ಐಟ್ ಖುಷಿ ತಿಕ್ಕೊಂಡು ಬ್ಯಾಡ್ ಕಮೆಂಟ್ ಪೂರ ಮಲ್ತದ ಅತ ನಿಂಚ ಬೊಚ್ಚ ಅನ್ನ ಪೂರ ಪಾತಿರ್ದು ಐಟ ನಿಕ್ಲೆಗ್ಲ ಖುಷಿ ಆತ ಅಕ್ಲೆಗ್ಲ ಖುಷಿ ತಿಕ್ಕುಜತೆ ಯಾನ್ ಏರಂದು ಹೆಂಗು ಗೊತ್ತಾಯ್ಜಿ ಸತ್ಯ ಏರಂದು ಅಚ್ಚು ಒರೋರು ಏನಾಪುಂಡು ಒಂಜೇ ಪುದಾರ್ದಾಗ್ಲು ಪೂರ ಬರ್ಪೇರತ್ತೆ ಅಂಚ ಗೊತ್ತಾಪುಜಿ ವನಿತಾ ಸಾಲಿಯಾನ್ ಸೂಪರ್ ಒಂದೊಂದಿಲ್ಲೇ ಕಂಬಳ ಗಗನ್ ಟೇಕ್ ಕೇರ ಅಕ್ಕ ಬಾಯ್ ಪನ್ನೋದಿಲ್ಲ ಬಾಯ್ ಬರ್ತದೆ ಹೆಂಗೆ ಸಪೋರ್ಟ್ ಮಾಡ್ತಾರತ್ತೆ ಥ್ಯಾಂಕ್ ಯು. ವಿನೋದ ಪೂಜೆ ಬಾಲೆ ಇಂಚೋಲೆ ಬಾಲೆ ಸೌಖ್ಯ ಉಲ್ಲೆ ಆಯ್ನ ಸ್ಕೂಲು ಕಡಪುರದು ಲೈವ್ ಮಲ್ಪುಂಡು ಇಜಿಂಡನದೆ ಇಂಚಿರ್ದ ಅರ್ಧ ಪಾತಿರೋಡು ಅಂಚಿರ್ದ ಆಗ್ರಡ್ಡು ಬೊಬ್ಬೆ ಪಾಡು ಆಪುಂಡು ಸೂಪರ್ ಆಪುಂಡಿ. ಯಾನೊಂದು ಕ್ವಶನ್ ಕೇಂಡೆ ಮಾತಾಡಲ್ಲ ಅಪ್ಪ ಎನ್ನ ಒಂದು ವೀಡಿಯೋ ಪೂರ ಏರ್ ತೂಪರತ್ತೆ ಅಕ್ಲಿಗೆ ವೀಡಿಯೋ ಪೂರ ಎಂಚ ಆಪುಂಡು ಅತ್ತಂಡೆ ಏನ ಇಟ್ಟದಲ್ಲ ಚೇಂಜಸ್ ಮಲ್ಪೋಡ ಏನು ಪಾತೆರ್ನ ಪೂರ ಏನು ಬೋರ್ ಆಪುಂಡ ನಿಕ್ಲಿಗೆ ಅಂಚ ಪೂರ ಕೇಂಡೆ ಪಂಡ ಏನಲ್ಲ ಎನ್ನ ಮಗೆಲ್ಲ ರೆಡೇ ಜನ ಮಲ್ಪನತ್ತೆ ಅಪ್ಪೆಲ್ಲ ಮಗೆಲ್ಲ ಎಂಕುಲ ಅವು ಬೋರ್ ಆಪುಂಡೆ ಅತ್ ಅವೇ ಅಂಚ ಏನಲ್ಲ ಪಲ್ಲೆ ಇಂಕ ಕಮೆಂಟೆಡ್ ಅವೇ ಸೂಪರ್ ಆಪುಂಡಿ ಪನೊಂದುಲ್ಲೇರು. ವಿಹಾನ್ ವನಸಾಂಡಿ ಇತ್ತ ವನಸ ಅದು ಕುಲ್ದೋನು. ರಮ್ಯಾ ಹಾಯಿ ಒಲ್ಪ ಪ್ಲೇಸ್ ಯಾನ್ ಮಲಾಡಿಪ್ಪುನಿ ಇತ್ತೆ ಅಮ್ಮನ ಊರು ಬೆದ್ರ ಮೂಡುಬಿದ್ರಿ. ವಿದ್ಯಾಶೆಟ್ಟಿ ಬಾಯ್ ಅಶ್ವಿನಿ ಪನೊಂದಿಲ್ಲೇರು ಪೋಪನೇರಿ ಇತ್ತು ಬೇಗ ಒಂತೆ ಪಾತಿರ್ದೋಲಿ ಅಂದ್. ತನು ಶೆಟ್ಟಿ ಹಾಯ್ ಅಕ್ಕ ವನಸಾಂಡೆ ಜಿಯಾನ್ ಒಲ್ಲೆ ಜಿಯಾನ ಸ್ಕೂಲು ಬುಡ್ಡಿಯೇ ಇತ್ತ ಬತ್ತದ್ದು ಲೈವ್ ಮಲ್ಪುನಿಯಾನ್. ಪೂರ್ಣಿಮಾ ಒಂದು ನಿಮಿಷ ವಿಡಿಯೋ ಸೂಪರ್ ಆಪುಂಡು ದೇವೇರ್ ನನ್ನ ಜಾಸ್ತಿ ವ್ಯೂಸ್ ತೂಪ್ಲೇಕ ಮಲ್ಪಡ ಅಂದ್ ಥ್ಯಾಂಕ್ ಯು ನಿಖಲ್ ಪೂರ ಇಂಚ ಆಶೀರ್ವಾದ ಕೊರ್ನ ದೇವರ 100% ವ್ಯೂಸ್ ಪೂರ ಜಾಸ್ತಿ ಕೊರ್ಪೇರು. ಇರೇಗ್ ಊರು ಇಷ್ಟನಾ ಮುಂಬೈ ಇಷ್ಟನ ಎಂಗೆ ಊರು ಇಷ್ಟ ಮುಂಬೈಲಿ ಇಷ್ಟ ಆಡ ಊರು ಮಸ್ತ್ ಇಷ್ಟ ನಮ್ಮ ಪುಟ್ಟದು ಮಲ್ಲಾತನ ಊರುಡತೆ ಊರು ಇಷ್ಟ ಆಪುಂಡು ಪಂಡ ಇಂಕ ಅಂಚ ನೆಟೈನ ಪಂಡ ಉಂಡತೆ ನಮ್ಮ ಜಿಲ್ಲದ ಉಲಾಯ್ಡ್ ಕುಲೋ ನೋಡು ಊರುಡಂಚೆ ಎಪ್ಪುಜಿ ಎರಡ ನಮ್ಮನ ಇಲ್ಲ ಬರೊಂದಿಪ್ಪೇರು ಪೋಂದಿಪ್ಪೇರು ಅತ್ತಂಡೆ ಎಟ್ಲೀಸ್ಟ್ ಅಂಚಿಂಚಿ ಪೋರ ಆಪುಂಡು ಮುಲ್ಪಂಚ ಎಪ್ಪುಜತೆ. ನಿತಿನ್ ಕುಮಾರ್ ಮುರಾಣಿ ಇರೇನ ಕೃಷ್ಣವೇಷ ಸೂಪರ್ ಎಸಿಸ್ ಥ್ಯಾಂಕ್ ಯು ನಿತಿನ್ ಕುಮಾರ್. ಸಾರಿ ಇರೇನ ಮಗನ ಏನಂದು ಗೊತ್ತಾಯ್ಜವೆ ಅವರ ಏನಂದು ಪಲ್ಲೆ ಇಂಕ ಅಚ್ಚು ನಕ್ಷಿತಯ ಓಕೆ ಸಾರಿ ಗೊರ ನೇರ್ನ ಪುದಾರ್ ಪಂಡ್ರ ಪೋಡಿಗೆ ಆಪುಂಡು ಕೆಲವರು ಆಂಜೋಕ್ಲಿಪ್ಪೇರು ಕೆಲವರು ಪೊಂಜೋಕ್ಲಿಪ್ಪೇರು ಅಕ್ಕಲ್ನ ಓಲ ಉಲ್ಟಾ ಸೀದಾ ಮಲ್ತು ಪುದಾರ್ ಪಂಡೆ ಎಂಡ ಅಂದು ಯಾನ್ಲ ಲಂಚ್ ಟೈಮ್ ಬೊಕ್ಕ ಬರ್ಪೇಸ್ ಓಕೆ ಬ್ರೋ ಓಕೆ ಲಂಚ್ ಮಲ್ಪಲೆ. ವಿನೋದ ಪೂಜಾರಿ ನಿಮಿಷ ಇರೇನ ವ್ಲಾಗ್ ತೀಯರೆ ಖುಷಿ ಆಪುಂಡು ಯಾನ್ ದಿನೋಲೆ ಇರೇನ ವ್ಲಾಗ್ ತೂಪೆ ಥ್ಯಾಂಕ್ ಯು ಅವೇ ಅನ್ಕೇಂಡೆ ಏರ್ಪುರೇನ ವ್ಲಾಗ್ ಪೂರ ತೂಪರತೆ ಎಂಚಾಪುಂಡು ಪಲ್ಲೆ ಪಂದ್ ಪಂಡ ಇಂಕು ಗೊತ್ತಾಪುಂಡತೆ ಐಟ ಏನಲ್ಲಿ ತಪ್ಪು ಪೂರ ಇತ್ತಂಡ ಯಾನ್ ಸರಿ ಮಲ್ತೊಂದು ಪೋಲಿ ಪಂದಾತೆ. ಸುನಿಲ್ ಮೂಲ್ಯ ಇರೇನ ನಂಬರ್ ಕೊರ್ ದಯ ಬ್ರೋ ನಂಬರ್ ಪೂರ ಕೊರ್ರ ಆಪುಜಿ ಎಂಕ್ಲೆಗ್. ತೇಜಸ್ವಿ ಸಿಸ್ ಬತ್ತೇರ ಹಾಯ್ ಸಿಸ್ ಎಂಚೊಲ್ಲಾರು ವನಸಾಂಡೆ ಬಾಲೆದಾನ್ ಬೋಲು. ಸುಜಾತ ಪೂಜಾರಿ ಯಾನ್ ಬೆದ್ರ ಅಕ್ಕ ಹಾಯ್ ಯಾಲ್ನ ಬೆದ್ರ ಸುಜಾತ ಓಕೆ ಬಲ್ಲೆ ಪನೊಂದುಲ್ಲೇರು. ತನು ಶೆಟ್ಟಿ ಬರ್ಸ ಕಮ್ಮಿ ಉಂಡೆ ಜೋರು ಬರ್ಸಗೆ ಅತ್ತೆ ಇನಿ ಕಮ್ಮಿಯೇ ಕೋಡೆ ಮುರಾಣಿಪುರ ಬರ್ಸ ಮಸ್ತ್ ಬರ್ಸ ಇತ್ತಂಡು ಅಂಚ ಒಂದಿತ್ತಂಡು ಓರ ಬರ್ಸ ಒಂತೆ ಕಮ್ಮಿ ಆಂಡತೆ ಇತ್ತ ಕೂಡ ಶುರು ಆಂಡತೆ ಬರ್ಸ ಅದಕ್ಕೊಂಥರ ನರಕ ಅದು ಪೋಪುಂಡತೆ ಪೋರ ಬುರು ಆಪುಂಡು ಪಿದೆ ದಿನೋಲ ವೀಡಿಯೋ ಪಾಡ್ಲೆ ಬೊಕ್ಕ ವ್ಯೂಸ್ ಬರ್ಪುಂಡು ಸೀಸ್ ಟೆನ್ಷನ್ ಮಲ್ಪುಜಿ ಎಂಕುಲುಲ್ಲ ಅಂದ್ ಯಾನು ವನಿತಾ ಸಿಸ್ಟರ್ ಮಸ್ತ್ ಸರ್ತಿ ಪನ್ಪಾರ ಎಂಕ ಅವಂಚ ಪಾತೆನ ನೆನಪೆಪ್ಪುಂಡು ವನಿತಾ ಸಿಸ್ ಏಪಲ ಪನ್ಪುನು. ಅಕ್ಷತ ನಿಕ್ಲೆನ ವೀಡಿಯೋ ಖುಷಿ ಆಪುಂಡು ಥ್ಯಾಂಕ್ ಯು ಇಂಚ ಪೂರ ಸಪೋರ್ಟ್ ಮಲ್ಪುಂಡ ಇಂಕ್ಲೆಗ್ಲಿ ಇಂಟ್ರೆಸ್ಟ್ ಆಪುಂಡು ವೀಡಿಯೋ ಪಾಡ್ರ.
ವಿಹಾನ್ ವರ್ಲ್ಡ್ ಈರ್ನ ವಿಡಿಯೋ ಸೂಪರ್ ಥ್ಯಾಂಕ್ ಯು ನಿತಿನ್ ಕುಮಾರ್ ಯಾನ್ ಪನ್ಪಿನಿ ಇರೇನ ಮಗನ ಕೃಷ್ಣ ವೇಷ ಸೂಪರ್ ಪನ್ನಿ ಥ್ಯಾಂಕ್ ಯು ಖರ್ಚಿಜ್ಜನೆ ಮಲ್ದನ ತೇಯ್ಕೆ ಸೂಪರ್ ಆತನು ತೇಜಸ್ವಿ ಸೂಪರ್ ಫೈನ್ ಪನೊಂದಿಲ್ಲೇರು ತೇಜಸ್ವಿ ಬ್ರೋ ಇರ್ನ ಬ್ರೋ ಪನೊಂದಿಲ್ಲ ಅಸ್ ತೇಜಸ್ವಿ ಅಕ್ಕ ಇರ್ನ ಉಂದಾಂಡೆ ಈನ ಎಂಕ್ ಎಂಚಿನ ಪನೊಂಡು ವನಸಪುರ ಅಂಡೆ ಸೂಪರ್ ಫೈನ್ ಪನ್ ಸುಜಾತ ಪೂಜಾರಿ ಓಲು ಬೆದ್ರಾಡ್ ಯಾನ್ ಎಂಚ ಪನ್ಪುನಿ ಈರೆಗ್ ಓಲ್ ಬೆದ್ರಾಡ್ ಅಂದ ಎಂಕುಂಡ ಬೆದ್ರಲ ಕೈತಲ ಆಪುಂಡು ವೇಣೂರ್ಲ ಕೈತಲ ಆಪುಂಡು ಅಂಚ ಯಾನ್ ದಾದ ಪಂಡೆಂಕ್ಲೆ ಪಬ್ಲಿಕ್ ಪ್ಲಾಟ್ಫಾರ್ಮ್ ಮತ್ತೆ ಎಂಚ ಪನ್ರಾಪ್ಚಿ ಜಾಸ್ತಿ ಬೊಕ ಏನ ಇನ್ಸ್ಟಾಗ್ರಾಮ್ ಐಡಿಲ ಏನ್ ಪಾಡ್ದೆ ಕೆಲವು ವೀಡಿಯೋಡು ಏನು ಅಲ್ಪಲ ಸಪೋರ್ಟ್ ಮಲ್ಪಲೇವೆ ಅಲ್ಪದಾಲ ಪಾಡ್ದಿಜಿ ಫೋಟೋಸ್ ಪೂರ ಪಾಡ್ದೆ ಏನು ಇನ್ನೊಂದುಲೆ ತೂಕ ಅಲ್ಪಲನ್ ಚೂಚೂರಿ ಎಲ್ಲಿ ವೀಡಿಯೋ ಪಾಡ್ಗ ಅಂದುಲ್ಲೆ ಸೂಪರ್ ಓಲ್ ಬೆದ್ರಾಡ್ ಅವೇ ಪಂಡೈತೆ ಬೆದ್ರ ವೇಣೂರ್ಲ ಕೈತಲ ಆಪುನ ಎಂಕ್ಲೆಗ್ ಬೆದ್ರಲ ಕೈತಲ ಆಪುನ ಅಚ್ಚು ಈ ಏನನ್ನು ಮದತಾವು ಯಾ ಮದತದ ನತ್ ನೆಟ್ ಪುದರ್ ಪುರ ಒಂಜೇ ರೀತಿದ ಬರ್ಪುಂಡತ ಅಂಚದು ಈ ಅಕ್ಷಿತಾ ಅಂತ ಪಾಂಡೆಂಕು ಗೊತ್ತಾತು ನಳಿನಿ ಹಾಯ್ ಸಿಸ್ಪನೊಂದುಲೇರ ಹಾಯ್ ಬಾಸ್ ಸ್ಕೂಲ್ ಬಾಸ್ ಸ್ಕೂಲ್ ಪೋತೆರ ಇಕ್ಕೋಸ್ಕರ ಒಂದು ಲೈವ್ ಮಲ್ಪುನು ಇಜಿನ ಬುಡ್ಪುಜೇರು ಬಾಸ್ ಅಂಚಿಗೊರ ಬಲ್ಪುನು ಇಂಚಿಗೊರ ಬಲ್ಪುನು ಮೂಲೊರ ಬರ್ಪುನು ಅರೆಗ್ ಕ್ವಶನ್ ಪೂರ ಮಸ್ತ್ ಇಪ್ಪುನು ಕೇಂದ್ರ ಡೌಟ್ಸ್ ಪೂರ ಮಸ್ತ್ ಅರ್ಮ ಸುಜಾತ ಪೂಜಾರಿ ಯಾನ್ಲ ಬೊಂಬೆಡ್ ಇತ್ತೆ ರೆಡ್ ಇಯರ್ಸ್ ಆಂಡ್ ಊರುಡು ಕುಲ್ದು ಅಂದೆ ಇರ್ ಬೊಂಬೆಡ್ ಒಲ್ಪ ಎತ್ತನು ತನು ಶೆಟ್ಟಿ ಮಿಗ್ದಿ ಎಂಚ ಒಲ್ಲೇರು ಡೆಲಿವರಿ ಡೇಟ್ ಮುಟ್ಟ ಬತ್ತಂಡು ಹಂದಿಯ ಡೆಲಿವರಿ ಡೇಟ್ ಬತ್ತಂಡು ಈ ಸೌಖ್ಯ ಉಳ್ಳೋಲು ಮಹೇಶ್ ಕೆ ಹಾಯ್ ಪನೊಂದಿಲ್ಲೇರ ಹಾಯ್ ಬ್ರೋ ಸುಜಾತ ಯಾನ್ ಫುಲ್ ಸಪೋರ್ಟು ಥ್ಯಾಂಕ್ ಯು ಸುಜಾತ ಸಿಸ್ ಥ್ಯಾಂಕ್ ಯು ಸುಜಾತ ಪೂಜಾರಿ ಓಕೆ ಪನೊಂದಿಲ್ಲೇರು ದೀಪು ರವಿ ಅಣ್ಣಗ ಹಾಯ್ ಪಲ್ಲೆ ರವಿ ಅಣ್ಣ ಹಾಯ್ ತೇಜಸ್ ಈರ್ ಇನ್ಸ್ಟಾಗ್ರಾಮ್ಡು ಮಿನಿ ವ್ಲಾಗ್ ಮಲ್ಪಲೆಕ್ಕ ಅವೇ ಸಿಸ್ ಯಾನ್ ಎನ್ನು ಮಿನಿ ವ್ಲಾಗ್ ಮಲ್ಪೊಡೊಂದು ಯಾನ್ ಐಕೆ ಕೆಲವು ವೀಡಿಯೋಡನ್ನ ಇನ್ಸ್ಟಾಗ್ರಾಮ್ ಐಡಿ ಕೊಡ್ತೆ ಅಲ್ಪ ತೂಲೆವೆ ಏಪ ಮುರಾಂದೆ ಇಟ್ಲ ಪಾಡ್ದೆ ಅನ್ ವೀಡಿಯೋಡು ಸೂಪರ್ ಪನೊಂದು ಲೇರು ಘಾಟ್ ಕುಪ್ಪರ್ಡ್ ಅಂದೆ ಮಲಾಡೆಗ್ಲ ಘಾಟ್ ಕುಪ್ಪರ್ಗ್ಲ ಮಸ್ತ್ ದೂರ ಉಂಡತೆ ಏರ್ ಮಂತೊಂದು ಇಜ್ಜೇರು ಪಕ್ಕ ಮೆಸೇಜ್ ಪಾಂಡಿಂಕ್ಲ ಪಕ್ಕ ಟೈಮ್ ಪೋಯಿನ ಗೊತ್ತಾಪುಜಿ ಸುಜಾತ ಪೂಜಾರಿ ಹಾಪನೊಂದು ಲೇರು ಅಲೆಗ್ ಈ ವಾರೊಡೆ ಈ ವಾರ ಹತ್ತಂಡ ಬರ್ಪಿ ವಾರ ಅಂಚ ಕೊಡ್ತೇವೆ ಹೆಚ್ಚಿನ ಅಂಶ ಬರ್ಪಿ ವಾರದು ಲೈ ತನು ಶೆಟ್ಟಿ ದಾದಿ ಸ್ಪೆಷಲ್ ವನಸಿಗುಂದು ನುರ್ಗೆಲ ಬದನೆಲ ಜಿಯಾನ್ ಎಂಚೊಲ್ಲೆ ಜಿಯಾನ್ ಸೌಖ್ಯ ಉಲ್ಲೆ ಅಮ್ಮನಿ ಶೆಟ್ಟಿ ಹಾಯ್ ಎಂಚೊಲ್ಲರು ಕೇನೊಂದುಲ್ಲೇರು ಕಿಶೋರ್ ಕುಮಾರ್ ಹಾಯ್ ಎಂಚೊಲ್ಲರು ಕೇನೊಂದುಲ್ಲೇರು ಯಾನ್ ಸೌಖ್ಯ ಈರೆಂಚೊಲ್ಲರು ವನಸಾಂಡೆ ದಾದಿ ಸ್ಪೆಷಲ್ ಸುನೀಲ್ ಮೂಲ್ ಈರು ರೀಲ್ಸ್ ಮಲ್ಪುಜಾರ ಇಜ್ಜೆ ಶಾರ್ಟ್ಸ್ಗೆ ಕೆಲವು ರೀಲ್ಸ್ ಮಲ್ತು ಪಾಡ್ದೆ ಬೊಕ್ಕ ಇನ್ಸ್ಟಾಗ್ರಾಮ್ ಇತ್ತಟ ಮುಟ್ಟರ ಪೋತುಜಿ ಖಾಲಿ ಫೋಟೋನ ಅಪ್ಲೋಡ್ ಮಲ್ತೊಂದುಲ್ಲೆ ಯಾನ್ ಎನ್ನೊಂದಿಲ್ಲೆ ತೂಕ ನಾನ ಒಂಚಂತ ಯೂಟ್ಯೂಬ್ದ ವೀಡಿಯೋನು ಐಟ್ ಪಾಡೋಡು ಒಂದು ಬೊಕ ಎಲ್ಲ ಪೊಸತ್ ದಾಖಲೆಯರ್ಲಿ ಇತ್ತಾಳೆ ಉಂಡತೆ ಪ್ಲೀಸ್ ಎನ್ನ ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೇವೆ ವೀಡಿಯೋನ್ ಪೂರ ತೂಲೆ ಸುನೀಲ್ ಓಕೆ ಬನ್ನದು ಕಿಶೋರ್ ಕುಮಾರ್ ಮುಂಬೈಡ್ ಬರ್ಸ ಉಂಡೆ ಬರ್ಸ ಇಜ್ಜಿ
కోడే మురాని ಅಂತ ಇತ್ತಂಡು ಎಂಕುಲೆನ ಎಂಕುಲ್ ಸಪೋರ್ಟ್ ಇಲ್ಲ ಥ್ಯಾಂಕ್ ಯು. ಇರುವ ಜನ ಅಲ್ಲೇ ಏರ್ಲ ಮಂತೊಂದಿಜ್ಜಾರ್ ಪ್ಲೀಸ್ ಪಾತೆರ್ಲೆ. ಏರ್ನಲ ಕಮೆಂಟ್ ಮಿಸ್ ಆತಿ ಜೊತೆ ಕಮೆಂಟ್ ಮಿಸ್ ಅನ್ಪನ್ಲೆ ದಯಪಂಡ ಪಾತೆಯೊಂದು ಇತ್ತೀಚಿಂಡ ಒರಿ ಪೋಪೇರು ಮೊಲ್ ಮನ್ಪಂದೆ ಕುಲೋಂದೋಲ್ ಬಂದ ಇಕ್ಕೋಸ್ಕರ. ಆಶಾ ಪೂಜಾರಿ ಹಾಯಿ ಹಾಯಿ. ತನುಷ್ ಶೆಟ್ಟಿ ಇನಿ ಮೀನ್ ಇಜ್ಜವನ ಇಜ್ಜೆ ಇನಿ ಮೀನ್ ಇತ್ತಂಡು ಯಾನ್ ಬನ್ನಾಗ ಪಂಡ ಮುರಾಣಿ ಪೂರ ತಿಕ್ಕೊಂದಿತ್ತಂಡ ಅಂಚೆ ಇತ್ತಿಜ್ಜಿ ಇನ್ನೇನ ಸುಮ್ಮ ಇತ್ತಂಡು ಬೊಕ್ಕ ಒಂದು ನಿಮಿಷ ಯಾನ್ ಏನ ಕಣನೆ ಅಮೂಲ್ ಮೆಸೇಜ್ ಪಾಡ್ನ ಅವಳು ಸೂಪರ್ ಥ್ಯಾಂಕ್ಸ್ ಅಂದ್ ಬರ್ಪುಂಡು ಐಕ್ ಏನ್ ಪಂಡ ಐಕ್ ಅವರ ಕಾಸು ಪಾಡ್ಲೆ ಬರ್ಪುಂಡ ತೂಕ ಅಂದ್ ಅರೆಗ ಅವ್ಳು ಗೊತ್ತಾ ಒಂದಿಜ್ಜೆ ಏನಂದ್. ತನುಷ್ ಶೆಟ್ಟಿ ಆಶಾ ಪೂಜಾರಿ ಸುನಿಲ್ ಈರ್ನ ಮುಂಬೈಡ್ ಔಟ್ ಸೈಡ್ ಪಾರ ಹೆಂಗೆ ಕೊಟ್ಟಿ ಗೊತ್ತುಜ್ಜೆ ಪೋದು ಇತ್ನೇಟಲ್ಲ ದಾದ ಪಂಡ ಗಿನ ಪನ್ಪುನ ಎನ್ ಹಸ್ಬೆಂಡ್ ರಜೆ ಬೋಡತೆ ಅರೆ ರಜೆ ಎತ್ತನರೆ ಉದಾಸೀನ ಜಾಸ್ತಿ ಆಪುಂಡು ಅಂಚ ಪೋರ ಆಪುಜಿ ಇಜಿನ ಎಂಕ್ ಪಿದೆ ಪ್ರಪೋಂಡ ವ್ಯೂಸ್ ಪೂರ ಎಡ್ಡೆ ಬರು. ಒಂದು ನಿಮಿಷ ಮಹಾಲಕ್ಷ್ಮಿ ಟೆಂಪಲ್ ಸಿದ್ಧಿವಿನಾಯಕ ಟೆಂಪಲ್ ಪೋಲೆ ಅಂದ್ಯೆ ಪನೊಂದುಲ್ಲೆ ಪೋಯಿಂದ ತೂಕ ಏಪಲೆ ತಂಪೋ ಪೇರೆಂದು. ಕಿಶೋರ್ ಕುಮಾರ್ ಈರೇನ ವ್ಲಾಗ್ ಸೂಪರ್ ಪನ್ನೊಂದುಲ್ಲೆ ಥ್ಯಾಂಕ್ ಯು. ಅಕ್ಷತಾ ಪೂಜಾರಿ ಹಾಯಿ ಅಕ್ಷತಾ ಪೂಜಾರಿ ಎಂಚ ಉಲ್ಲಾರ ಯಾನ್ ಸೌಖ್ಯ ಉಲ್ಲ. ತನುಷ್ ಶೆಟ್ಟಿ ಮಾರ್ನೆ ಎಮ್ಮಿ ಬತ್ತಂಡತೆ ಊರುಗು ಬರ್ಪು ಇಜ್ಜೆ ಊರುಗು ಬಾಲ್ಯದ ಎಕ್ಸಾಮ್ ಶುರು ನಾನು ಈ ತಿಂಗಳು ಲಾಸ್ಟಿಗೆ ಎಕ್ಸಾಮ್ ಅತ್ತೆ ಅಂಚ ವನಿತಾ ಪಾಪ ದಗ್ಗೋಲು ಸಪೋರ್ಟ್ ಮಲ್ಪ್ಲೆ ಪಾಪ ದಕ್ಲೆಗೆ ಸಪೋರ್ಟ್ ಮಲ್ಪ್ಲೆ ಅಂದ್ಲೆ ಪೂರ ಜನ ಸಪೋರ್ಟ್ ಮಲ್ಪ್ಲೇವೆ. ವನಿತಾ ಸಿಸ್ ಪನೊಂದಿಲ್ಲ ಯಾನ್ ಬರ್ಪೆ ನಮ್ಮ ಪೋಯಿಯೇ ನಮ್ಮ ಒಟ್ಟಿಗೆ ಪೋದು ವರ್ಕ ಊರು ತಿರ್ಗದ ವರ್ಕ. ಮಂಜುಲೇಶ್ ಹಾಯ್ ಪನೊಂದಿಲ್ಲ ಮಂಜುಲೇಶ್ ಹಾಯ್ ಪನೊಂದಿಲ್ಲೇರ ಸುಜಾತ ಸಿಸ್ ಯಾನ್ ಮಟ್ಟು ಬೀಚ್ ಅಂದೆ ಮಂಜುಲೇಶ್ ವನಸ್ ಆಂಡಿಕೆ ಅನ್ನೊಂದಿಲ್ಲೇರು ವನಸ್ ಆದಿತ್ತ ಕುಲ್ದುನಿಯೇ ನಳಿನಿ ಯಾ ನನ್ನ ಯಪ್ಪ ಊರುಗು ಬರ್ಪಿನಿ ಸಿಸ್ ಎನ್ನ ಗೊತ್ತುಜ್ಜಿ ಏನ್ ಪಂಡತೆ ಮನಸ್ ಆಯ್ಲೆಕ್ಕ ಅಪ್ಪಕ್ಕೆ ಎನ್ನ ಹಸ್ಬೆಂಡ್ ಏಪ ಪೋಪನ್ ಪೇರಪ್ಪ ಪೋಪನ್ ಊರುಗು ಅಂಚ. ಒಂದು ನಿಮಿಷ
ಯಾನ್ ಓಡಿಪೋಯೆ ಸುಜಾತ ಏನ್ಮಟ್ಟು ಬೀಚ್ ವನಸಾಡೆ ನಳಿನಿಕೆ ಯಾನ್ ಏಪ ಊರಿಗೆ ನಾನು ಏಪ ಊರಿಗೆ ಬರ್ಪೇನೆ ಸೀಸ್ ನಾನು ಅವೇ ಪನ್ಪೆ ಸೀಸಿ ಅನ್ ಬನ್ನಾಗ ಹೊರ ಅಚಾನಕ ಪಿದಾಡ್ನ ತೆಂಕೋಲು ಆಶಾ ಪೂಜಾರಿ ಬರ್ಸ ಉಂಡೆ ಅಲ್ಪ ಬರ್ಸ ಇಜ್ಜಿ ನೆಟ ಸುನಿಲ್ ಮೂಲೆ ನಿಕೋಲು ಶಿರಡಿ ಪೋತ ಇಜ್ಜಿ ಬ್ರೋ ಯಾನ್ ಹೊರಲ ಪೋತಿಜು ಶಿರಡಿಗೆ ಪೋರ ಮಸ್ತ್ ಕೊಡಿಗೆ ಆಸೆ ಉಂಡು ದಾದ ಅನ್ಕೊಂಡು ಟೈಮ್ ತಿಕ್ಕು ಜತೆ ಪಂಡ ಯಾನ್ ಫ್ರೀ ಇಪ್ಪೆ ಏನ ಕಣ್ಣನಾಗ ಟೈಮ್ ತಿಕ್ಕು ಜತೆ ಅಂಚಾದು ಟೈಮ್ ಇಪ್ಪನಾಗರೆ ಗುದಸ್ಸಿನ ಆಪುಂಡು ಏರ್ಲ ಮಂತೊಂದಿಜ್ಜರು 20 ಜನ 19 ಜನ ಏರು ಏಕಂಡ್ ಮಸ್ತ್ ಜನ ಬತ್ತಿ ಇತ್ತೇರು ಪಾತೆರೊಂದು ಇತ್ತುಂಡ ಏರಂಡಲ್ಲಿ ಏರ್ ಬರ್ಪೇರು ವನಿತಾ ಸಿಸ್ ಸುಜಾತ ಸಿಸ್ ಸುನಿಲ್ ಬ್ರೋ ಮಂಜುಲೇಶ ಅರ ಗೊತ್ತುಜಿ ಬ್ರೋ ಅನ ಸಿಸ್ ಅಂದೆ ಬ್ರೋ ಅದೀಪ್ ಹೆಚ್ಚಿನ ಅಂಶ ತನು ಶೆಟ್ಟಿ ಪೂರ ಪಾತೆರ್ಲೆ ಬೊಕ್ಕ ದಾದೆ ಪಲ್ಲೆ ಬೊಕ್ಕ ದಾದ ಪನ್ಪುನಿಯೆ ದಾಲೆಜ್ಜಿ ಪನ್ಪು ನಿಕಲ್ ಪಾತೆರ್ಲೆ ಅಪ್ಪ ಎಂಕ್ಲೆ ಎಡ್ಡೆ ಅಪ್ಪನ ಪಾತೆರ್ ಇಜಿನ ಎಂಕೆ ಅನ್ ಒರ್ತಿಕ್ಕುಲು ನೇನ ಪಾತೆರ್ನಂದ ಅಪ್ಪಜಿ ಹಾ ಪಲ್ಲಕ್ಕ ಪನೊಂದಿಲ್ಲೇರು ಯಾನ್ ಪನ್ನಿ ನಿಕ್ಕುಲ್ ಪಲ್ಲೆ ಎಂದೇನಂಡಲ ಎಂಕಪ್ಪ ಎಡ್ಡೆ ಅಪ್ಪನತೆ ಪಾತೆರ್ರ ಪಲ್ಲೆ ದಾದೆ ನೀ ವನಸ್ಸಿಗೆ ಸ್ಪೆಷಲ್ ದಾದೆ ಬೊಕ್ಕ ಬಯ್ಯಾಗ ಚಾಕ್ ತಿಂಡಿ ದಾದೆ ಪೂರ ಈರ್ನ ಹಸ್ಬೆಂಡ್ ಈರಡ ಮಸ್ತ್ ಕ್ಲೋಸ್ ಉಲ್ಲೆ ಹಾ ಮಸ್ತ್ ಕ್ಲೋಸ್ ಉಲ್ಲೇರಿಯೇ ಬೊಕ್ಕ ಹಸ್ಬೆಂಡ್ ಕ್ಲೋಸ್ ಇಪ್ಪಂದು ಇಪ್ಪೇರೆ ಅದ್ನೇನೆ ಲೈಕ್ ಬೈದೆನ್ ತಾನಪ್ಪ ಎಲ್ಲ ಲೈಕ್ ಕೊಡ್ತಿಜಾರು ಎಡ್ಡ ಅಪ್ಜ ಲೈವ್ ಪೂರ ಎಡ್ಡ ಒಂದಿಜ್ಜ ಅಂದೆ ನಿತಿನ್ ಕುಮಾರ್ ಪನದಲ್ಲಿ ಯಾನ್ ಮೆಸೇಜ್ ಮಲ್ದಿನ ತೂತುಜಾರ್ ಓಂಡು ಬ್ರೋ ಯಾನ್ ಎಕಡೆ ಅವೇ ಪನ್ನಿ ಅತೆ ನಿಟ್ ದಾದನ ಪ್ರಾಬ್ಲಮ್ ನಡತ್ತೊಂದುಂಡೊಂದು ಐ ಕ್ಯಾನ್ ಸುರುಕೆ ಪನ್ನಿ ಏರ್ನಲ್ಲ ಕಮೆಂಟ್ ಮಿಸ್ ಅಂಡ ಇಂಗೊಂದು ಪ್ಲೀಸ್ ಪನ್ಲೆ ತುಲ ನೆಟ್ ತೋಜೊಂದಿಜ್ಜಿ ಪಿರಾಮುಟ್ಟ ಪೋಯಾನ್ ಎಂಕು ಕುಡೋರ ಪಾಡ್ಲೇವೆ ಅವು ತೋಜೊಂದಿಜ್ಜಿ ಸುನಿಲ್ ಬೊಕ್ಕದಾನೆ ಯೂಟ್ಯೂಬ್ಗೂ ಬರ್ಪುಜೇರು ಆರು ಬರ್ಪುಜೇರಿಯೇ ಯಾರು ಏರೇ ಗೊತ್ತು ನಿಕಲು ಪಲ್ಲೆ ಕಮೆಂಟ್ ಪಾಡ್ಲೆ ಹಸ್ಬೆಂಡ್ ಬೊಕ್ಕ ವೈಫ್ ಒಟ್ಟಿಗೆ ಸೇರಿ ವೀಡಿಯೋ ಪಾಡ್ಲೆ ನಾನು ಚಂಡಲ ಬರ್ಪೇರೆ ತೂಕ ಯಾಲ ಮಸ್ತ್ ಟೈಮ್ ಪಾನೊಂದಿತ್ತಾರೆ ಈಗ ಬಲ್ಲೆ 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 ಎಂದೆ ಇಂಚ ಬರ್ಪೇರು ಪಂಡ ಒಟ್ಟಿಗೆ ಪಾತಿರ್ರ ಅಂದ್ ಬರ್ಪುಜೇರು ಇಂಚ ಏನಲ್ಲ ಚೂರು ಬತ್ತದ ಪೋಪುಲಕ್ಕೆ ಇತ್ತೆಂಡ ಬರ್ಪೇರು ಆತೆ ವನಿತಾ ಸಾಲಿ ಯಾನ್ ದಿನೋಲ ಇರನ ವ್ಲಾಗ್ ಬರ್ಪುಂಡ ತೂಪಿನಿ ಅಂದ್ ಸೀಸ್ ನಾನು ಅವೇ ಪಂಡೈತೆ ನಾನು ವಾರ ಒಂಜಿ ರಡ್ಡೆ ವೀಡಿಯೋ ಪಾಡುವೆ ಈ ತಿಂಗೋಲು ಬೊಕ್ಕ ಒಂಜಿ ಬರ್ಪಿ ತಿಂಗೋಲು ದಾಯಪಂಡ ಜಿಯಾನಿನ ಪಿರಾತ್ ಆಗೋಡ ಹಾಪುಂಡು ಬೊಕ್ಕ ಏನ ಗೊತ್ತು ನಿಂಗೆ ಟೈಮ್ ತಿಕ್ಕೋಜಿ ವೀಡಿಯೋ ಮಲ್ಪರಂಡಂತೆ ಎಂಕ್ಲೆಗೆ ಎಟ್ಲೀಸ್ಟ್ ಒಂಜಿ ಕಾಂಡಿರ್ದು ಬಯ್ಯ ಮುಟ್ಟಾಂಡಲ ತಿಕ್ಕೋಡು ಅತನ ಬಯ್ಯಾರ್ದು ಮನದನಿ ಬಯ್ಯ ಮುಟ್ಟಾಂಡಲ ತಿಕ್ಕೋಡು ಒಂದೇನು ಹಾಕೊಂಡು ಕಾಂಡೆ ಆಗಿ ಬರೆಪಾನೋ ಹೋಮ್ವರ್ಕ್ ಮಲ್ಪಾನೋ ಹಾಕೊಂಡು ಐದಕ್ಕ ಸ್ಕೂಲ್ ಹೋಗ್ಬಿಟ್ಟು ಬರ್ಪೆ ಐದಕ್ಕೆ ಇಲ್ಲದ ಕೆಲಸ ಹಾಕೊಂಡು ಈ ಪೊರ್ತುಕೊಂಡು ಇನಿ ಲೈವ್ ಮಲ್ತೊಂದಿಲ್ಲತೆ ಇಜಿ ನಂಗೆ ಇಲ್ಲದ ಕೆಲಸ ಹಾಕೊಂಡು ಇಲ್ಲದ ಪೂರ ಕೆಲಸ ಆದ ಅನ್ನಾಗ ಆ್ಯಂಡ್ ಕೂಡ ಸ್ಕೂಲ್ ಉರ್ದ್ಲೆ ತೊಂಬರೋಡು ಸ್ಕೂಲ್ ಉರ್ದ್ಲೆ ತೊಂಬತ್ತದು ಚಾ ಆಗದಲ್ಲ ಬಂಜಿ ಪೂರ ಕೊಡ್ದಾನ ಟ್ಯೂಷನ್ ಕೊಡ್ತಾ ಹಾಕೊಂಡು ಟ್ಯೂಷನ್ಗೆ ಕೊಡ್ತಾನಾಗ ಆಯ್ನ ಕೂಡ ಬುಡ್ದು ಬರೋಡು ಕೂಡ ರಾತ್ರಿ ಅದ ವನಸು ರೆಡಿ ಮಲ್ಬೋಡು ಅವು ಆನಾಗ ಕೂಡ ಟ್ಯೂಷನ್ ಇಲ್ಲದೆ ತಾರೋಡು ಐದು ಬಕ್ಕ ಗೊತ್ತುಂಡೈತೆ ಆಯ್ನ ಪೋಕುರಿ ಪೂರ ಅಂಚ ಹಾಪು ನಿಂಗೆ ಟೈಮ್ ತಿಕ್ಕುಜಿ ತನು ಶೆಟ್ಟಿ ದಾದ ಮೆಸೇಜ್ ಡಿಲೀಟ್ ಆನ್ ತನು ಶೆಟ್ಟಿ ಇರ್ನ ನಳಿನಿ ಹಾಯ್ ಪನ್ನೊಂದಿಲ್ಲ ಹಾಯ್ ಸಿ ಸೆಂಚೊಲ್ಲರ್ ವನಿತಾ ಸನ್ ಪೋರೆಗ್ಲ ಇಷ್ಟ ಆಪುಜಿ ವಿಡಿಯೋ ವನಿತಾ ಸೀಸವ ಇಂಕೊಂದು ಗೊತ್ತಾಯ್ ಜಾವೆ ದಾದಂದೆ ಥ್ಯಾಂಕ್ ಯು ಸೀಸ್ ತನು ಶೆಟ್ಟಿ ಬಂದ್ರೆ ಎಂಕ ಮೀನಿ ಮನಸ್ಸಿಗೆ ಯಾನ್ ಬರ್ಪೆ ಪಂಡ ಇರ್ನ ಇಲ್ಲಗೆ ಮನಸ್ಸಿಗೆ ಎಂಕಿನಿ ಮೀನಿಜ್ಜಿ ಇನಿ ಬನ್ನಾಗಿತ್ತಂಡು ಮಾರ್ಕೆಟೆಡ್ ಅವೇ ಮೀನು ಅವೇ ಪಂಡತೆ ಸುರ್ಮ ಇತ್ತಂಡು ಬೊಕ್ಕ ಏನಾನ ಗೊತ್ತುಜಿ ಮುಳ್ಳುದೊಂಜಿ ಮಸ್ತ್ ಮುಳ್ಳು ಇಪ್ಪುಂಡು ಅವು ಮೀನು ಇತ್ತಂಡು ಬೊಕ್ಕ ಏನಿತ್ತಂಡು ಎಟ್ಟಿ ಮಸ್ತ್ ಬರೋನುಂಡಿತ್ತ ಬೊಂಬಾಯಿಡು ರಾಶಿ ರಾಶಿ ಅವಳ ಮಲ್ಲ ಎಟ್ಟಿ ಅತ್ತಿ ಇಲ್ಲಿ ಎಟ್ಟಿ ಉಂಡದವು ಯಾಂಕನ ಪುಜಿ ಎಟ್ಟಿ ಅಂಕವು ಸಾಕಾದು ಪೋಪುಂಡು ಸುಜಾತ ಯಾನ್
ಮಟ್ಟು ಬೀಚ್ ಅಂದೆ. ನವೀನ್ ತುಳು ವ್ಲಾಗ್ಸ್ ಹಾಯ್ ನಮಸ್ತೆ. ಶೈನ್ ಸೀಸ್ ಪನೋದಿಲ್ಲ ವನಸಾಂಡೆ ನವೀನ್ ಬ್ರೋ ಅಶ್ವಿನಿ ಓಕೆ ಏನಲ್ಲ ಪುದರ್ ಮದತ್ತಾರಂದಿನ್ಯಾನ್ ತನು ಶೆಟ್ಟಿ ಹಾ ಬಲ್ಲೆ ಬಲ್ಲೆ ಈರ್ ಊರುಗು ಬರೋಡು ಥ್ಯಾಂಕ್ ಯು ಬರ್ಪೆ ಊರು ಬತ್ತಿನ ತಿಕ್ವೆನಿಕ್ಲೇನ್ ಇಲ್ಲಾಡ್ ಪೂರ ಜನ ತಿಲ್ಲಾಡ್ ಮೀನು ಮನಸ್ಸು ಬರ್ರೋಂಡೆ ಇಂಕ. ಸುನೀಲ್ ಮುಲ್ಲೆ ಇರೇಗ್ ಮರಾಠಿ ಬರ್ಪುಂಡು ಇಜ್ಜೆ ಯಾನ್ ಹಿಂದಿ ಬಾರಿ ನಿಧಾನೋಡು ಕಲ್ತೇನೆ ಪಂಡ ಯಾನ್ ಪೋಪು ಜೊತೆ ಬೋಲ್ಲ ಇಲ್ಲದುಲ ಇಪ್ಪೈತೆ ಅಂಚಾದ್ ಎನ್ನ ಕನ್ನಡ ಕಲ್ಪಾರ ಪಂಡ ಪನ್ಪೇರು ಅರ್ನನೆ ಹಿಂದಿ ಮದತ್ ಪೋಪುನಿಗೆ ಎಂಕ ಕಲ್ಪಾರ ಪಂಡ ಇತ್ತೆ ಪಾತೇರು ಇತ್ತೆ ಹಿಂದಿ ಪೂರ ಬರ್ಪುಂಡು ಮರಾಠಿ ಅರ್ಥ ಆಪುಂಡು ನಿನ್ಕ್. ಯಾನು ಸೂಪರ್ ಥ್ಯಾಂಕ್ ಯು ಉಂಡತೆ ಐಟ್ ಮೇರಿಯರ್ ನವೀನ್ ಬ್ರೋ ಮುರಪನೊಂದು ಇತ್ತೇರು ಬರ್ಪುಂಡು ಕಾಸು ಪಾಡ್ರ ಆಪುಂಡು ಐಕ್ ಪಾಡ್ರ ಆಪುಂಡ ಇಜ್ಜಂದು ಎನ್ನ ಕಂಡನೆಡೆನೆ ಕಾಸು ಪಾಡ್ಪೈ ಬರ್ಪುಂಡ ತೂಕ ಅಂಚ ಆರ್ ಬತ್ತನಲ್ಲ ಸರಿ ಅಣ್ಣ ನವೀನ್ ಬ್ರೋ ಬಾ ಎನ್ನ ಒಂದುಂಡು ಏನ ಮುರನ್ ಪನೊಂದು ಇತ್ತಾರತ್ತೆ ಸೂಪರ್ ಥ್ಯಾಂಕ್ಸ್ ಅವು ಸರಿ ಉಂಡಿತ್ತೆ. ನವೀನ್ ತುಳು ವ್ಲಾಗ್ಸ್ ಲೈಕ್ ಡನ್ ಥ್ಯಾಂಕ್ ಯು ನವೀನ್ ಬ್ರೋ ಇರ್ನ ವನಸಾಂಡೆ ದಾದೆ ಸ್ಪೆಷಲ್ ವನಿತ ಸಾಲ ಹಸ್ಬೆಂಡ್ ವಿಡಿಯೋ ಬರ್ರೆಗೆ ಇಷ್ಟ ಆಪುಜಿ ಪನ್ನಿ ಹಾ ಅಂದಿ ಅರೆಗೆ ಇಷ್ಟ ಆಪುಜಿ ವಿಡಿಯೋ ಬರ್ರ ಪಂಡಾರು ಇಂಚ ಪೂರ ಜನ ತೊಟ್ಟಿಗೆ ಇಪ್ಪುನಾಗ ಬರ್ಪೇರು ಚೂರು ಪಾತೆರ್ ಪೋಪೇರು ಬೊಕ ಎನಲೆಕ್ಕೊಂಡತಿ ಕುಲೊಂದು ವಟ ವಟ ಅಂದ ಅವು ಮಲ್ಪರ ಇಷ್ಟ ಆಪುಜರಿಗೆ ಬೊಕ ಇಂಚ ಈನಲ್ ಸಪೋರ್ಟ್ ಕೊಂಡ ಮಲ್ಪೇರು ವಿಡಿಯೋ ಎಂಕೆ ಈನಲ ವಿಡಿಯೋದ ವಿಷಯ ಈನಲ ಬೋರ್ಡು ಅತಿ ನೀನ ಮಲ್ಪರಿತ್ತಂಡ ಓಕೆ ಯಾನ್ ಈನಲ ಮಲ್ಪೆ ಪಂಡ ಎಂಕ್ ಬೊರ್ಚಿಂದು ಊಲ ಪನ್ಪುಜೀರಿ ಯಾನಿತ ನಿಕುಲು ತೂದಿಪ್ಪ ಶಾರ್ಟ್ಸ್ ಡ್ಯಾನ್ಸ್ ಮಲ್ಪೆ ಅತ್ತಂಡ ಇಂಚೆ ಈನಲ ಮಲ್ತೆಂಡ ಇಂಕ ಏಪಲ ಬೊರ್ಚಿಂದು ಪನ್ಪುಜೀರಿ. ನವೀನ್ ಹಾಯ್ ಸೀಸ್ ನಮ್ಮ ತುಳು ಗೈಡ್ ಹಾಯ್ ಸೀಸ್ ಪನೊಂದುಲ್ಲೇರು ಹಾಯ್ ಗ್ರೀಷ್ಮ ಹಾಯ್ ಪನೊಂದುಲ್ಲೇರು ನಮ್ಮ ತುಳು ಗೈಡ್ ಲೈಕ್ ಕೊರಿಯ ಥ್ಯಾಂಕ್ ಯು. ನವೀನ್ಸ್ ತುಳು ವ್ಲಾಗ್ಸ್ ಓ ಬತ್ತಂಡತ್ತ ಅಂದ್ಯ ಬತ್ತಂಡು ಯಾನ್ ಮುರಾಣಿ ಈರ್ ನೆಡ್ತೀಯ ತೈಡ್ದಕ್ಕೆ ಯಾನ್ ಇತ್ತ ಎನ್ನ ಕಣ್ಣನ ಪನ್ನಿ ಅವರ ತೂಲೆ ಬರ್ಪುಂಡ ತೂಕ ಅಂದ್. ನಿತಿನ್ ಕುಮಾರ್ ಓ ಈರ್ನ ಮಗನ ವೇಷ ಒಲ್ಪ ಮಲ್ದೀನಿ ಒಂದು ನಿಮಿಷ ಏನಲ್ಲ ಕಮೆಂಟ್ ಮಿಸ್ ಆಂಡ ಪಾದೇವೆ ಇಂಕ ಓ ಈರ್ನ ಮಗನ ವೇಷ ಒಲ್ಪ ಮಲ್ದಿ ಯಾನ್ ಇಲ್ಲಡೆ ಕೃಷ್ಣ ವೇಷತೆ ಯಾನೇ ಮಲ್ದಿನಿಯೇ ಇಲ್ಲಡೆ ಮಲ್ದೆನು. ನವೀನ್ಸ್ ತುಳು ವ್ಲಾಗ್ಸ್ ನನ್ನ ಕಾಸೆ ಕಾಸು ಏನೇ ಒರಿ ಪಂಡ ಕಾಸೆ ಕಾಸು ಪಂಡ ಎಂಕೊಂಜಿ ಇತ್ತೆಂಡು ಪಂಡ ಎನ್ನವು ಇನ ಅಂಚ ಆಪ್ಷನ್ ಉಂಡ ಇಜ್ಜ ಅಂದ್ ಇದಕ್ಕೋಸ್ಕರ ಎರಡೇ ಬುರ್ಚ್ ಬಂದು ಯಾನು ಎಣ್ಣೆ ತುಕ ಮೆರಡನೆ ಪನ್ಕ ಅಂದ್. ತನು ಶೆಟ್ಟಿ ಹಸ್ಬೆಂಡ್ ಸಪೋರ್ಟ್ ಉಲ್ಲೇರತ್ತೆ ಆತಿ ಅವು ವಿಡಿಯೋ ಬತ್ತಿಜೇರನ್ನ ಮಲ್ಲಿ ಜಂದೆ ಅವು ಏನಾನು ದುಂಬುಡು ಒಕ್ಕಲು ಏರು ಎನ್ನ ವಿಡಿಯೋ ಪೂರ ತೂಪರ ತಕ್ಲೆ ಗೊತ್ತುಂಡು ಅರೆ ಸಪೋರ್ಟ್ ಮಲ್ಪೇರೆಂದು. ಮೆಸೇಜ್ ಪಾಡ್ಲೇವೆ ಉಂತ ಹೊಡ್ಚಿ ಸ್ಟಾಪ್ ಅಂಡ ಕೂಡ ಎಂಕು ಗೊತ್ತಾಬುಜಿ ಒಲ್ಪ ಏನ ಶುರು ಮಲ್ಪೋಡು ಪಾತೆರ್ರ ಅಂದ್. ಸುನಿಲ್ ಮೂಲ್ಯ ಇರೇಗಿತ್ತೆ ಯೂಟ್ಯೂಬ್ ಪೇಮೆಂಟ್ ಬರ್ಪುಂಡು ಹಾ ಬೈದಂಡಿ ಎಂಕ್ ಪೇಮೆಂಟ್ ಪಂಡ ಎಂಕ್ ತಿಂಗೋಲ್ ಪೂರ ಬರ್ಪುಜವೇ ಕೆಲವು ಜನಕ್ಕುಂಡು ದಾದ ಪಂಡ ತಿಂಗೋಲ್ ಬರ್ಪುಣದು ಪಂಡ ಕೆಲವು ಏರ್ ಮಲ್ಲ ಮಲ್ಲ ಯೂಟ್ಯೂಬರ್ನಾಗ ಪೂರ ಇಪ್ಪೇರ್ತಲೆ ವ್ಯೂಸ್ ಪೂರ ಮಸ್ತ್ ಪೋಪುಂಡ್ತಲೆ ಅಕ್ಲೆ ಪೂರ ತಿಂಗೋಲ್ ಬರ್ಪುಂಡು ಎಂಕಲ್ ನಂಚಿತ ಅಕ್ಲೆ ಪೂರ ಒಂತ ಟೈಮ್ ತಾಗೊಂಡು ವ್ಯೂಸ್ ತಮಿತ್ತತೆ ಅಂಚ. ನವೀನ್ ಬ್ರೋ ದೂರ ಪೋಯಾರು ದಾದೆ ಸ್ಪೆಷಲ್ ಈ ನೀರೇಗ
ಸುನಿಲ್ ಮೇಲೆ ಡೈಲಿ ವೀಡಿಯೋ ಪಾಡ್ಲೆ ಅವೇ ಡೈಲಿ ವೀಡಿಯೋ ಪಾಡೊಂದು ಎನ್ನುವೆ ನಾನು ಆಪುಜಿ ನನ್ನ ಜಿಯನ್ಗೆ ಎಕ್ಸಾಮ್ ಅತ್ತೆ ಅಂಚಾದೆ ವನಿತಾ ಸಾಲಿನ ಇಂಕ್ಲೆ ಗೊತ್ತುಂಡು ಬೇಜಾರು ಬರ್ಪುಜೇರು ಪಂದ ಅಂದು ಸೀಸ್ ನಮಸ್ತು ತೂ ಒಂದು ಲೇಪನದಲ್ಲಿ ಈ ರೀತಿ ಒಂತ ಫ್ರೀ ಆಯ್ತೆ ವನಸ್ಸಿಗೆ ಸ್ಪೆಷಲ್ ದಾಲ ಇಜ್ಜೆ ಬಂದಿದೆ ಅಶೋಕ್ ಬ್ರೋ ಬತ್ತೀರ ಹಾಯ್ ಎಂಚೋಲ್ಲರು ವನಸಾಂಡೆ ನವೀನ್ ಬ್ರೋ ವಿತ್ತೆ ಕಾಸು ಪಾಡುವೆರತ್ತಿದ್ದಿತ್ತ ಪಾಡಿ ಇರತ್ತೆ ಅವು ಓಡೆ ಪೋಪುಂಡು ಕಾಸು ಪಣ ನಮ್ಮನ ಡಾಲರ್ಗೆ ಆ್ಯಡ್ ಆಪುಂಡ ಆತವೇನೆ ಆಯ್ತ ವಿಷಯ ಒಂಚೂರು ಪಲ್ಲೆವೆ ಇಂಕ್ ಸುಂದರ್ ಶೆಟ್ಟಿ ಹಾಯ್ ಎಂಚೋಲ್ಲರು ಕೇನೊಂದು ಲೇರ್ ಯಾನು ಸೌಖ್ಯ ಅಲ್ಲ ಈರೆಂಚೋಲ್ಲರು ಹಾಲೇಶ್ ಗಿವ್ ಯುವರ್ ನಂಬರ್ ನೋ ನಂಬರ್ ಪುರಕ್ಕೆ ಏನ್ರ ಇಜ್ಜಿ ನಂಬರ್ ಪುರ ಕೊರಲ್ಲ ಅಪ್ಪುಜಿ ನವೀನ್ ಬ್ರೋ ಬ್ಯುಸಿ ಇಲ್ಲರಾ ನಿತಿನ್ ಹಾಯ್ ಪನಂದಲೇರು ಹಾಯ್ ಜಿಯಾನ್ಗೆ ಸ್ಕೂಲ್ 8 ಗಂಟೆ ಬಿಡ್ಪಿನಿ ಜಿಯಾನ್ಗೆ 5 ಗಂಟೆಗೆ ಯಾನಿತ 4 ಪೋಪೆಲ್ಲ ತೊಂಬರ್ರ 5 ಗಂಟೆ ಬಿಡ್ಪುನು ಪಂಡ ಇಂಕ್ಲೆ ಕೊಂತೆ ನಡಪೋಡತೆ ಅಂಚಾಡು ರಂಜಿತ್ ಶೆಟ್ಟಿ ಹಾಯ್ ಹಾಯ್ ಬ್ರೋ ಎಂಚೋಲ್ಲರು ವನಿತ ಅವು ದಾಯಿಗೆ ನಂಬರ್ ಅಂದ್ಯ ಗೊತ್ತುಜ್ಜಿ ಸುನಿಲ್ ಮೂಲ್ಯ ಏರು ಊರುಡು ತಂಡ ಭೀಮತ್ತ ಚಾನಲ್ ದಕುಲು ಇಂಟಾರು ಲೇದ್ವೇರ್ ಇಜ್ಜಿ ಬ್ರೋ ಎನ್ನ ಪಂಡ ಆತ್ ಜತೆ ಪಂಡ ಹೆಚ್ಚಿದ ಏನಾರ್ದು ಲೇತ್ ಸಬ್ಸ್ಕ್ರೈಬರ್ ಪುರುಲ್ಲೇರು ಜಾಸ್ತಿ ಆತ ನಕ್ಲು ಅಕ್ಕಲು ಏನು ಲೆಪ್ಪೇರು ಪಂಡ ಯಾನ್ ಇತ್ತೆಲ್ಲ ತಿರ್ತಿಡಲ್ಲೈತೆ ಅಂಚಾಡು ನಿಕಲ್ಲ ಪುರ ಆಶೀರ್ವಾದ ಲೆತ್ತೆರ್ನೆಡ್ಡೆ ಅಂಚ ಪುರ ತಿಕ್ಕೊಡತೆ ಇಂಕಲ ಒಂದು ನಂಬಿಕೆ ಉಂಡು ಪಾಂಡಲೆ ಪೆಡ್ಡ ಹಾಪುಂಡು ಯೂಟ್ಯೂಬ್ ಹೊಡ್ದಂದು ತೂಕ ನಿಕಲ್ ಪೂರ ಆಶೀರ್ವಾದ ಮಲ್ಪಲೆ ಇರತ್ನಾಲ್ಕು ಜನ ಉಲ್ಲಾರ 18 ಲೈಕ್ ಪೈದನ್ ಪ್ಲೀಸ್ ಲೈಕ್ ಮಲ್ಪನ್ನಕ್ಕೆ ಲೈಕ್ ಮಲ್ಪಲೆ ಒಕ್ಕ ಸಪೋರ್ಟ್ ಮಲ್ಪಲೆ ಚಾನಲ್ಗವೆ ಏರ್ಲ ಮಂತೊಂದಿಜ್ಜರು ಮಂತಿಜರ್ನ ಪೂರ ಪೋಪೇರು ಮೂಲ ಪಾತೇರು ಜೋರು ಮನ್ಪನ್ನಿ ಕುಲೋಂದೊಲೊಂದು ಹೊಸದು ದಾಖಲೆ ಏರ್ಲಿತ್ತನ್ನ ಊರು ಪಲ್ಲೆವೆ ನಿಕಲ್ನ ಊರು ಪೂರ ಓಲೋ ಪಂದ್ ಮೈ ಕುಟುಂಬ ಹಾಯ್ ಸೀಸ್ ಪನೊಂದಿಲ್ಲೇರು ಹಾಯ್ ವನಿತಾ ಸಹ ಬಲೆ ಬಲೆ ಪನೊಂದಿಲ್ಲೇರು ಅಂದು ಮಾತೇರ್ಲ ಬಲೆ ಬಲೆ ಕಮೆಂಟ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ ಸುನಿಲ್ ಮುಂಬೈ ಬೋರಿಂಗ್ ಅಂದ್ಯ ಬೋರಿಂಗ್ ದಾದ ಅಲ್ಪುನು ಉಲ ಎಡ್ಕುಲೋ ನೋಡು ಬಾಕಿಲ್ ಬಾಡ್ದು ಪೂರ ಬಂದ್ ಮಲ್ತು ಉಲ ಎಡ್ಕುಲೋ ನೋಡು ಪಿದೇ ಪೋರಿತ್ತನ ಮಾತ್ರ ಪೋ ಬಾಕಿಲ್ ಜೈತ ಪೋಡು ಪ್ರಭಾಕರ್ ಹಾಯ್ ಬೀಟಿ ದಾದ ಮಲ್ತೊಂದು ಎನ್ಕ್ ಒಂಜಿ ಪುದಾರುಂಡು ಒಂಜಿ ಅಶ್ವಿನಿಂದ ಪುದಾರುಂಡು ಅತ್ತಂಡ ಇರೇನ ಸಿಸ್ ಅತ್ತಂಡ ಅಂಚ ಏನಲ್ಲ ಲೆಪ್ಪೋಲಿ ಅವೆ ಎಂಗ ಅವೇ ಇಷ್ಟ ಆಪುನು ಪಂಡ ಇಂಚ ಪೂರ ನಮನಿದ ಪುದಾರ್ ಇರ್ದು ಒಟ್ಲೆ ಒಂಜ ಅಕ್ಕ ಅತನ ತಂಗಾಡಿ ಅತ್ತಂಡ ಎಂಕೊಂದು ಪುದಾರ್ ಉಂಡು ಅಶ್ವಿನಿಂದ ಸುನೀಲ್ ಮೂಲ್ಯ ಎನ್ನ ಊರು ಕಿನಿಗೋಳಿ ಇರ್ನ ಊರು ಎಕಡೆ ಪಂಡರತೆ ವನಿತಾ ಸಾಲಿಯನ್ ಮುಲ್ಪ ಅಂಚೆನೆ ಅದು ಅಂದ್ಯೆ ಫಸ್ಟ್ ಮರಳು ಬತ್ತೊಂದಿತ್ತಂಡು ಇಂಕ್
ಮದ್ಮೆ ಅದು ಸುರುಕು ಬರ್ತದೆ ಪಂಡ ಊರುಡು ನಾ ಮೇಯ್ನ ಮಲ್ತೊಂದಿತ್ತ ಇಂಚಿರ್ದು ಪೋಂಡ ಅಂಚಿರ್ದು ತೋಟ ಕಂಡನ್ ಪೂರ ತಿರ್ಗೊಂದಿತ್ತನತೆ ಊರುಡು ಇಡ ಬತ್ತದ ಉಲಾಯ್ ಕುಲ್ಲುನಗೊಂಡತೆ ಅಂಚ ಒಂದಿತ್ತಂಡು ಏಪ ಬಾಕಿಲ್ ತೆಪ್ಪೇರಿ ಏಪುರ ನಮ್ಮ ಪಿದೆ ಪುರ ತಿರ್ಗೊಂಬತ್ತಿಜ್ಜಿಂದು ಇತ್ತ ಅಭ್ಯಾಸ ಅದು ಪೋಂಡು ಜಾವಿದ ಹಾಯ್ ಪನೊಂದುಲ್ಲೇರು ನಮ್ಮ ತೋಳು ಈರು ಎಂಕ್ಲೇಗ್ಲ ಸಪೋರ್ಟ್ ಮಲ್ಪರೆ ಪಲ್ಲೆ ಈರೇ ನವೀಸ ನಮ್ಮ ತುಳು ಗೈಡ್ದಾರುಲ್ಲೇರು ಪಂಡ ನವೀನಂದು ಒಂದು ನವೀನ್ ತುಳು ವ್ಲಾಗ್ಸ್ ಉಂಡತೆ ಆರೇಗ್ಲ ಸಪೋರ್ಟ್ ಮಲ್ಪಲೆ ಆರ್ಲ ನಮ್ಮನ್ನ ಊರ್ದಾರ್ ಪ್ರಭಾಕರ್ ಈರ್ ಮಸ್ತ್ ಪೊರ್ಲರ್ ಥ್ಯಾಂಕ್ ಯು ಒಂದು ಸಿಸ್ಸನ್ ದಂಚ ಪೂರ ಪಂಡ ಎಡ್ಡೆ ಆಪುಣ ಇಂಕ್ಲೇಗ್ಲ ನವೀನ್ಸ್ ತುಳು ವ್ಲಾಗ್ಸ್ ಎಂಕ್ಲೇಸ್ಗ್ಲ ಸಪೋರ್ಟ್ ಮಲ್ಪರೆ ಪಲ್ಲೆ ಈರೆ ನವಿವತ್ತ ಪಂಡೆ ಬ್ರೋಯಾನ ಮಲ್ಪ್ಲೆವೆ ಅರೇಗ್ಲ ನಮ್ಮ ತುಳು ಗೈಡ್ ಉಂಡತೆ ಆರ್ಲ ಲೈವ್ ಪೂರ ಮಲ್ಪೇರು ಬ್ಲೂ ತೆಂಕು ಗೊತ್ತಾಪುಜಿ ಬ್ರೋ ಯಾ ನವ್ಯತೆ ತುಲೆ ಐಟು ವನಿತ ಸಿಸ್ ಗೊಂಜಿ ಕೊಡ್ತಾವು ಏಪನ ಕೊಡ್ತು ಇದು ಎಂಕ್ ಏರೆಗ್ಲ ಕೊರ್ರ ಗೊತ್ತಾ ಒಂದು ಇಜ್ಜವು ಏನವೇ ಪನ್ಯತೆ ಕಡ್ಲಿ ಇರಡಿ ನನ್ನ ಕ್ವಶನ್ ಕೇಂಡೆ ಪಂಡ ಎಂಕ ನೆತ್ತಾತು ಗೊತ್ತಾ ಒಂದು ಇಜ್ಜಿ ಒಂದು ನಿಮಿಷ ಎಂಕ್ ಈರ್ನ ಲೈವ್ ಬರ್ಪೈತೆ ಅಪ್ಪ ಒಂಚೂರು ಪಂದು ಕೊರ್ಲೆವು ಏರ್ ಎಂಕ್ ನೀವೇದ ಸಿಸ್ ಪಂದು ಕೊಡ್ತನೇಟ್ ಯಾನ್ ಆರ್ ಪನ್ನೊಂದು ಪೊಯ್ಲೆಕ ಮಲ್ತದನ್ ಮೈ ಕುಟುಂಬ ಯಾನ್ ಊರು ಗುರುಪುರ ಕೈಕಂಬ ಕೇಂದೆ ಒಂದು ಗುರುಪುರ ಕೈಕಂಬಲ ಜಯಲಕ್ಷ್ಮಿ ಹಾಯ್ ಪನ್ನೊಂದುಲೇರ ಹಾಯ್ ಸೀಸ್ ಸುನಿಲ್ ಮೂಲ್ಯ ಇರ್ನ ಹಸ್ಬೆಂಡ ಲಡೆ ಆಪುಂಡೆ ಒಂದುಲ ಒಂಜಿ ಕ್ವಶನ್ ಇರ್ನ ಇರೇ ಮದ್ಮೆ ಆತಂಡೆ ನಮ್ಮ ತುಳು ಗೈಡ್ ನಮ್ಮ ನಾ ಕ್ಲಿಕ್ ಉಂತ್ಲೆ ನೇಮ್ ಮಲ್ತೆ ಕ್ಲಿಕ್ ಮಲ್ತೆ ಒಂದು ನಿಮಿಷ ರಿಮೂವ್ ಆಂಡ್ ಅವು ಈ ಪನ್ಲೆ ಎಂಕ್ ವರ ಅಲ್ಪ ಒಂಜಿ ಆಪ್ಷನ್ ಪುದಾರ್ ಪಲ್ಲೆ ಎಂಕ್ ಜಯಲಕ್ಷ್ಮಿ ವನಸಾಂಡ ವನಸಾಂಡ್ ಏನಲ್ಲ ಕಮೆಂಟ್ ಮಿಸ್ ಆಂಡ ಪಲ್ಲವೆಂದೆ ಮೇರೆಗೊಂಜಿ ಬ್ಲೂ ಕೊರ್ರ ಪೋದೀನಿ ಅದು ಪೋಂಡಿನ ಕೈಟ್ ಪ್ರಭಾಕರ್ ಇನ್ನ ಲೈಕ್ ಮಲ್ತಂಡ ಸಿಸ್ಟರ್ ಇದೇನು ಲೈಕ್ ಮಲ್ತಂಡ ಸಿಸ್ಟರ್ ಪನ್ಪುಜೇರ್ ಅಂದೆ ನಮ್ಮ ತುಳು ಅಲ್ಪ ಒಂಜಿ ಆಪ್ಷನ್ ಉಂಡು ಆಪ್ಷನ್ ಬ್ರೋ ಅಲ್ಪ ಉಂಟ್ಲೆ ಪ್ರಭಾಕರ್ ಇಜ್ಜಿ ಪನೊಂದುಲ್ಲೇರು ಸುನಿಲ್ ಮಿಲ ಅಂದು ಪನೊಂದುಲ್ಲೇರು ಅಪ್ಪಂಡಿ ಅಂಚ ಕ್ವಶನ್ ಕೇಂದ್ರ ಬಲ್ಲಿಯೇ ಒಂದು ನಿಮಿಷ ಉಂತ್ಲೆ ತೂಲೆಗೆ ಏನೋ ಒಂಜಿ ಒತ್ತದು ಬುಡಿಯೇ ಬತ್ತನ ಅಂದು ಮೆಸೇಜ್ ಪಾಡ್ಲೆಗೆ ನಮ್ಮ ತುಳು ಮೆಸೇಜ್ ಪಾಡ್ಲೆಗೆ ಅವರ ಸುನಿಲ್ ಮೂಲ್ಯ ಈರು ಪಾಪತೆ ಅಂಚಕೇನಿ ಅಂದೆ ಇಜೆ ಜೋರುಗು ನಮ್ಮ ಜೋರ್ಲ ಸುಳ್ಳು ಪಂಡ್ರ ಬಲ್ಯತೆ ಸುನಿಲ್ ಮೂಲ್ಯ ಬೇಜಾರಿಜ್ಜೆ ಒರರ ಜೋರು ಇಪ್ಪೋಡಾಪುಣತೆ ಕಿರಾಣ ಹಾಯ್ ಪನ್ನದಿಲ್ಲೇರ ಹಾಯ್ ಬ್ರೋ ಮೇರೋಡೆ ಪೋಯರು ನಮ್ಮ ತುಳುತ್ತಾರೆ ಅಲ್ಲೇ ಬತ್ತಣಿತ್ತೆ ಕೊರಿಯಾನ್ ನನ್ನ ಏಪಲ ಬತ್ತದ ಕೂಡ ಎಲ್ಲ ಕೇಂದ್ರದು ಹೆಂಗೆ ಬರ್ಪುಜವು ಮದತ್ ಪೋಪುಡು ಡೌನ್ ಓಕೆ ಕೊರಿಯಾನ್ ಇತ್ತ ಗೊತ್ತಾಣಲ್ಲ ಇತ್ತ ಬ್ಲೂ ತೋಜೊಂದು ಉಂಡತೆ ಇತ್ತ ಬ್ಲೂ ತೋಜೊಂದು ಉಂಡತೆ ಅರೆಗ್ಲ ಸಪೋರ್ಟ್ ಮಲ್ಪಲವೆ ಪ್ರಭಾಕರ್ ಪಿ ಈರು ಗರುವೋಡು ಗರುವೋಡು ಪಾತೆರ್ರ ಪನ್ನಿ ನೀರು ಗೊತ್ತಾಯ್ಜವೆ ಪ್ರಭಾಕರ್ ನಾನು ಗೊತ್ತಾಯ್ಜಿ ಪ್ಲೀಸ್ ಅವರ ಸರಿ ಪಾಡ್ಲೇವೆ ಮೆಸೇಜ್ ನಾಟ್ ಒಂದು ಅತ್ತೆ ಇತ್ತ ಬರೊಂದುಂಡು ಒಂದು ನಿಮಿಷ ಇರೆಂಕೆ ಏನ ಪಂದು ಕೊರೊಂದುಲ್ಲ ರೀ ಅನೇನ ಮಲ್ತೊಂದುಲ್ಲೆ ಸ್ಟ್ಯಾಂಡರ್ಡ್ ಕೊರೊಡತೆ ನಮ್ಮ ತುಳು ನವೀನ್ ಬ್ರೋ ಸ್ಟ್ಯಾಂಡರ್ಡ್ ಕೊರೊಡತೆ ಅಪ ಮಾತ್ರ ಅತೆ ಅಪುನು ಫಸ್ಟ್ ದ ಕೊರ್ರ ಬಲ್ಯತೆ ಸೆಕೆಂಡ್ ದತೆ ಯಾನು ಮಾತ್ರ ಮಲ್ಲೆಜ್ಜಿ ಎಂಕ್ ಗೊತ್ತಾ ಒಂದಿಜ್ಜಿ ಬ್ರೋ ಈರೇನಪ್ಪ ಒಂದಿಲ್ಲ ಯಾರೆಂದ ನಮ್ಮ ತುಳುಗೈ
ತನ್ವಿ ಶೆಟ್ಟಿ ಹಾಯ್ ಸಿಸ್ಪಾನಂದ್ರು ಪ್ರಭಾಕರ್ ಇರು ಮಸ್ತ್ ಮಸ್ತ್ ಪೊರ್ಲು ಉಳ್ಳಾರ್ ಥ್ಯಾಂಕ್ ಯು. ಓ ನವೀನ್ ಬ್ರೋ ಅವು ಏನೇ ಗೊತ್ತಂಡೆ ಫಸ್ಟ್ ದತ್ತತೆ ಕೊರ್ರ ಸೆಕೆಂಡ್ ದತೆ ಸೆಕೆಂಡ್ ಆಪ್ಷನ್ ಅತೆ ಏನಿದೆ ಕೊರಿಯೇ ಇರೇಗ ಅವು ಸರಿಯಾ ಬ್ಲೂ ಬರೋನುಂಡತ್ತೆ ಅವು ಸರಿಯೇ ಎಸ್ ಸೆಕೆಂಡ್ ಆಪ್ಷನ್ ಓನ್ಲಿ ಹಾಂ ಏನು ಸೆಕೆಂಡ್ ತಾನೆ ಕೊರ್ನಿ ಸೆಕೆಂಡ್ ತಾನೆ ಕೊರ್ನಿ ಒಂದು ನಿಮಿಷ ತೂಪಾಯ ಸ್ಟ್ಯಾಂಡರ್ಡ್ ಉಂಡತ್ತೆ ಅವು ಅತ್ತೆ ಕೊರ್ರ ಓಕೆ ಬನ್ನೊಂದುಲೇರು ಓಕೆ ಅವೇ కొంచెం ಪೋಡಿಗೆ ಹಾಪುನು ಐಕ್ಯಾನ್ ಹೆಚ್ಚು ಒಂದು ಮಲ್ಪರ ಪೋಪುಜಿ ಅರೆ ಗೊತ್ತಿಪ್ಪುಣತೆ ಅಕ್ಲೇಡನೆ ಕೇಂದ್ರ ಪೋಪುನು ಏನು ಓಕೆ ಎಸ್ ಪನ್ನೊಂದುಲ್ಲೇರು ಫಸ್ಟ್ ದ ಕೊರ್ನ ಏನು ಹಾಪುಂಡಿಯೇ ಸ್ಟ್ಯಾಂಡರ್ಡ್ ಫಸ್ಟ್ ದ ಕೊರ್ನ ಏನು ಹಾಪುಂಡು ಸುನೀಲ್ ಮೂಲ್ಯ ಇರನ ಸಿಸ್ಟರ್ನಾಗ ಲೈವ್ ಬರ್ಪುಜಿ ಇಜ್ಜೆ ಒಂದು ಸರ್ತಿ ಬತ್ತಿತ್ತ ಬಯ್ಯಾನಾಗ ಲೈವ್ ಹೋಗು ಬೊಕ್ಕ ಬೈಜ್ಜ ಲೈವ್ ಮಲ್ಪುಜಾನ ಊರು ಪೋಂಡ ನೆಟ್ವರ್ಕ್ ಪ್ರಾಬ್ಲಮ್ ಆಪುಂಡತೆ ಅಂಚ ಬೊಕ ಯಾನು ಬೊಂಬಾಡೆ ಪು ನಕ್ಲು ಊರುಡುಲ್ಲೇರತೆ ಎಂಚ ಲೈವ್ ಮಲ್ಪರ ಆಪುಜತೆ ಓಕೆ ಅಲ್ಲೇ ಬೊಕ್ಕ ಪಲ್ಲೆ ಇಂಕ ಇರತ್ತಂಜಿ ಜನ ಉಲ್ಲಾರ ಇರತ್ತೊಂಜಿ ಲೈಕ್ ಕೊಡ್ತಾರೆ ಲೈಕ್ ಕೊರನ್ನಾಗ ಲೈಕ್ ಕೊರ್ಲೆ ಬೊಕ ಸಪೋರ್ಟ್ ಮಲ್ಪ್ಲವೆ ಶಾರು ಹಾಯ್ ಪನಂದಿಲ್ಲೇರ ಹಾಯಿ ಏನೊಂದು ಧೈರ್ಯ ಕೊರ್ನಿ ನವೀನ್ ಬ್ರೋ ದಯ ಗೊತ್ತುಂಡೆ ಈರಂಡ ಎಟ್ಲೀಸ್ಟ್ ಗೊತ್ತಿ ಜನ ಪಂದು ಕೊರೊಂದಿತ್ತಾರೆ ತೈಕೋಸ್ಕರ ಏನು ಎಣ್ಣೆ ತೂಕ ಎಂಚನ ಆಡು ಬಂದು ಕೊರ್ದು ಬಿಡ್ನಿ ಅಕ್ಷತ ಹಾಯ್ ಸಿಸ್ ಪನಂದಿಲ್ಲೇರ ಹಾಯಿ ಪಾತೇರ್ಲೆ ಮನ್ಪಂದೆ ಕುಲ್ಲೋಡ್ಚಿ ಶರು ಹೆಂಚೊಲ್ಲರ್ಗೆ ಏನಂದಿಲ್ಲೇರು ಯಾನ್ ಸೌಖ್ಯ ಈರೆಂಚೊಲ್ಲರು ವನಸಾಂಡೆ ದಾದೆ ಸ್ಪೆಷಲ್ ಇನಿ ವನಿತಾ ಸಿಸ್ ಪೋಯಾರ ಸುಜಾತ ಸಿಸ್ ವನಿತಾ ಸಿಸ್ ಬೊಕ್ಕ ಸುನಿಲ್ ಬ್ರೋ ಎಂಕುಲ್ಲ ಅವಲ ಈರ್ನ ಒಂದುಲ ಈರ್ನಾನೆ ಅದೇ ಒಂದು ನಿಮಿಷ ಸುನೀಲ್ ಮೂಲ್ಯ ಈವ್ನಿಂಗ್ ಚಾಕ್ ದಾಲಿಜ್ಜಿ ಅಂಗಡ್ದ ಬ್ಯಾನ್ ಬೈಗಡ್ದಲ್ಲ ಮಲ್ಪರ ಪೋಪುಜಿ ಒರೊರು ಕಾಣೆದ ದಾಲ್ ಇತ್ತಂಡ ಅವೇ ತಿನ್ಪ ಅತ್ತಂಡ ಅಂಗಡ್ದ ತಿಂಡಿ ಇಪ್ಪಣತೆ ಅವು ಹಾಂ ರಡ್ಲ ಬೇತೆ ಬೇತೆ ಚಾನಲ್ ಅಂದು ಏಟಿನ ಫೋಟೋ ತೂನ ಗೊತ್ತಾಪುನು ಶರು ಯಾನು ನನ್ನ ಊರು ಅಂದೆ ಪಂಡ ಊರು ಶಿಫ್ಟ್ ಆಂದುಲ್ಲಾರೆ ಅಕ್ಷತ ವನಸ ಅಂಡೆ ಡಿಯರ್ ಪನ್ನೊಂದುಲ್ಲಿ ವನಸ್ ಆದಿತ್ಯ ಕುಲ್ದಿನ ವನಸ್ ಆದಿತ್ಯ ಕರಾವಂಬತ್ತನ್ ಪಾತಿಯರ್ನ ತೀತ ಐಕೋಸ್ಕರ ಒಳಪಾವ್ ಕನಪೂಜಾರ್ ಕನಪೆ ಓರಾರ ಸುನೀಲ್ ಮೂಲ್ಯ ಯು ಕ್ಯಾನ್ ಚೆಕ್ ಮೈ ವಿಡಿಯೋಸ್ ಆಲ್ಸೋ ಥ್ಯಾಂಕ್ಸ್ ನವೀನ್ ಮೂಲ್ಯ ಪ್ರಭಾಕರ್ ಇರೇಗ್ ಮದ್ಮೆ ಒಂದೇನ ಪಾಡೊಂದು ನೀರೇ ತೋಜ್ಜೆ ಪ್ರಭಾಕರ್ ಬ್ರೋ ಮದ್ಮೆ ಆತನಿಗೆ ಶರು ದಾದೆ ಕಶ್ಪು ಇನಿ ಎಂಕ್ ಒಂದೇನು ಉರ್ಗೆಲ ಬದನೆಲ ಒಡೆ ಪಯರ್ ಮುಕ್ಕೋಲು ಪುರ ಏರು ವನಿತಾ ಸಿಸ್ತೂರ ಪಯರ್ ಅಕ್ಷಯ ಪಾತ್ರೆ ತುಳು ಮತ್ತು ಕನ್ನಡ ಬ್ಲಾಗ್ಸ್ ಹಾಯ್ ಅಕ್ಕ ಪನಂದಿಲೇರ ಹಾಯ್ ಎಂಚೊಲ್ಲರು ದಾದ ಗೊತ್ತಾಪುಜ ಅಂದೇ ಅಕ್ಲೆ ಕಂದು ಜಿಂದಾಪ್ನೂರು ನೆರ್ರವಲ್ಲಿಂದೇನು ನಾನು ಅಕ್ಕ ತುಳುತ್ತಾಗಲ್ಲ ಅದೇ ಅಂಚೂರು ಪಂಡ ಬುಡ್ಪುನಿ ನಾನು ಬೊಕ್ಕಲ ಶರು ಬೊಕ್ಕ ವಿಶೇಷ ದಾಲಿ ಜೀರ್ಣನೆ ವಿಶೇಷ ಪೂರ ಇರು ಊರು ಶಿಫ್ಟ್ ಆವಂದಿಲ್ಲ ಪನ್ಯೆ ಏರ್ನೆಲ್ಲ ಕಮೆಂಟ್ ಮಿಸ್ ಆಂಡ ಪಲ್ಲೆವೆ ಇಂಕ ಪ್ಲೀಸ್ ಹೆಂಗೆ ಗೊತ್ತಾ ಒಂದಿಜ್ಜಿ
ಈ ಅಂಜು ಸತ್ಯ ದಾದಾದನು ಅಂಜೋ ಅಂಜೋ ಅದಿಪ್ಪು ಅವೇ ಏನು ಗುರ್ತು ಬಿಡು ಒಂದುಲ್ಲೆ ಸುನಿಲ್ ಮುಲ್ಲ ತುಳು ಫಿಲ್ಮ್ ಥಿಯರಿ ಇಜ್ಜೆ ಪೋತಿಜ್ ಬ್ರೋ ನೆಟ್ಟೆ ಒಲ್ಪಲ ಇಜ್ಜಿ ಓಲ ಒಂಜಿ ಪ್ಲೇಸ್ ಪಂಡೆ ಅಡೆ ಪೋಡಿಗೆ ಅಂಚ ಪೋತುಜ ಯಾನನ್ಕೆನ್ನೆ ಇರು ಊರಿಗೆ ಅಪ್ಪ ಅಂದು ಯಾನ್ ನನಗೆ ಗೊತ್ತುಜ್ಜೆ ಪರ್ಬೋಗು ಗೊತ್ತುಜ್ಜಿ ಏನಂದು ದಾದ ಪಂಡ ಜಿಯನ್ನ ಕ್ಲಾಸ್ ಪೂರ ಉಂಡತೆ ಅಂಚ ಅದು ರಂಜು ಅಂಚ ಏನಂತೂ ಓಡು ಪರ್ಬೋಗ್ಲ ಅಕ್ಷಯ ಪತ್ತಳು ಅದು ಹೇಗೆ ಪನ್ನೊಂದಿಲ್ಲೇರ ಥ್ಯಾಂಕ್ ಯು ಅಕ್ಷಯ ಪಾತ್ರ ತುಳುಮುಕ್ಕ ಕನ್ನಡ ವ್ಲಾಗ್ಸ್ ಅಂದಿ ಎಕಡೆ ಒಕ್ಕ ಏನು ಪನ್ನೊಂದಿಲ್ಲ ತುಳು ತಕಲಾದಂಡತೆ ಅಂಚ ಮಲ್ಪುನ ಬೇಜಾರಾಪುಂಡು ಪಂಡ ಎಂಗ್ ನಮಕೆಂಚ ಆಪುಂಡು ಗೊತ್ತೇನು ತುಳು ತಕಲತೆ ದಾಲ ಬೊರ್ಚಿ ಪನ್ಪುನು ಪಂಡ ಬೇ ತಕ್ಲೆ ಗಂಡ ಏನು ತೂಪು ಜೋರ ಪಂದು ಬಿಡ್ಪೆ ಎದುರು ಪಂದು ಬಿಡ್ಪೆ ಅಣ್ಣ ತುಳು ತಕ್ಲೆ ಎಂಚ ಪಂಡ ಪೊರ್ಚಿ ಅರ್ಥ ಮಲ್ತೋನು ಇರಂದೇನು ನಾವು ಬೊಕ್ಕಲ ರಿಪೀಟ್ ಆವೊಂದಿಪ್ಪುಂಡತೆ ಏನು ಬೊಕ್ಕ ದಾಲ ಪಂಡ್ರ ಪೋಪುಜಿ ಅಕ್ಲೆಗೆ ಬುಡ್ದು ಬಿಡ್ಪೆ ಪಂಡ ಅಕ್ಲೆಗೆ ಅರ್ಥ ಆವೋಡು ಒಂದು ಶರು ಸಿಸ್ಟರ್ ಬಾಲೆ ಎಂಚೋಲೆ ಸೌಖ್ಯವಲ್ಲೇ ಸ್ಕೂಲು ಪೋತೆ ಇತ್ತೆ ವನಿತಾ ಸಾಲಿನ ಮರ್ಲಿ ಅಂದ್ಯೆ ಅರ್ಥ ಮಲ್ತವ ನೋಡದಿ ತುಳು ತಕ್ಲ ಪಂಡ ನಮಕ್ ಸಪೋರ್ಟ್ ಮಲ್ಪಡತೆ ಒಂಜಿ ಪೊಂಜೋಕ್ಲೆ ಪಂಡ ನಮ್ಮ ಸಪೋರ್ಟ್ ಮಲ್ಪೊಡಿ ತಾರೆ ಅಕ್ಲೆ ಸಪೋರ್ಟ್ ಮಲ್ಪರ ಇಜ್ಜಿಂಡ ಸೀದಾ ಪೋಂಡಾಂಡತೆ ಯಾನು ಒತ್ತಾಯ ಮಲ್ಪು ಜೇರೆಗ್ಲ ಏನ ಲೈವ್ ಉಂತುಲೆ ಪಾತೆರ್ಲೆ ಪಂಡ ಪನ್ಪೇನೆ ಪಂಡ ಏನಡೆ ಏರು ಎಡ್ಡೆಡ್ ಪಾತೆರ್ ತಕ್ಲಿಗ ಅವು ಬುಡ್ದು ದಾದ ಮಲ್ಪರ ಬುಷಿ ಎತ್ತೋ ಪೊಂಜೋಕ್ಲು ಇತ್ತೆ ಯೂಟ್ಯೂಬ್ ಮಲ್ಪೆರತೆ ವೀಡಿಯೋ ಮಲ್ಪರ ಪೋಡಿವೇರು ಲೈವ್ ಮಲ್ಪರ ಪೋಡಿವೇರು ದಯಪಂಡ ಇಂಚಿ ನಕ್ಲೆ ಇರ್ದೆ ಫಸ್ಟ್ ವನಿತಾ ಸಿಸ್ಸುಗ್ಲ ಗೊತ್ತಿಪ್ಪು ಯಾ ಲೈವ್ ಮಲ್ತೊಂದು ಎತ್ತಿಜಿ ಇಂಚಪ್ಪೋಗತ್ತೆ ಯಾನ್ ಲೈವ್ ಮಲ್ಪರ ಶುರು ಮಲ್ತೇನೆ ಅವಳು ವನಿತಾ ಸಿಸ್ ಅವಡು ಬುಕ್ಕ ಏರು ಸುಜಾತ ಸಿಸ್ ಬೊಕ್ಕೇರು ಕೆಲವು ಜನ ಬರೊಂದಿತ್ತೇರು ಅಕ್ಕಲು ಮಸ್ತ್ ಸಪೋರ್ಟ್ ಮಲ್ತೊಂದಿತ್ತೇರು ಪಂಡ ಏನು ಕೆಲವು ಜನ ತೆಂಗ್ ಪುದರ್ ಮದತ್ ಪೋತುಂಡು ಅಕ್ಕಲು ಪೂರ ಹೆಂಗೆ ಸಪೋರ್ಟ್ ಮಲ್ತೊಂದಿತ್ತೇರು ಇರು ಮಲ್ಪುಲೆ ದಾಲಾಪುಜಿ ಅಂಚ ಪೂರ ಪನ್ನೊಂದಿತ್ತೇರು ಪಂದ ಲೈವ್ ಮಲ್ಪೊಂದು ತುಂಬ ಫಸ್ಟ್ ಲೈವ್ ಮಲ್ಪೊಂದು ಪೋಡಿ ಒಂದಿತ್ತೇನು ಮಸ್ತ್ ಅಕ್ಷಯ ಪಾತ್ರ ತುಳು ವ್ಲಾಗ್ಸ್ ಊರ್ದಯದ್ ಕೇನು ನ ಪಾತೆರನಿ ಅಂದ್ಯೆ ಯಾನ್ಲ ಎಕಡೊಕ ಒಂಜಿ ಪಲಾಯ ಲೆಕ್ಕ ಮೆಗ್ಗೆ ಲೆಕ್ಕ ಬ್ರೋ ಪನೊಂದಿಲ್ಲ ಆತ್ಲ ಅರ್ಥ ಅವಡತೆ ವೇತಗ್ಲಂಡ ಸರಿ ನೆಟ್ಪೇರಿ ಯಾನ್ ಬೊರ್ಚಿ ತೇಪಂಡ ನಮ್ಮ ಒಂಜಿ ಅಕ್ಲೆಗ್ ಅಣ್ಣೆ ಮೆಗ್ಗೆ ಅಂತ ಪಂಡಿ ಬೊಕ್ಕ ಅಕ್ಲೆಗ್ ಅರ್ಥ ಅವು ಪಂದ್ ತಾಲ ಮಲ್ಪರ ಪೂಜತೆ ವನಿತಾ ಸಾಲಿನ ಹಾ ಪನೊಂದಿತ್ತೆ ಜಗದೀಶ್ ಮೂಲ್ಯ ಹಾಯಿ ಸರು ಹಾ ಪನೊಂದಿಲ್ಲೇರು ವನಸ್ ನನಗೆ ಎಂಡ ನೆರವೇರತೆ ಚಾ ಪರಿಹಾರಕ್ಕೆ ನನ್ನ ವನಸ ಬಿಡ್ಕ ನನ್ನ ಚಾ ಪರಿಹಾರ ಪನ್ಕ ಚಾಂಡೆ 4 ಗಂಟೆ ಆವೊಂದುಂಡು ದಾದೇನಿ ತಿಂಡಿ ಶರು ಬೋರ್ಡ್ ಇತ್ತಿನ ಮೆಸೇಜ್ ಅಂದ್ಯ ನಾತೆ ಅಂಚಿನ ಮಲ್ಪೊಂಡು ಬಿಡ್ಪುನ ಮೆಸೇಜ್ ಒರೊರೆ ಬೈ ಮಿಸ್ಟೇಕ್ ಅದು ಓದೋ ಪೋಪುಂಡು ಒರೊರೆ ಏನ ಗೊತ್ತುಂಡೆ ಅಂಚನೆ ಪುದ ಬೇತಕ್ಲೆ ಇಪ್ಪೇರತೆ ಅಂಚೆ ಒಂಚೂರು ಒಂದು ಆಪುಂಡು ಆಶಾ ಪೂಜಾರಿ ಚಾಂಡ್ ಪನೊಂದಿಲ್ಲೇರು ದಾದೆ ತಿಂಡಿ ಚಾಕ್ ಸುನಿಲ್ ಬ್ರೋ ಪೋಯರಾ ಎನ್ನೆರೊಂದು ಕುಲ್ಲಿನ ತೂದಾರ್ ಪೋಯರ ಅಂದ್ ಹೆಚ್ಚಿನ ವಿಷಯ ಮೇರ್ನೇನಿ ಮುಗ್ಗಿ ಉಜ್ಜಿಂದು ಏಲ ಮಂತೊಂದು ಇಜ್ಜಾರು ನೀವು ಉಜ್ಜಿ ಉಲ್ಲೇ ಬಲೊಂದು ಯಾನೇನು ನೀರು ಪೋಯರ ಅಂದು ಮೇರ್ ನೆರ್ರ ಸುರು ಮಲ್ತೇರು ಪಂದು ಆಶಾ ಪೂಜಾರಿ ಅಂಗಡಿ ತಿತ್ತಂಡು ಪಾತೆರ್ಲೆ ಪನೊಂದಿಲ್ಲೆ ದಾದ ಪಾತೆರ್ ನಿಕುಲು ಪಾತೆರ್ಲೆ ಅಪ್ಪ ಎಲ್ಲ ಪಾತೆರ್ ಎಂಕ್ ಏನು ಉಲ್ಲಾರ ಅಂದ್ ಯಾನೆನ್ನೆ ಇರು ಸೀದ ಪೋಯಾರ ಅಂದ್ ಶರ್ಮಿಳಾ ಹಾಯ್ ಪನೊಂದಿಲ್ಲೆ ಸೀಸ್ ಹಾಯಿ ಎಂಚೊಲ್ಲರು ಚಾ ಪರಿಯಾರೆ ನಳಿನಿಕೆ ಚಾ ಆತೆಜಿ ಸೀಸ್ ಪನೊಂದಿಲ್ಲೆ ರಂದೆ ಎನ್ನಲ ಆತೆಜಿ ಚಾ ಶರು ಅಂಚ ಪನೊಂದಿಲ್ಲೇರು ಬೊಕ ವೀಡಿಯೋಸ್ ಪೂರ ಎಂಚ ಆಪುಂಡು ಲೈವ್ ಪೂರ ಎಡ್ಡೆ ಆಪುಂಡೆ ಅತ್ತ ಬೋರ್ ಆಪುಂಡೆ ಲೈವ್ ಓಡು ಅವು ಪೂರ ಪಲ್ಲ ಇಂಕ ಪ್ರಿಯಾ ಸುವರ್ಣ ಅವತ್ತೇರು ಹಾಯಿ ಯಾರು ಪೂರ ಕೆಲಸ ಅದು ಬತ್ತನಿತ್ತೆ
ಅನಿತಾ ಸಾಲಿಯನ್ ಬರ್ತೈತೆ ಸಿಸ್ ಓಕೆ ಬೇಗ ಬಲ್ಲೇವೆ ಯಾನೇನೊಂದಿಲ್ಲ 4 ಗಂಟೆ ಏನು ಮಲ್ಪುಗಲ್ಲ ಇವು ಹರೀಶ್ ಕೇವಿ ಹಾಯ್ ಬ್ರೋ ಇಂಚೊಲ್ಲರು ಶಾರು ಎಡ್ಡೆ ಆಪುಂಡು ವಿಡಿಯೋ ಪೂರ ಥ್ಯಾಂಕ್ ಯು ಸುನಿಲ್ ಸೂಪರ್ ಆತಂಡು ವಿಡಿಯೋ ಪೂರ ಲೈವ್ ಓಕೆ ಪನೊಂದುಲ್ಲೇರು ಲೈವ್ ಉಂಡತೆ ಎಲ್ಲ ಪಾತೆರ್ ನಕ್ಲಿ ಇತ್ತಂಡ ಪಾತೆರ್ ಆಪುಂಡು ಬೊಕ್ಕ ಎಲ್ಲ ಪಾತೆರ್ ಜಿಂಡು ಉಂಡತೆ ಮನ್ಪಂದಿನ ಕುಲೋನೋಡು ಆಪುಂಡು ಕೆಲವು ಪೂರ ಲೈವ್ ಪದ್ಯ ಪೂರ ಪನ್ಪೇರು ಹಿಂಗೆ ಪದ್ಯ ಪಂಡ್ರಲ್ಲ ಬರ್ಪುಜಿ ಉಮೇಶ್ ಆಚಾರ್ಯ ಹಾಯ್ ಪನೊಂದುಲ್ಲೇರು ಹಾಯ್ ಲೈವ್ ಮಲ್ಪನ ಉದ್ದೇಶದ ಅದೇ ಕೊಂಡ್ತಂಡೆ ಈತೆ ಎಂಕುಲ್ ವಿಡಿಯೋಡು ನಿಕ್ಲೇಗ ಖಾಲಿ ಈತ ವಿಡಿಯೋನು ನಿಕ್ಲೇಗ ಇನಿ ಆಡು ಅತ್ತನ ಎಲ್ಲ ಎಂಕುಲು ಎಡಿಟ್ ಮಲ್ತ ಪಾಡುವ ಲೈವ್ ಎಂಚ ಆಪುಂಡು ಪಂಡ ನಮ್ಮ ಎದುರುಡು ಪಂಡ ಪಾತೆರ್ಲೆಕ ಆಪುಂಡು ನಿಕ್ಕುಲು ಏನಲ್ಲ ಕೇನು ಯಾನೆ ಐಕ್ ಆನ್ಸರ್ ಕೊರ್ಪುಣ ಅತ್ತೆ ಎಂಕೆ ಏನಲ್ಲ ನಿಕ್ಲೆಡ ಪಾತೆರ್ ಎತ್ತಂಡ ನಿಕ್ಲೆಗ್ ಪಂಡ ನಿಕ್ಲೆಗ್ ಏನಲ್ಲ ಪಂಡ್ರೆ ಎತ್ತಂಡ ಅಂಚ ಪೂರ ಈಸಿ ಆಪುಂಡು ಒಬ್ಬಕ್ಕೆ ಏನ ಪನ್ಪೇರು ಪಂಡ ಯಾನ್ ಎನ್ನಡ ನಿಕ್ಲೆ ಪಾತೆರೋಲಿ ಪಂದ ಲೈವ್ ಮಲ್ಪುನು ಐಟ್ಲ ಪೂರ ಇಂಚ ಪೂರ ಬತ್ತಂಡ ಬೇಜಾರಾಪುನ ಅಂದತೆ ಮಿಶ್ ಶರ್ಮಿಳಾ ಚಾಂಡ್ ಈರೇನು ಇಜ್ಜೆ ನನ್ನ ಆವಡು ಶರು ಈರು ಎಂಚನೆ ವೀಡಿಯೋಸ್ ಪಾಡ್ಲೆ ಸಪೋರ್ಟ್ ಮಲ್ಪ ಏಪಲ ಓಕೆ ಸುನಿಲ್ ಮೂಲ್ಗೆ ವ್ಲಾಗ್ ಮಲ್ಪನಾಗ ಒಂತೆ ಮ್ಯೂಸಿಕ್ ಇಜ್ಜಿ ಬ್ರೋ ನಮ್ಮ ಪೂರೆಕ್ಲ ಆ್ಯಡ್ ಮಲ್ತಾಂಡು ಬೋರ್ ಆಪುಂಡು ಪಂಡ ಅವು ಏನಾಪುಂಡು ಗೊತ್ತುಂಡೆ ಎಂಕುಲು ಪಾತೆರ್ನಾಗ ಏನುಜಿ ಬೊಕ್ಕ ಅವು ಏನ ಪಂಡ ಒಂಜೇ ರೀತಿದ ಮ್ಯೂಸಿಕ್ ಪೋಂಡು ಅವಲ ಬೋರ್ ಆದ ಪೋಪುಂಡು ನಮ್ಮ ನಾರ್ಮಲ್ ಆದ ಪಾಂಡೆ ಇಡ್ಡೆ ಪಂಡ ಅವು ಯೂಟ್ಯೂಬ್ದಾಗ್ಲೆ ಒಂದು ಏನ ಫ್ರೀ ಮ್ಯೂಸಿಕ್ ಕೊರ್ಪೆರೆ ಐಟ್ ಆತು ಪಂಡ ಕೆಲವು ಇಪ್ಪುಂಡು ಎಡ್ಡೆ ಆಪುಂಡು ಬೊಕ್ಕ ಎಂಕ್ಲೆಗ್ ಇಂಚ ಪೂರದಾಲ ಮ್ಯೂಸಿಕ್ ಪಾಡ್ಲಕ್ಕೆ ಇಜ್ಜತೆ ಅಂಚ ನಳಿನಿ ಈನ ವಿಡಿಯೋ ತೀರ ಮಸ್ತ್ ಖುಷಿ ಆಪುಂಡು ಥ್ಯಾಂಕ್ ಯು ಹಾ ಪನೊಂದುಲ್ಲೇರು ಪಣ ಇಂಚೆ ಈನ ಇಕ್ಕಲ ಕೆಲವು ಕಡೆಟು ಎಂಕ್ಲೆ ಮ್ಯೂಸಿಕ್ ಪಾಡೋಲಿ ಬೊಕ್ಕ ಇಡೀ ಪೂರ ವ್ಲಾಗ್ ಮ್ಯೂಸಿಕ್ ಪಾಡ್ಲೆಕ್ಕಲ್ಲ ಇಜ್ಜಿ ತೂಪುನಕ್ಲೆಗ್ ಅಕ್ಲೆ ಮ್ಯೂಸಿಕ್ ಕೇಂದ್ರಲತ್ತೆ ಎಂಕ್ಲೆ ಪಾತೆರ್ನ ಕೇಂದ್ರಲತ್ತತೆ ಅಂಚ ಎಂಬಕ ಇಂಚ ಪೂರ ಏನ ಗೊತ್ತುಂಡೆ ಎನ್ನ ಇನ್ಸ್ಟಾಗ್ರಾಮ್ ಐಡಿಲ ಎನ್ನ ಒಂದು ಎಟ್ಟುಂಡು ಯೂಟ್ಯೂಬ್ಡು ಅಲ್ಪಲ ಪಂಡ ನಿಕ್ಲೆಗೆ ಏನಲ್ಲ ಎಂಕ್ ಸಜೆಷನ್ದೆಲ್ಲ ಕೊರೊಡಿತ್ತನ ಕೊರೊಲಿ ಪಂಡ ಇಂಚ ಯಾನ್ ಎಂಚ ವೀಡಿಯೋ ಪೂರ ಮಲ್ಪೊಡುಂದು ಬೊಕ್ಕ ಯಾನ್ ನಾನು ಎನ್ನೊಂದುಲ್ಲೆ ಇಲ್ಲಿ ವೀಡಿಯೋ ಅಲ್ಪಲ ಮಲ್ಪುಗ ಅಂದ್ ಶರು ಹಾ ಪನೊಂದು ಅಕ್ಬರ್ ಹಾಯ್ ಸಿಸ್ಟರ್ ಪನೊಂದುಲ್ಲೆ ರಾಂಡೆ ವನಸ್ ಮೀಂದ ಕಶ್ಪು ಮುಗಿತಾರ ಸ್ಲೋಲಿ ವೈಬ್ಸ್ ಹಾಯ್ ಪನೊಂದುಲ್ಲೆ ಸುನಿಲ್ ಬ್ರೋ ಅತೆ ಆರ್ನ ಪುದರ್ ಸುನಿಲ್ ಆದಿಪ್ಪೋಡು ಹೆಚ್ಚಿನ ಅಂಶ ಲೈವ್ ಮಾಡ್ತಾ ಇರಿ ಇಲ್ಲ 4 ಗಂಟೆ ತನಕ ಮಾತ್ರ ಅಲ್ಪಲ ಸಪೋರ್ಟ್ ಮಲ್ಪಲೆವೆ ಯಾನ್ ಇನ್ಸ್ಟಾಗ್ರಾಮ್ ನಿಮಿ ಎಲ್ಲಿಯ ವಿಡಿಯೋ ಪಾಡಿ ಅಂಡ ಅಲ್ಪಲ ಸಪೋರ್ಟ್ ಮಲ್ಪಲೆ ಅಕ್ಕ ಅಕ್ಲೇಗ್ ಪೋಡಿದ ಲೈವ್ ಉಂತೆರ ಬೆಲ್ಲಿ ಮಲ್ನಾಯಿಲು ಬತ್ತದೆ ಉಪ್ಪ ದಾಲ ಮಲ್ಪ ಅಂಗೆ ಅಕ್ಲೆ ಪೋಡಿ ಯಾನ್ ಬುಡ್ಪುಂಡು ಉಂಡತೆ ಫಸ್ಟ್ ಲೈವ್ ಮಲ್ತೈತೆ ಆನಿ ಎಂಕ್ ಈತ ಜನ ಪೂರ ತೂದುಂಡತೆ ಹೊರ ಪೋಡಿಗೆ ಶುರು ಆದಿತ್ತನು ಎಂಚ ಪಾತೆರ್ನು ಪಂಡ ನಮ್ಮ ಓದೊಂದಿತ್ತನ ಇಟ್ಲ ಮಿಸ್ಟೇಕ್ ಆಪುಂಡತೆ ಪಂಡ ಫಸ್ಟ್ ಟೈಮು ಐಡ್ ಇಂಚಿತ್ನ ಕೆಲವು ಪೂರ ಬರ್ಪೇರತೆ ಅಪ್ಪ ಪನ್ಪುನೆ ಬುಡ್ಚಿ ಮಸ್ತ್ ಪೋಡಿಗೆ ಒಂದಿತ್ತಂಡು ಎಂಕ್ ಅಪ್ಪಾಗ ಮಸ್ತ್ ಜನ ಇರು ವನಿತಾ ಸಿಸ್ ಬೊಕ್ಕ ಸುಜಾತ ಸಿಸ್ ಬೊಕ್ಕೇರು ಅಂಚನೆ ಕೆಲವು ಜನ ಬತ್ತಿತ್ತೇರ ಆ ಟೈಮೋಡು ಅಕ್ಕಲ್ ಮುಕ್ಕುಲ್ ಪೂರ ಉನ್ನತೆ ನಾನು ಫಸ್ಟ್ ಬೊಕ್ಕಲ ವೀಡಿಯೋ ಪೂರ ತೂವೊಂದಿಲ್ಲ ಇರತ್ತೆ ಅಪ್ಪಾಗ ಅಕ್ಕಲ್ ಪನ್ನೀರ್ ಪೋಡಿ ಹೊಡ್ಚಿ ಅಂಕುಲು ಇಲ್ಲ ಅಂದ ಬೊಕ್ಕ ಅಂಚೂರಿ ಅಂಚ ಅದು ಒಂತೆ ವೀಡಿಯೋ ಅದು ಲೈವ್ ಮಲ್ತೊಂದುಲ್ಲೆ ಪಣ ಇಂಚ ಬೊಡ್ಚನ್ನದಾಲ ಇಜ್ಜಿ ಪಣ ಒಟ್ಟಾರೆ ಪಾತೆರ್ನೊಂದು ಆತೆ ಬೊಕ್ಕದಾಲ ಇಜ್ಜಿ ಅಕ್ಕಲ್ನ ಪ್ರಾಬ್ಲಮ್ ಹೌದು ಸುನೀಲ್ ನಾಳೆ ಲೈವ್ ಇಲ್ಲ ಇವತ್ತೇ ನಾಳೆ ಇಲ್ಲ ಮೊನ್ನೆ ಹೇಳಿದ್ದು ನಾನು ನಾಳೆ ಮಾಡ್ತೇನೆ ಅಂತ ನಿನ್ನೆ ಎಂತ ಆಯ್ತಂದರೆ ಟೈಮ್ ಸಿಗಲಿಲ್ಲ ಲೈವ್ ಮಾಡಲಿಕ್ಕೆ ಹಾಗೆ ಇವತ್ತು ಮಾಡಿದ್ದೆ ಅದಕ್ಕೆ ನಾನು ಪೋಸ್ಟ್ ಹಾಕಿದ್ದೆ 1 ಗಂಟೆ ಆಗುವಾಗ ಲೈವ್ ಮಾಡ್ತೇನಂತ ಹೇಳಿ ಅಕ್ಬರ್ ವನಸಾಂಡ್ ಮೀನು ಕಶ್ಪು ಉಂಡತೆ ಇಜ ನೀರೆ ಪೂರ ತಿಂದಾಂಡ ಎಂಕುಲು ಬತ್ತದ ಖಾಲಿ ಪೋಡಾವ್ ಅಕ್ಷಯ ಪಾತ್ರೆ ತುಳುವ ಮತ್ತು ಕನ್ನಡ ಊರು ಎನ್ನ ಊರು ಅಮ್ಮನ ಊರು ಬೆದ್ರೆ ಎನ್ನ ಕಣೆನ ಬೊಂಬೈಡ್ ಈರ್ನ ಊರು
ಹೊಸದ ಕ್ಲಿಯರ್ಲಿ ಇತ್ತಾನ ಊರು ಪಲ್ಲೇವೆ ಬೊಕ್ಕ ಎನ್ನ ಚಾನಲ್ಗೆ ಸಪೋರ್ಟ್ ಮಲ್ಪೆ ವಿಡಿಯೋ ಪೂರ ತೂಲೆ ನಿಕ್ಕಲು ಪಲ್ಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ದಾದಾಕೇನೊಂದಿಲ್ಲ ವನಿತ ಸಿಸ್ ಬಯ್ಯಾಗ ದಾದೀರೆಗ್ ಸ್ಪೆಷಲ್ ಕೆಂಡೆ ನಂದು ಗೊತ್ತು ನೇರ వచ్చాವೆ ಹೆಂಗೆ ಪಾತಿರ್ರದ ಅಲ್ಲಿ ಜೀರೆನೆಲೆ ಪುಣ್ ಗಡಿ ಗಡಿ ಅಂಚದು ವನಿತ ಸಿಸ್ ಎನ್ನ ಇನ್ಸ್ಟಾಗ್ರಾಮ್ ಐಡಿ ಉಂಡು ಆ ವಿಡಿಯೋಡು ಇಜ್ಜಿನ ಅಂತ ಪಾಡುವೆ ಅಶ್ವಿನಿ ಜೀತುಂದು ಅಲ್ಪ ಲಿಂಕ್ ಸಪೋರ್ಟ್ ಮಲ್ಪಲೆ ವ್ಯಕ್ತಿ ಇನ್ನೊಂದಿಲ್ಲ ಎಲ್ಲಿ ವಿಡಿಯೋ ಮಲ್ಪುಗ ಅಂದು ಮತ್ತೆ ಯಾವಾಗ ಮಾಡೋದು ಮತ್ತೆ ಇನ್ನೊಂದು ಪೋಸ್ಟ್ ಹಾಕ್ತೇನೆ ಆಗ ಹೇಳ್ತೇನೆ ನಿಮಗೆ KGF ವಿಕ್ಕಿ ಗೇಮಿಂಗ್ ಹಾಯ್ ಪನ್ನೊಂದಿಲೇರ ಹಾಯ್ ಬ್ರೋ ಎಂಚೊಲ್ಲರ್ KL ರೆಸಿಪೀಸ್ ಆ್ಯಂಡ್ ವ್ಲಾಗ್ಸ್ ಹಾಯ್ ಪನ್ನೊಂದಿಲೇರ ಹಾಯ್ ವಿಕ್ಕಿ ಕನ್ನಡ ಮಾತಾಡ್ತೇನೆ ಸ್ವಲ್ಪ ಸ್ವಲ್ಪ ಎಂತಾಗ್ತದೆ ಟೈಮ್ ಆಯ್ತಲ್ಲ ಮಾತಾಡೋದೆ ಹಾಗೆ ಬಾಯಿ ಕಟ್ತದೆ ಸ್ವಲ್ಪ ಸುನಿಲ್ ಮೂಲ್ಯ ಈರು ರೆಸಿಪಿ ಮಲ್ಪ್ಲೇಸಿಸ್ ಯೋ ಇಂಕ ರೆಸಿಪಿದೊಂಜಿ ಪನೋಜಿ ಬ್ರೋ ಎಂಕುಂಡದೆ ಯಾನ್ ಇಂಚ ಏನಲ್ಲ ಇಂಕ ಮಲ್ಪನಂಡೆ ಮಲ್ತೊಂಪೋಪೆ ಇಂಕ ವೀಡಿಯೋ ಪೂರ ಮಲ್ಪೈತೆ ಇಂಕ ಏನ ಪಾಡಿ ಏನ ಪಾಡ್ದಿಜಿನ್ ಮದತ್ತೆ ಪೋಪುಂಡ ಇಕ್ಕನ್ ಹಿಚ್ಚ ವೀಡಿಯೋನು ರೆಸಿಪಿದ ಬಾಡ್ರ ಪೋಪುಜಿ ಊಟ ಆಯ್ತಾಕೇನು ಊಟ ಆಯಿತು ವನಿತಾ ಸಾಲಿನಿ ಇಂಕ ದಾಲ್ ಬೊಕ್ಕ ಫಿಶ್ ಫ್ರೈ ಯಾನಿನಿ ಅಕ್ಬರ್ ಬ್ರೋನ ಬೊಕ್ಕ ವನಿತಾ ಸಿಸ್ಟರ್ನ ಬೊಕ್ಕೇರಾರು ಆ ನಮ್ಮದ ಹತ್ಕೊಂಡು ಅರಿತ ಗ್ಯಾರಂಟಿ ನೆರ್ಪೇರಿ ಇಂಕ್ ಅರೆಗ್ರ ಮೀನಿಗೆ ಅರೆಲ್ಲ ಮದತ್ ಬಿಡಿಗೆ ಓಕೆ ಅವನದಲ್ಲಿ KGF ವಿಕ್ಕಿ ನಿಮ್ದು ಯಾವ ಊರು ನಾವಿರೋದೀಗ ಮುಂಬೈಯಲ್ಲಿ ಯಶ್ರಪ್ಪ ಹಾಯ್ ರಮೇಶ್ ನಾಯ್ ಹಾಯ್ ಪನೊಂದಲ್ಲಿ ಹಾಯ್ ಬ್ರೋ ಅಕ್ಷಯ ಪಾತ್ರ ಮತ್ತು ತುಳು ವನಿತಾ ಸಿಸ್ ಯಾನ್ ಈರಡ ಪಾತಿರೋಲ್ಯ ಪಾತಿರ್ಲಿ ಅರೆ ಕಮೆಂಟ್ ಮಲ್ಪ್ಲೇರು ಆರ್ ತೂಪೇರು ಅಕ್ಷಯ ಪಾತ್ರ ಈರ್ನ ಪುದರೇನೆ ಈರುಂಡತೆ ನೆಟ ಕಮೆಂಟ್ ಮಲ್ಪ್ಲೆ ಅಪಗಾರೆ ಪಾತೆರ್ ರಾಪುಂಡು ಆರ್ ಯೂಟ್ಯೂಬ್ ಪುರದ ಅಲ್ಲಿ ಇಜ್ಜೇರು ಇಂಚೆನೆ ಕಮೆಂಟ್ ಮಲ್ಪ್ಲೆ KGF ಉಲ್ಲರತ ವನಿತಾ ಸಿಸ್ KGF ವನಿತಾ ಸಿಸ್ ಯಾನೀರೆ ಪಂಡತೆ ಇನ್ಸ್ಟಾಗ್ರಾಮ್ ಲಿಂಕ್ ಏನ ಫಾಲೋ ಮಲ್ಪ್ಲೆ ಎಂದೆ KGF ಮುಂಬೈ ಪೋರಿ ಏನ ಈರ್ನ ಟೈಟಲ್ದ ಫುಲ್ ನೇಮ್ ದಾದೆ ಎನ್ನ ಚಾನಲ್ದ ಪುದಾರೆ KL ರೆಸಿಪೀಸ್ ಆ್ಯಂಡ್ ಎನ್ನ ಅಶ್ವಿನಿ ಜೀತು ಜಿ ಆನಂದ್ ಆಸ್ ಜಿ ತುಳು ಟಾಕ್ಸ್ ಪಂಡ ಕೇಶವ್ ಅಣ್ಣ ಪಲ್ಲೆ ಏರ ವನಿತಾ ಸೀಸ್ ಸ್ಲೋಲಿ ವೈಬ್ಸ್ ಕಾರ್ಕಳ ಮಣಿಪಾಲ ಗೊತ್ತುಂಟು ಕಾರ್ಕಳ ಮಣಿಪಾಲ ಅಲ್ಪ ಕಾರ್ಕಳ ಮಣಿಪಾಲ್ ತುಳು ಬರ್ಪುಣತೆ ಇರೆ ತುಳು ಬರ್ಪುಜೆ ಇರೆ ಬರ್ಪುಣತೆ ಸ್ಲೋಲಿ ವೈಬ್ಸ್ ಆರ್ ಇರೆ ತುಳು ಬರ್ಪುಣತೆ ಅಂಚೂಚೂರು ಮನೆ ಉಲ್ಲೆ ಪನೊಂದಿಲ್ಲೇರು ಅಲೆ ಯಾರು ಏರು ಅಕ್ಷಯ ಪಾತ್ರ ಯಾರೆಡ ಕೇಳಲೆ ಪಾತೇರ್ಲ ಯಾರು ಉಲ್ಲೇರು ವನಿತಾ ಸಿಸ್ ಹರೀಶ್ ಹಾಯ್ ಪನೊಂದಿಲೇರ ಹಾಯ್ ಬ್ರೋ ಇಂಚೋಲ್ಲರು ಕೇಳ್ಕರಿ ಪನೊಂದಿಲ್ಲ ಅಕ್ಷಯ ಪಾತ್ರ ತುಳು ಮೊಕ್ಕ ಕನ್ನಡ ಗುರ್ತ ಉಂಡತೆ ಪನೊಂದಿಲ್ಲ ಗುರ್ತ ಉಂಡಕ್ಕೆ ಏನೊಂದಿಲ್ಲೇರು ಹರೀಶ್ ಹಾಯ್ ಪನೊಂದಿ ಶರತ್ ಹಾಯ್ ಪನ ವನಿತಾ ಬೊಕ್ಕ ಪಲ್ಲೆ ಕೇಶವನ್ ಅರ್ನಪುತ್ತಾರೆ ಕೇಶವಣ್ಣನೇ ವಿಶಾಲಾಕ್ಷಿ ಎಂಚ ಉಲ್ಲರು ವನಸಾಂಡ್ ಜೀರ್ಣಾಂಡಿ ನನ್ನ ಬಯ್ಯದ ಚಾಪರ್ರುಂಡು ಸ್ಲೋಲಿ ವೈಬ್ಸ್ ಸ್ವಲ್ಪ ಬರುತ್ತೆ ಬಟ್ ನಾವು ಹುಬ್ಳಿ ಇರೋದು ಹೌದಾ ಅರ್ಥ ಆಗುತ್ತಲ್ಲ ನಿಮಗೆ తెలుతోందిలేరు దయ తెలుపునియే ರೇರ್ ಆರ್ಟ್ಸ್ ಹಿಯರ್ ಇನಿ ಮೇರ್ ಲೇಟ್ ಅಂಡ್ ಹಾಯ್ ಪನೊಂದಿಲ್ಲೇರು ಶರತ್ ಧರ್ಮಸ್ಥಳ ಪನೊಂದಿಲ್ಲೇರು ಪಾತಿರ್ಲಿ ಅವೇ ಏರು ದೇಶಪಾಂಡೆ ನಮಸ್ಕಾರ ರೇ ಪನೊಂದಿಲೆ ನಮಸ್ಕಾರ ಚಾ ಆಯ್ತಾ ಚಾ ಪರಿಹಾರ ವನಸ್ತ ದಾನಿ ಕೇಶವಣ್ಣ ಓಲ್ಲರು ಅವು ಏರು ಕೇಶವಣ್ಣ ಬ್ರೋ ವನಿತಾ ಸೀಸ್ ಎರಡ ಪಾತಿರ್ರುಂಡು ಬಂದಿರ ಆರೇನಾ ಸ್ಲೋಲಿ ಸ್ವಲ್ಪ ಸ್ವಲ್ಪ ನೀವು ಹೇಳಿಕೊಡಿ ಹೌದಾ ನಾವು ಮಾತಾಡ್ತೇವಲ್ಲ
ವನಸಾಂಡ ಊಟ ಆಯ್ತಾ ಅಂತ ಹಾಗೆಲ್ಲ ಮಾತಾಡಿ ಅರ್ಥ ಆಗುತ್ತೆ ನಿಮಗೆ ಕೂಡ. ವನಿತಕ್ಕ ಯಾನ್ ನಿಕ್ಲೇನ ದಾದ ಮಲ್ತದೆ ಪಲ್ಲೆ ಮತ್ತೆ ಯಾನು ಒರಿ ಲೈವಡು ಪಂಡೆ ಪಂದು ನಾನು ದೂರ ಮಲ್ತಾರತಿ. ವನಿತಕ್ಕ ಯಾನ್ ನಿಕ್ಲೆಗ್ ದಾದ ಮಲ್ತದೆ ಪಲ್ಲೆ ಏರ ಒರಿ ಲೈವಡು ಪಂಡೆ ಪಂದು ನಾನು ದೂರ ಮಲ್ತಾರತಿ. ಶರತ್ ಹಾಯ್ ಬಾಬಾ ಪನೊಂದುಲ್ಲೇರ್ ಒಂದು ಇಂದೊಂಜಿ ಕಮೆಂಟ್ ನೆಗ್ಲೆಕ್ಟ್ ಮಲ್ಪೋರು. ವನಿತಾ ಸಲ ಹಾ ಪನೊಂದುಲ್ಲೇರ್. ಒಂದು ಅಕ್ಷಯ ಪಾತ್ರ ತುಳು ಏನಂದು ಗೊತ್ತುಜಿ ನಿಕ್ಲೇನ ನಡುವೆ ಏನೋ ಪ್ರಾಬ್ಲಮ್ ಆತಂಡು ಎನ್ನೆಲ್ಲ ಇವಡೆ ಏನಲ್ಪ ಮಲ್ಪೊಡ್ಚಿದ ಪಂಡ ಎಡ್ಡೆಡೆ ಪಾತ್ರ ಇರ್ತು ಮಲ್ಪಲೆ ಪಂಡ ಎಡ್ಡೆಡೆ ಮುಗಿತು ಬಿಡ್ಲೆ ಕಡಿಜಿಂಡಲ ಬಿಡ್ಚತೆ ಪಂಡ ಲೈವ್ ಉಂಡತೆ ಒರೊರ ಪುದರಡುಲ ಹೆಚ್ಚು ಕಮ್ಮಿ ಆಪುಂಡು ಐಟ್ ಐಟ್ ಏರ್ನ ತಪ್ಪುಂದ್ಲ ಪಂಡ್ರಾಪುಜಿ ಅಂಚ ರೇ ಸ್ಕೂಲ್ ಬಾಲೆ ಸ್ಕೂಲು ಪೋತೆ ಈರ್ನ ಪುದರ್ ಮದತ್ ಪೋತು ನೀಂಕ್ ರೇ ಆರ್ಟ್ಸ್ ಇಯರ್ ಪಂಡುಂಡತೆ ಯಾರನ್ನ ಶಾಶ್ ಜೈನ್ ಈರನ ಊರು ಓ ಮೇಡಮ್ ಎನ್ನ ಊರು ಮೂಡುಬಿದ್ರಿಯೇ ಬೆದ್ರಾ 1 ಹಾಯ್ ಮೇಡಮ್ ಹಾಯ್ ಸುನಿಲ್ ಮೂಲ್ಯ 1 ಈರು ಮಸ್ತ್ ಕ್ಯೂಟ್ ಥ್ಯಾಂಕ್ ಯು. ಯಾನು ಕೇಶವಣ್ಣ ಇಂಕ್ ಗೊತ್ತುಜ್ಜಿ ಮರ್ರೆ ಎಂಚ ಉಳ್ಳಾರು ನೀವು ಈಗ ನೀವು ಬಂತು ನೋಡಿ ಸ್ವಲ್ಪ ತುಳು ನಾವು ಸೌಖ್ಯ ಎಂಚ ಉಳ್ಳಾರು ನೀವಲ್ಲ ಈರನ್ ಕೆಲ್ಲವೇ ಸ್ಲೋಲಿ ಎಂಚ ಉಳ್ಳಾರು ಈರು ಕೆಲ್ಲ ಅಪ್ಪಗ ಸರಿ ಆಪುಂಡು ನೀವು ಪಂಡ ಅವು ಕನ್ನಡ ಆಪುಂಡು ಈರು ಪಲ್ಲೆ ದಾಲ ಕೆಲಸ ಇಜ್ಜ ಈರೇಗ್ ಒಂದು ಏರಿಯೇ 1 ಈರೇ ಎಂಕ ಕೆಲಸ ಇಜ್ಜಿಂದು ಎಂಕಕ್ಕೇನೊಂದಿಲ್ಲಾರ ತೀರು ಎಂಕ ಕೆಲಸ ಇಜ್ಜೆ ಮಲ್ಪರ ಕೆಮ್ಮೂಲ್ ಬತ್ತ ಲೈವ್ ಮಲ್ಪನು ಒಂತ ಪಾತೆರ್ಗಂದು ಬೆದ್ರಾಡು ಒಲ್ಪ ಬೆದ್ರಾಡು ಪಂಡ್ರಾಪುಜಿ ಎಂಕ್ಲಿ ವನಿತಾ ಸೀಸ್ ದೂರ ಪೋಯರು ವನಸ ಅದು ಇತ್ತೆ ಲೈವ್ ಮಲ್ತೊಂದಿಲ್ಲ ಯಾನು ಎನ್ನೊಂದಿಲ್ಲ 4 ಗಂಟೆ ಮುಟ್ಟ ಲೈವ್ ಮಲ್ಪುಗ ಬೊಕ್ಕ ಹೆಣ್ಣು ಮಲ್ಪುಗ ಅಂದು ಇನಿ ಅಂತ ಮಸ್ತ್ ಖುಷಿ ಆಣಿ ಇಂಕ ಮಾತೇರ್ಲ ಪಾತೆರ್ಲ ಬತ್ತೇರ ತೆಂಚ ಜಯಕೋಟೆನೆ ಪನೊಂದಿಲ್ಲ ಹಾಯ್ ಸೀಸಿ ಎಂಚೊಲ್ಲರು ಕೆಲಸ ಇಜ್ಜಿ ಬ್ರೋ ಕೆಲಸ ಇಜ್ಜಿ ಕೊರವಲ್ಲೆ ಅಂದು ಕಶ್ಪುದ ಅದೇ ಕಶ್ಪುಂದು ಬದನೆಲ್ಲ ನುಗ್ಗೇಲ ಅಕ್ಷಯ ಪಾತ್ರ ತುಳು ಬೊಕ್ಕ ಕನ್ನಡ ಇಜ್ಜಕ್ಕ ಎಂಕ್ ನಿಖಲ್ 4 ಜನಲ ಒಂಜಿ ಅತ್ತಿ ಯಾನ್ ನಿಕ್ಲಿಗ್ ದಾಲ ಪಂತನ ಯಾನ್ ಹುಷಾರಿಜ್ಜಿ ಅಂಚಾರ 8 ದಿನ ಲೈವ್ಗ ಬೈಜ್ಜಿ. ವನಿತಾ ಸಿಸ್ನ ಚಾನಲ್ ಇಜ್ಜತೆ ಆರು ಯೂಟ್ಯೂಬರ್ ಅತ್ತ ಎಂಕೆ ಡೌಟ್ ಬರ್ರ ಶುರುವಾಂಡು ಸಿಸ್ಟರ್ನ ಚಾನಲ್ ಉಂಡ ಅಂದು ನಂದೀಶ್ ಕುಕ್ಕೆ ಸುಬ್ರಹ್ಮಣ್ಯ ಹಾಯ್ ಸಿಸ್ಟರ್ ಹಾಯ್ ಬ್ರೋ ಎಂಚೋಲರ್ ಚಾಪರಿಯರೇ ಅವು ಮಸ್ತ್ ಜಾತಿ ಮಲ್ಲೆ ಏಪಗೊರ ತಿನ್ನೋಡಿಯೇ ಪೂರಲ ಅವು ನಂಜಿ ಅವು ಪೂರ ತೂವರ ಬೆಲ್ಲಿ ತರಕಾರಿ ಪಂಡಿ ಬಕ್ಕೊಂಡತೆ ಪೂರಲ ನಮಕ್ ತಿನ್ನೋಡ ಆಪುಂಡು ವರ ಸುಮ್ಮನ್ ಹೆಗ್ಡೆ ಬೊಕ್ಕ ವಿಶೇಷ ದಾಲಿಜ್ಜೆ ವಿಶೇಷ ಪೂರ ನಿಕುಲೆ ಪನೋಡು ಅಕ್ಬರ್ ನನ್ನ ದಸರಾದ ಗಮ್ಮತ್ ಮುಂಬೈಡ್ ದಸರಾದ ನೆಟೆ ಗೊತ್ತುಜ್ಜೆ ನೆಟೆ ದುಂಬು ತೂವರ ಪೂರ ಡ್ಯಾನ್ಸ್ ಪೂರ ಇತ್ತನತ್ತೆ ಗರ್ಭಪುರ ಮಲ್ಪೆದೇರೆ ನೆಟೆ ತಕ್ಕಲೆ ತೂತುಜ್ಜಿ ಗರ್ಭಪುರ ಮಲ್ಪನ ಏರೇ ಗೊತ್ತು ಈಗ ನಾವು ಒಂಜಿ ವಿಡಿಯೋ ಅದಿತ್ತು ಎಲ್ಲ ಮಲ್ಪನ ತೂವರ ತಿಕ್ಕು ಜೊತೆ ಈರಂತೂ ಊರು ಬರೋದಿಲ್ಲ ರತೆ ಅಕ್ಬರ್ ಬ್ರೋ ಈರ್ನ ಮಜಾನೆ ಸ್ಲೋಲಿ ವೈಬ್ಸ್ ವನಸಾಂಡ ನಿಮ್ದು ವನಸ ಆಯ್ತಾ ಕೇಳಿ ನಿಮ್ದು ವನಸ ಆಯ್ತು ಯಾನೆ ಈರ್ನ ತುಳು ಕನ್ನಡ ಕಲ್ಪರ ಪೋದು ಎಂಕ್ ಯಾನೆ ಪೂರ ಉಲ್ಟಾ ಸೀದಾ ಒಂದೊಂದಿಲ್ಲ ವನಸಾಂಡ್ ಎನ್ನ ಅವು ಬೇತೆ ಚಾನಲ್ದ ಸಿಸ್ ಅಂದೆ ಜಯಂತಿಗೆ ಹಾಯ್ ಅಕ್ಕ ಪನಂದ್ರ ಹಾಯ್ ಬೆದ್ರಾಡು ಬರ್ಸ ಉಂಡು
ಅಯ್ಯೋ ಇಪ್ಪಂಡೆ ನಮ್ಮನೆ ಇಲ್ಲು ಬೆದ್ರ ಯಾನ್ ಇಪ್ಪುನು ಬೊಂಬೈಡಿಯೇ ಇರು ಒನ್ ಪಾಡೊಂದರೆ ತೀರ್ನ ಪುದರಿನ ಪಲ್ಲೆಗೆ ಇರು ನೆಂಚಲೆ ಎಪ್ಪೊಡುಂದೆ ಗೊತ್ತಾಪುಜಿ ಇರು ಬ್ರೋನ ಸಿಸ್ಸ ಅಂದಾಲ ಗೊತ್ತಾ ಒಂದಿಜ್ಜಿ ಎಟ್ಟಿಷ್ಟು ಒಂಜಿ ಪುದರ್ ಪಲ್ಲೆಗೆ ಇರ್ನ ಮಂತೇಶ್ ನಾ ತೂಳು ಕಲ್ಪುಗ ನಿರ್ಮಿಸ್ತಾರ ಮುಂದೆ ಏನಂದೆ ಗೊತ್ತಾ ಒಂದಿಜ್ಜಿ ಎಂಕ್ ಸುನಿಲ್ ಕೂಡ ಹಾಯಿ ಬತ್ತೇರು ಕೂಡ ಸುನಿಲ್ ಕುಮಾರ್ ದಾದೆ ಕಶ್ಪು ಪನೊಂದುಲ್ಲೇರು ನುರ್ಗೆಲ ಬದನಲೆ ಒರಿ ಪಂಡೇರ ಅವು ನಂಜಾತ ಅಂದು ಇತ್ತೆಂಕ್ ಪಂಡ್ರನೆಡ್ಡೆ ಒಂದಿಜ್ಜಿ ನುರ್ಗೆಲ ಬದನಲೆ ಅಂದೆ ಒನ್ ಇರ್ನ ಪುದರೇನೆ ಇರ್ನ ಊರೋಲು ಇರು ಊರ್ದಾರಂದು ಗೊತ್ತಾಂಡು ಆಂಡ ಊರೋಲು ಇರ್ನ ಪುದರೇನೆ ಇರೆ ಪುದರಂದಿಜ್ಜೆ ಜಯಂತಿಕೆ ಚಾ ಅಂಡಕ್ಕ ಚಾ ಇಜ್ಜೆ ನಾನು ಆವೋಡು ರಡ್ಡರಿಗೆ ಶುರು ಮಲ್ದೆಲ್ಲ ಇವಡು ಇತ್ತ ಮುಟ್ಟಲು ಇಲ್ಲತೆ ಅಕ್ಷಯ ಪತ್ರ ತುಳು ಓಕೆ ವನಿತಾ ಅಕ್ಕ ಯಾನೆ ಇರೆಡ ಕೇನ್ಯ ತಪ್ಪಾಂಡು ಸಾರಿ ಹಿಂಗೆ ಮಸ್ತ್ ಬೇಜಾರಂಡ ಇಕ್ಕ ಲೈವ್ ಪೈಜ್ ವನಿತೆ ಸೀಸಾಲೆ ಯಾರೇನಪ್ಪ ನೊಂದುಲ್ಲೇರು ತೂಲೆಗೆ ದಯಪಂಡ ಯಾರು ನಡುಟ್ಟು ಬರ್ಪಲೆಕ್ಕಿಜ್ಜಿ ದಯಪಂಡ ನಿಕ್ಲೇನೆ ಬುಡೋಡಾಪುಂಡತೆ ಎಂಕ್ ದಾಲ ವಿಷಯ ಗೊತ್ತುಜ್ಜತೆ ಅಂಚಾದ ಸುನೀಲ್ ಕುಮಾರ್ ಹಾ ಪನದಿರು ಬೆದ್ರ ಅಂದಿನ ಪುದರೇನೆ ಸುನೀಲ್ ಕುಮಾರ್ ಎಂಚ ಉಲ್ಲಾರು ಯಾನು ಸೌಖ್ಯ ಉಲ್ಲೇ ನಕ್ಕಯ್ಯಾನು ಮುಂಬೈ ಅಣ್ಣ ಪುದಾರಿ ಕೇಶವ್ ಅಂದೇ ಕಯ್ಯಾನು ಮುಂಬೈ ಅಣ್ಣ ಪುದಾರಿ ಓಕೆ ಸುನೀಲ್ ಕುಮಾರ್ ಮುಂಬೈ ಒಲ್ಪ ಯಾನ್ ಮಲಾಡಿಡಿಯ ಮುಂಬೈ ನಾನಿನ್ನ ಸುದ್ದಿ ಇಲ್ಲ ಇಜ್ಜಿ ಬನೊಂದಿಲ್ಲೇರು ಜಯಂತಿ ಬರ್ಸ ಉಂಡಕ್ಕ ಬರ್ಸ ಕೋಡೆ ಅಂತಿತ್ತಡಿ ಮುರಣಿ ಮಸ್ತ್ ಬರ್ಸ ಇತ್ತಣಿ ಯಾನ್ ಕಾತೆ ಸ್ಕೂಲು ರಜೆ ಕೊರ್ಪೇರ ಅಂದ್ ಕೊರ್ಜೇರು ಬೊಕ್ಕ ಬುಡ್ತು ಬತ್ತೆ ಕೊನೋದು ಜಿಯಾನ ಚಂದ್ರಿಕಾ ಏಪ ಊರುಗು ಬತ್ತಿಯಾರ ಬರ್ಪುನದಕ್ಕೆ ಏನೊಂದಿಲ್ಲಾರ ಅಂದತೆ ಹೆಚ್ಚಿನ ಅಂಶ ನಾನು ಹಿಂಕೊಂಡದ್ದೆ ಗೊತ್ತು ಜಿಯನ್ ಪರ್ಬದ ರಜೆಗೆ ಪೋಪೇನ ಅಂದ್ ಆಂಡ ಮಲ್ಲ ರಜೆಗೆ ಅತ್ತಂಡ ನಡುಟ್ಟು ಪೋರ್ಲ ಯಾವ್ ಏನ ಪಂಡ್ರಾಪು ಜಂಚ ಸುನೀಲ್ ಕುಮಾರ್ ಹಾ ಪನೊಂದಿಲ್ಲೇರು ಈ ಸರ್ತಿ ದಸರಾ ದಿವಾಲಿ ಊರುಡು ಅಂದಿ ಇರ್ನ ಗಮ್ಮತ್ತೆ ಅಕ್ಬರ್ ಬ್ರೋ ಇರೇ ಗಮ್ಮತ್ತೆ ಈ ಸರ್ತಿ ಇದು ಮಸ್ತ್ ಟೈಮ್ ಅಂಡತೆ ಪೋಂದೆಲ್ಲ ಊರುಗು ಸುನೀಲ್ ಯಾನ್ ಅಂದೇರಿ ಪನೊಂದಿಲ್ಲೇರು ಸುನೀಲ್ ಬ್ರೋ ಅರೇಕೆನ್ನೆ ಜಯಂತಿ ಈರೆನ ಊರು ಎನ್ನ ಊರು ಬೆದ್ರೆ ಮೂಡ್ಬಿದ್ರಿ ಇಪ್ಪುನ್ ಮಾತ್ರ ಇತ್ತ ಕಣನೆ ಎಲ್ಲಾಡು ಮುಂಬೈಡ್ ಎಲ್ಲ ಹೊಸ ತಕ್ಲಿತ್ನ ಪ್ಲೀಸ್ ಎನ್ನ ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸುನೀಲ್ ಕುಮಾರ್ ಎಂಕುಲ್ಲ ಫಸ್ಟ್ ಮುಂಬೈಡ್ ಇತ್ತೀನಿ ಅಂದೆ ಒಲ್ಪೆ ಕೇಶಮ ಬಂಡಾರೆ ಹಾಯ್ ಪನೊಂದಿಲ್ಲೇ ಸ್ಲೋಲಿ ನೈಸ್ ಲೈವ್ ಪನೊಂದು ಥ್ಯಾಂಕ್ ಯು ಅಕ್ಬರ್ 2 years ಅಣ್ಣ ಅಂದತೆ ನಿಕುಲು 2 years ಒಂಜಿ 4 ಸರ್ತಿ ಊರು ಪೋತು ಬತ್ತ ಸ್ಲೋಲಿ ವೈವ್ ಸೂಪರ್ ಪನೊಂದಿಲ್ಲೇರು ಒಂತೆ ದಿನ ಉಲ್ಲಾರ ಅಂದತೆ ಅಕ್ಬರ್ ಬ್ರೋ ಊರುಡು ಸೂಪರ್ ಪನೊಂದಿಲ್ಲೇರು ವನಿತಕ್ಕ ಬಾಯಿ ಮದ್ದೆರೆಗ್ಲ ಬಾಯಿ ಓಕೆ ಬಾಯ್ ಇರ್ ಬೇಜಾರು ಮಲ್ಪೊರ್ಚಿ ಪೂರ ಸರಿಯಾವು ಇನ್ನ ಪುದಾರಿ ನಂದು ಗೊತ್ತು ಅಕ್ಷಯ ಪಾತ್ರ ತುಳುಂಡದೆ ಬೇಜಾರು ಮಲ್ಪೊರ್ಚಿ ಪೂರ ಸರಿಯಾಪು ಮತ್ತೆ ಟೈಮ್ ಕೊರ್ಲೆ ಜಯಂತಿ ಕೊಕ್ಕಡ ಗೊತ್ತುಂಡಕ್ಕ ಕೊಕ್ಕಡ ಪನ್ಪುನಕೇಂದೆ ಪುದಾರು ಓಲೊಂದು ಗೊತ್ತುಜಿ ಸುನಿಲ್ ಕುಮಾರ್ ದಾದಾರ್ಡ್ ಅಂದೆ ಒನ್ ಎನ್ನ ಮೆಸೇಜ್ ಓಂಡಿ ಇರ್ನ ಮೆಸೇಜ್ ಕೆಲವು ಪೋಂದುಂಡು ಮಿಸ್ ಆವೊಂದುಂಡು ಎಂಕ್ಲ ಗೊತ್ತಾ ಒಂದಿಜ್ಜೆ ಕೆಲವು ಜನ ಪನ್ಪೇರು ಇರ್ ಮೆಸೇಜ್ ಓದು ಜಾರು ದಾದ ಗೊತ್ತುಂಡು ಯೂಟ್ಯೂಬ್ ಒಂಚು ಪ್ರಾಬ್ಲಮ್ ಶುರು ಆತಂಡಿತ್ತೆ ಅಂಚ ಹೆಂಗೆ ಓದಿಜ್ಜೆ ಎಂಕ್ ಕೂಡರ ಪಲ್ಲೆವೆ
ಅಕ್ಬರ್ ರಡ್ ಮಂತುಲ್ಲೆ ಅಂದತೆ ಒಂದೇ ಸಾಲಿಯಲ್ಲಿ ಕೇಶವಣ್ಣ ಈರು ಲೈವ್ ಗೋಪಾರ ಛಾಯಾ ಶೆಟ್ಟಿ ಹಾಯ್ ಪನದಿಲ್ಲೇರ ಹಾಯ್ ಎಂಚೊಲ್ಲರು ಸುನಿಲ್ ಕುಮಾರ್ ಇತ್ತೆ ಇಜ್ಜೆ ಅಂದೆ ಸ್ಲೋಲಿ ವೈಬ್ಸ್ ಮೋನು ಆಗಿ ಎಷ್ಟು ದಿನ ಆಯಿತು ನಿಮ್ಮದು? ತುಂಬ ದಿನ ಆಯಿತು ನಂದು. ವನಿತಾ ಸಾಲಿನ ಬಾಯ್ ಕೇಶವಣ್ಣ. ಉಂತುಲೆ ಕಟ್ಮಲ್ ಪೋರ್ಚಿಗೆ ಪಾತೇರ್ಗ ಸುನಿಲ್ ಕುಮಾರ್ ಈಡೈತೆ ದುಬೈಡ್ ಪಾತೇರಂದುಲ್ಲೆ ಅಂದೆ ಈ ಸುನಿಲ್ ಬ್ರೋ ಐತೆ ದುಬೈಡುಲ್ಲಾರೆ ಜಯಂತಿ ಸೌತ್ ಅಡ್ಕ ಗಂಟೆ ಗಣೇಶ ಊರು ಅಂದೆ ಸೌತ್ ಅಡ್ಕಕ್ಕೆ ಅಂದೆ ಯಾನು ಪಂಡ ಹೆಚ್ಚು ಎಂಕು ಉಂಡದೆ ಪಂಡ ಎಂಕ್ ಪೋತು ಜಾನ ಪುದರ್ಪುರಕ್ಕೆ ಅಂದೆ ಬಾಂಬೆಡ್ ಕೆಲಸ ನಿಮ್ಮಿ ಉಂಡಗೆ ಬಾಂಬೆಡ್ ಏನ ಕೆಲಸ ಯಾನು ಏನ ಕೆಲಸ ಇರೇ ಕೊರಡು ಕೆಲಸ ಇಪ್ಪು ನಾಂಡ ತಿಕ್ಕು ಕೆಲಸ ಅಂಡ್ ಎಂಕು ಗೊತ್ತುಜಿ ಮಾತ್ರ ಇದು ಏನ ಕೆಲಸ ಇರೇಕ್ ಬೋಡುಂದು. ಸುನಿಲ್ ಕುಮಾರ್ ಮಸ್ತ್ ಖುಷಿ ಆಂಡಿ ರೇಡ ಥ್ಯಾಂಕ್ ಯು ಇಂಚನೆ ಸಪೋರ್ಟ್ ಮಲ್ತೊಂದು ಇಪ್ಲೆ ವೀಡಿಯೋಲ ಪೂರ ತೂಲೆ ದಾಲ ತಪ್ಪಿತ್ತಂಡ ಪಲ್ಲೆ ಇಂಕ ಇಂಚ ಮಲ್ಪ್ಲೆ ನಾನು ಕೇಂದು ಸರಿ ಮಲ್ಪರೆ ಟ್ರೈ ಮಲ್ಪೆ ಹಾಪನ ಸುನೀಲ್ ಊಟ ಆಯ್ತಾ ಒಂದು ಸುನಿಲ್ ಕುಮಾರ್ ಬೇತೆ ಸುನಿಲ್ ಬೇತೆ ಇದಕ್ಕೆ ಪೂರ ಕನ್ಫ್ಯೂಷನ್ ಆಗ್ಬಿಟ್ಟು ಕೂಡ ಊಟ ಆಯ್ತಾ ಊಟ ಆಯ್ತು ಸುನಿಲ್ ಕುಮಾರ್ ಥ್ಯಾಂಕ್ಸ್ ಅವೇ ಥ್ಯಾಂಕ್ ಯು ಪೋಯಾರ ಪೂರ ಸಾಲ್ಯ ಇಜ್ಜೆ ಯಾನುಲ್ಲೆ ಸ್ಲೋಲಿ ಸೂಪರ್ ಬಂದಿಲ್ಲ 1-1 ಈರ್ ಸುರುಕು ಪುದರ್ ಪನ್ಲೆ ಇಂಕ 1-1 ಅಂದು ಲೆಪ್ಪೊಡ ಆಪುಂಡು. ಸುನಿಲ್ ಕುಮಾರ್ ಓಕೆ ಪನೊಂದುಲ್ಲೇರು ಎಡ್ಡೆ ಪಾತಿರ್ವರ್ ಮಾರ ಈರು ಬೊಕ್ಕ ನಮ್ಮ ತುಳುತಾಕಲೈತೆ ಎಡ್ಡೆ ಪಾತಿರ್ವನೆ ತುಳುತಾಕಲ್ ಯೂಟ್ಯೂಬ್ ಮಲ್ತಿ ಬೊಕ್ಕ ಪಾತಿರಡೆ ಆಪಣತೆ ಪಾತಿರನ್ನಕಲ್ಲ ಪಾತಿರ್ವೇರು ಬೊಕ್ಕ ಯೂಟ್ಯೂಬ್ ಮಲ್ತಿ ಬೊಕ್ಕ ಮಲ್ಲೆಜ್ಜಿ ಅಂಚೆನೆ ಲೆಪ್ಪುಲೇ ಪಂಡ ಈರಂಜ್ ಪುದರ್ ಪನ್ ಪುಚ್ಚಿಂದ ಪಂಡ ಈರಂಜ್ ದಾದಾನ ಸ್ಪೆಷಲ್ ಇಪ್ಪು ಪುದರ್ ಎಟ್ಲೀಸ್ಟ್ ಈರ ಬ್ರೋನ ಸಿಸ್ಸ ಎಟ್ಲೀಸ್ಟ್ ಅವಾಂಡಲ ಪನ್ಲೈತಿ ಎಂಕ್ 1-1 ಅಂದೆ ಲೆಪ್ಪೊಡ ಆಪುಂಡು ಪುದಾರ್ಡ್ ಪುದಾರ್ ಇಜ್ಜ ಅಂದ ಪುದಾರ್ ತೀತಿಜೇರಿಗರಿಗೆ ಬ್ರೋಗೆ 1-1 ಬ್ರೋ ಒಂದು ಲೆಪ್ಪಲೆವೆ ಮಾತೇರ್ಲರೇನು 4 ಗಂಟೆ ಕರೀಂಡು 23 ಜನ ಉಲ್ಲಾರು ನಾನು ಎನ್ನೂನು ಲೈವ್ ಎಂಡ್ ಮಲ್ಪುಗನ ಅಂದು ನನ್ನ ತಿಳ್ತೊಂದ್ಲೇರು ಓಕೆ ಸಿಸ್ಟರ್ ಬಾಯ್ ನೆಕ್ಸ್ಟ್ ತಿಕ್ಕಗ ನಾನು ಇರು ಊರು ಪೋಯ್ ಬೊಕ್ಕನಾಂಡ್ ನಾನು ಊರು ಓಲ್ ಪುಡ್ಸೋತಿಪ್ಪು ಎನ್ನ ಲೈವ್ ಬರ್ರ ಅಕ್ಬರ್ ಬ್ರೋಗು ಫ್ಯಾಮಿಲಿ ದೊಟ್ಟು ಎಂಜಾಯ್ ಮಲ್ಪರಾಂಡಿರೆ ಊರು ಪೋಂಡಲ್ಲ ವೀಡಿಯೋ ಪೂರ ತೂಲವೆ ಈರ್ನ ಫ್ಯಾಮಿಲಿ ದಕ್ಲೆಗ್ ಈರ್ನ ಫ್ರೆಂಡ್ಸ್ ನಕ್ಲೆ ಪೂರ ಪಲ್ಲೆ ಸಪೋರ್ಟ್ ಮಲ್ಪರ ನಮ್ಮನ್ನು ಊರ್ದೊಟ್ಟಿ ಉಲ್ಲಿರಾರೆ ಸಪೋರ್ಟ್ ಮಲ್ಪಲೆಂದು 1-1 ಲೆಪ್ಪೊಚ್ಚಿ ಬೊಕ ಎಂಚ ಲೆಪ್ಪೊಡಿ ಈರೇನು ಪುದಾರ್ಲ ಇರ್ ಪನ್ಪುಜಾರ್ 1-1 ಲೆಪ್ಪೊಡ್ಚು ಪನ್ಪುಜಾರ್ ಪನ್ಪಾರ ಬೊಕ ಈರೇನು ಎಂಚ ಲೆಪ್ಪೊಡು ಅಕ್ಷಯ ಪಾತ್ರ ತುಳುಕಂಡು ಬಾಯ್ ವನಿತಕ್ಕ ಪನ್ನೊಂದಿದ್ರೆ ಬಾಯ್ ಆರ್ ಅಕ್ಷಯ ಪಾತ್ರ ಖಾಲಿ ವನಿತಕ್ಕನ ಪಿರೋಡದಾಗದಿ ಯಾನ್ ಮೂಲ್ ಪಾತೆರೊಂದ್ಲಾರ ಇಂಕ್ ರೆಸ್ಪಾನ್ಸ್ ಕೊರೊಂದಿಜ್ಜೇರು ವನಿತಾ ಸಾರಿಯನ್ ಬಾಯ್ ಪನ್ನೊಂದಿಲ್ಲೇರು ಉಮೇಶ್ ಆಚಾರ್ಯ ಬಾಯ್ ಪನ್ನೊಂದಿಲ್ಲೇರು ಬಾಯ್ ಒನ್ ಲೈವ್ ಎಂಡ್ ಮಲ್ಪೊಚ್ಚಿ ಅಂದು ಪನ್ನ ಅಂದೆ ಈ ಸುರುಕು ಪುದರ್ ಬಲ್ಲೆ ಸುನಿಲ್ ಕುಮಾರ್ ಬಾಯ್ ಪನ್ನೊಂದಿಲ್ಲೇರು ಬಾಯ್ ವೀಡಿಯೋ ಪೂರ ತೂ ಸಪೋರ್ಟ್ ಮಲ್ಪಲೆ ಗುರ್ತ ಉಂಡು ಅರೇನ ಇಂಕ ಅಂದೆ ಆಶಾ ಪೂಜಾರಿ ಬಾಯ್ ಪನ್ನೊಂದಿಲ್ಲೇರು ಅಕ್ಬರ್ ಓಕೆ ಸಿಸ್ಟರ್ ಪನ್ಪೆ ಬಾಯ್ ಓಕೆ ಬಾಯ್
ಹರಿ ಓಕೆ ಇಂಚಲಂಜಿ ಪುದರ್ ಬಂಡೀರ್ ಯಾನೆಂದಿತ್ತೆ ಪುದರೆ ದೀತಿ ಜೇರಿಂದರಿಗೆ ನನ್ನ ನೆಕ್ಸ್ಟ್ ಲೈವ್ ತಿಕ್ಕಗಾನೆ ಮಾತೆರೆಗ್ಲ ಬಾಯ್ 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 ಬಲ್ಲೆ ಪಕ್ಕ ಪಕ್ಕ 22 ಜನ ಇಲ್ಲಾರ ಪಕ್ಕ ಇಂಕ್ 22 ಬಾಯ್ ಬರೋಡಿ ಅಟ್ಲೀಸ್ಟ್ 22 ಬರೋಡಿ ದಯಬಂದು 22 ಜನ ಇತ್ತನ 22 ಜನ ಮಲ್ಪೇರತಿ ಸುನಿಲ್ ಕುಮಾರ್ ನನ್ನ ಏಪ ಲೈವ್ ಬರ್ಪಾರ ನಾನು ಪೋಸ್ಟ್ ಪಾಡ್ವೆ ಒಂಜಿ ಲೈವ್ ಮಲ್ಪೋರ್ದು 1 ಗಂಟೆ ತುಂಬು ವೀಡಿಯೋಸ್ ಪೂರ ತೂವೊಂದಿಪ್ಪಲೆ ಅನಿತಾ ಸಾನಿ ಓಕೆ ಬಾಯ್ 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 ಪನೊಂದಿಲ್ಲ 1 ಬಾಯ್ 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 ಆಯರ್ನ ಪುದರ್ ಗುರುಗೆ ಗುರು ಅತ್ತ ಹರಿ ಯಾನರೇ ಹೊಸ ಪುದಾರದಿ ಇದು ಬಿಡಿ ಹರಿ ಸಾರಿ ಅವೇ ತನ್ವಿ ಶೆಟ್ಟಿ ಬಾಯ್ ಸೀಸ್ ಪನೊಂದಿಲ್ಲೇರು ಪ್ರಿಯಾ ಸುವರ್ಣ ಬಾಯ್ ಪನೊಂದಿಲ್ಲೇರು ಪಕ್ಕ ಆಯ್ತಾ 19 ಜನ 19 ಬರಡು ಓಕೆ ಬಾಯ್ ಸುನೀಲ್ ಕುಮಾರ್ ಹೆಂಗೆ ಗೊತ್ತಾಪಣತೆ ಏರ್ ಪೂರ ಉಲ್ಲಾರಂತಕ್ಕೆ ವನಿತಾ ಸಾನಿ ಬಾಯ್ ಬಾಯ್ ಟಾಟಾ ಅವನೊಂದಿಲ್ಲೇರು ಜಯಂತಿ ಬಾಯ್ ಅಕ್ಕ ಅವನೊಂದಿಲ್ಲೇರು ಬಾಯ್ ಹರಿ ಹರಿ ಬ್ರೋ ಬಾಯ್ ಇದೇನು ಹರಿ ಪೋದು ಗುರು ಮಲ್ತು ಬಾಡ್ದೆ ಗುಡ್ ನೈಟ್ ಇತ್ತ ಒಡೆಗೆ ಏರ್ನ ಗುಡ್ ನೈಟ್ 17 ಜನ ಅಲ್ಲಾರ ಬೇಗ ಮಲ್ಪ್ಲೆ ಪೂರ ಜನ ಎಲ್ಲ ಮಲ್ಪ್ಲೆ ತುಕ ರಮೇಶ್ ಮೂಲ್ಯ ಹಾಯ್ ಯಾನ್ ಪಿದಾಡ್ನಿಯ ನಾನು ಲೈವ್ ಎಂಡ್ ಮಲ್ಪಗ ಅಂದೆ ಆಂಡೆ ಚಾಪೂರ ಪರ್ದಾಂಡೆ ರಮೇಶ್ ಮೂಲ್ಯ ಇರ್ನ ಬ್ರೋ ಮಲ್ಪ್ಲೆ ಬೇಗ ಬೇಗ ಮಾತೆಲ್ಲ ಬಾಯ್ ಬಾಯ್ ಸುನೀಲ್ ಕುಮಾರ್ ನೀರಿನ ಸ್ಮೈಲ್ ಸೂಪರ್ ಥ್ಯಾಂಕ್ ಯು ಬಾಯ್ ವಿದ್ಯಾಪ್ರಸಾದ್ ಶೆಟ್ಟಿ ಹಾಯ್ ಪನೊಂದಿರೇರ ಹಾಯ್ ಮುಲ್ಪ ಕತ್ತಲ ಆತಂಡ್ ಅಂಚ ಗುಡ್ ನೈಟ್ ಪನ್ನಿ ಅಂದೆ ಆಶಾ ಹಾಯ್ ಪನೊಂದಲ್ಲೇರು ಇತ ಕತ್ತಲೆ ಒಲ್ಲ ಬರ್ಸದನ ದನ್ನೆ ಸರಿ ತೂಲೆ ರಮೇಶ್ ಮೂಲ್ಯ ವನಸ ಆಂಡಿ ವನಸ ಆದ ಇತ್ತ ಬಾಳೆಹಣ್ಣು ಸ್ಕೂಲ್ ಉರ್ದ್ಲೆ ತಂಬರ್ರ ಪಾರುಂಡು 4 ಅನ್ಸರಿ ನಾನು ಇನ್ನೊಂದು ಲೈವ್ ಎಂಡ್ ಮಲ್ಪುಗ ಅಂದು ಮಗಿಯನ್ನು ಸ್ಕೂಲು ಬಿಡ್ತೆ ಇತ್ತಲೆ ತಾರ ಪೋಡು 4 ಪೋಪೆ ನೆಟ್ಟೆಡ್ದು ವನಿತಾ ಸಾಲಿನ ಓಕೆ ಬಾಯ್ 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 ಬರ್ಸದನೆ ಅವೇ ಅನ್ ಪನ್ನಿ ಈ ಜನ 4 ಗಂಟೆ ಕತ್ತಲೆ ಅಪ್ಪನ ಬಂಡ ರಾಜೀವ್ ಗೌಡ ಕೋಸ್ಟ ಸ್ಲೋ ನೈಸ್ ಪನೊಂದಿಲ್ಲೇರು ನನ್ನ ಪೋಕ ನಮ್ಮ ಬಾಯ್ ಬಾಯ್ ಪಲ್ಲೆ ಮಾತೇರ್ಲ 20 ಜನ ಉಲ್ಲೇರು ಆಶಾ ಚಾಂಡಿ ಚಾ ನನ್ನ ಅವಳು ವನಿತಾ ಸಾನ್ಯ ಎಣ್ಣೆ ಮಲ್ಪಲ ಅಂದ್ಯ ನಾನು ಎಂಡೆ ಮಲ್ಪೆ ಮೇರುಲ್ಲೇರತ ಏರು ಹರಿ 6 ಪಾತೆರೊಂದು ಇತ್ತೇನಂಚ ಬೇಗ ಪೋಲಿ ಮಗೆ ಕಾತಂದಿ ಮಗನ ಬುಡ್ಪುಜೇರಿ ಎಂಕುಲ್ ಪಾಂದೆ ಬುಡ್ಪುಜೇರಿ 4 ಗಂಟೆಗೆ ಬುಡ್ಪೆನತೆ ಬಾಯ್ ಆಶಾ ಬಾಯ್ ಬಾಯ್ ಬಾಯ್